ಅಗ್ರಜ ಬಂದ ದೇವ ಬಂದ ನಮ್ಮ ಸ್ವಾಮಿ ಬಂದ, ದೇವ ಬಂದ ನಮ್ಮ ಸ್ವಾಮಿ ಬಂದ. ನಿಗಮ ಗೋಚರ ಬಂದ ನಿತ್ಯ ತೃಪ್ತನೂ ಬಂದ, ನಿಗಮ ಗೋಚರ ಬಂದ ನಿತ್ಯ ತೃಪ್ತನೂ ಬಂದ. ನಾಗೆ ಮುಖ ಪುರಂದರ ವಿಠಲ ಬಂದನು, ನಾಗೆ ಮುಖ ಪುರಂದರ ವಿಠಲ ಬಂದನು. ದೇವ ಬಂದ ನಮ್ಮ ಸ್ವಾಮಿ ಬಂದ, ದೇವ ಬಂದ ನಮ್ಮ ಸ್ವಾಮಿ ಬಂದ. ದೇವರ ದೇವ ಶಿಖಾಮಣಿ ಬಂದನು, ದೇವರ ದೇವ ಶಿಖಾಮಣಿ ಬಂದನು. ದೇವ ಬಂದ ನಮ್ಮ ಸ್ವಾಮಿ ಬಂದ, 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 ದೇವ ಬಂದ ನಮ್ಮ ಸ್ವಾಮಿ ಬಂದ. ವಿಠಲ ವಿಠಲ ನಾಮ ನಾಡೊಂಕಾದರೆ ನಿನ್ನ ನಾಮ ಡೊಂಕೆ ವಿಠಲ ವಿಠಲ, ಡೊಂಕೆ ವಿಠಲ, ಡೊಂಕೆ ವಿಠಲ ವಿಠಲ ವಿಠಲ, ಡೊಂಕೆ ವಿಠಲ ವಿಠಲ ವಿಠಲ. ನದಿಯು ಡೊಂಕು ಆದರೇನು ಉದಕ ಡೊಂಕೆ ವಿಠಲ, ನದಿಯು ಡೊಂಕು ಆದರೇನು ಉದಕ ಡೊಂಕೆ ವಿಠಲ. ಹಾವು ಡೊಂಕು ಆದರೇನು, ಹಾವು ಡೊಂಕು ಆದರೇನು ವಿಷವು ಡೊಂಕೆ ವಿಠಲ, ವಿಷವು ಡೊಂಕೆ ವಿಠಲ, ಡೊಂಕೆ ವಿಠಲ ವಿಠಲ ವಿಠಲ, ಡೊಂಕೆ ವಿಠಲ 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 ವಿಠಲ. ಪುಷ್ಪ ಡೊಂಕು ಆದರೇನು ಪರಿಮಳ ಡೊಂಕೆ ವಿಠಲ, ಪುಷ್ಪ ಡೊಂಕು ಆದರೇನು ಪರಿಮಳ ಡೊಂಕೆ ವಿಠಲ. ಆಕಳು ಡೊಂಕು ಆದರೇನು, ಆಕಳು ಡೊಂಕು ಆದರೇನು ಹಾಲು ಡೊಂಕೆ ವಿಠಲ, ಹಾಲು ಡೊಂಕೆ ವಿಠಲ, ಡೊಂಕೆ ವಿಠಲ ವಿಠಲ ವಿಠಲ, ಡೊಂಕೆ ವಿಠಲ ವಿಠಲ ವಿಠಲ
ವಿಠಲ ವಿಠಲ ವಿಠಲ. ನಾನು ಹೊಲೆಯ ಆದರೇನು ನಾಮ ಹೊಲೆಯೇ ವಿಠಲ. ನಾನು ಹೊಲೆಯ ಆದರೇನು ನಾಮ ಹೊಲೆಯೇ ವಿಠಲ. ಅಜ್ಞನೆಂದು ಕಾಯೋ ಎನ್ನ, ಅಜ್ಞನೆಂದು ಕಾಯೋ ಎನ್ನ ಸುಜ್ಞ ಪುರಂದರ ವಿಠಲ. ಸುಜ್ಞ ಪುರಂದರ ವಿಠಲ. ಡೊಂಕೆ ವಿಠಲ ವಿಠಲ ವಿಠಲ. ಡೊಂಕೆ ವಿಠಲ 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 ವಿಠಲ. ನಾಡೊ ಬದುಕಿದೇನು ಬದುಕಿದೇನು ಭವಯನಗೆ ಹಿಂಗಿತು. ಬದುಕಿದೇನು ಬದುಕಿದೇನು ಭವಯನಗೆ ಹಿಂಗಿತು. ಪದುಮನಾಭನ ಪಾದ ಎನಗಾಯಿತು. ಪದುಮನಾಭನ ಪಾದ ಎನಗಾಯಿತು. ಬದುಕಿದ್ದೇನು ಬದುಕಿದೇನು ಭವಯನಗೆ ಹಿಂಗಿತು. ಬದುಕಿದೇನು ಬದುಕಿದೇನು ಭವಯನಗೆ ಹಿಂಗಿತು. ಹರಿತೀರ್ಥ ಪ್ರಸಾದ ಜಿಹ್ವೆಗೊದಗಿತು. ಹರಿಯ ನಾಮಾಮೃತವು ಕಿವಿಗೊದಗಿತು. ಹರಿತೀರ್ಥ ಪ್ರಸಾದ ಜಿಹ್ವೆಗೊದಗಿತು. ಹರಿಯ ನಾಮಾಮೃತವು ಕಿವಿಗೊದಗಿತು. ಹರಿಯ ದಾಸರು ಎನ್ನ ಬಂಧು ಬಡಗಾದ. ಹರಿಯ ದಾಸರು ಮಲ್ಲಿಗೆ ಪೂಜೆಗಳಿಗೆ ಸಮರ್ಪಣೆ ಇನ್ನೇ ರೈತ ಪ್ರಸಾದರು ಕೂಡ ಮಲ್ಲಿಕ ಕವಟೋಪಚಾರ ಆನಂದ ಭಕ್ತರಿಗೆ ಅಂತಿಮ ವಿತರಣೆ ಆದರೆ ಬ್ರಹ್ಮರಥೋತ್ಸವ ದೈವತನ್ನ ಕೊಟ್ಟು ಯಾನ ಮಾತ ಇಡೀ ಕ್ಷೇತ್ರದ ಭಕ್ತರಿಗೆ ಅಂಚನೆ ವರ್ಮ ಮಾಡಿದ
ಪೂರ ಭಕ್ತಿಯರ ಸಹಕಾರದ ಕಡಪಿನ ಈ ಜಾತ್ರೋತ್ಸವಕ್ಕೂ ಮಾತರಿಲ್ಲ ಅಕ್ಕ ದುರ್ಗಾಪರಮೇಶ್ವರಿ ಆಯುರ ಆರೋಗ್ಯ ಐಶ್ವರ್ಯ ಮತ್ತು ಮಾತ ಕೊಟ್ಟು ಕಾಪಾಡುವ ಮಾ ಬಾರ ತಾಯಿ ದುರ್ಗಾಪರಮೇಶ್ವರಿ ಅವು ದುರ್ಗಾಪರಮೇಶ್ವರಿ ಮಾತರಿನ ನಮ್ಮ ಮೂರ್ಧಕ್ಕೂ ಮಾತ್ರ ಮರವರು ದೇಶಗಳು ಮರದೂರು ಕಡಿತಿನ ಭಕ್ತರೆಲ್ಲ ಮಾತ ದೇವಿನ ಅನುಗ್ರಹ ಪಡೆಯುವ ನಾನು ಪ್ರಾರ್ಥನೆ ಮಾತಾಡ್ತೀನಿ. ಭಕ್ತನಾಡು ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಭಾರಿ ವಿಜೃಂಭಣೆಗೆ ಜಾತ್ರಾ ಮಹೋತ್ಸವ ಶುರುವಾದ ಇದಕ್ಕೆ 7 ದಿನ ಧ್ವಜಾರೋಹಣ ಆದ ಇಲ್ಲಿ ಬ್ರಹ್ಮರಥೋತ್ಸವ ನಡೆದುಕೊಂಡು ಐದು ಊರದ ಈ ಸುಣ್ಣದ ಭಕ್ತರು ನಾವು ಮಾತು ಸಹಕಾರ ಜಾತ್ರೆ ಈ ವರ್ಷ ಭಾರಿ ಒಂದು ವಿಜೃಂಭಣೆಯಲ್ಲಿ ಮಾತ ಜನಗಳ ಸಹಕಾರ ಭಾರಿ ಒಂದು ಜೋರು ಕೋಡ ಶಯನೋತ್ಸವಕ್ಕೂ ಸಾಧಾರಣ ಒಂದು 1 ಲಕ್ಷ ಮಲ್ಲಿಗೆ ಪೂ ದೇವರಿಗೆ ಸಮರ್ಪಣೆ ಇಲ್ಲಿ ಐದ ಪ್ರಸಾದಗಳು ಕೂಡ ಮನುಷ್ಯ ಆನಾಗ ಭಕ್ತರಿಗೆ ಅಂಚಿನ ವಿತರಣೆ ಆದರೆ ಇಲ್ಲಿ ಬ್ರಹ್ಮರಥೋತ್ಸವ ದೇವರನ್ನ ಕೊಟ್ಟು ಯಾನ ಮಾತ ಇಡೀ ಕ್ಷೇತ್ರದ ಭಕ್ತರಿಗೆ ಅಂಚನೆ ವರ್ಮ ಮಾಗಣದ ಪೂರ ಭಕ್ತರ ಸಹಕಾರದ ಕಡಪಿನ ಈ ಜಾತ್ರೋತ್ಸವಕ್ಕೂ ಮಾತರಿಲ್ಲ ಅಕ್ಕ ದುರ್ಗಾಪರಮೇಶ್ವರಿ ಆಯುರ ಆರೋಗ್ಯ ಐಶ್ವರ್ಯ ಮತ್ತು ಮಾತ ಕೊಟ್ಟು ಕಾಪಾಡುವ ಮಾ ಬಾರ ತಾಯಿ ದುರ್ಗಾಪರಮೇಶ್ವರಿ ಅವು ದುರ್ಗಾಪರಮೇಶ್ವರಿ ಮಾತರಿನ ನಮ್ಮ ಮೂರ್ಧಕ್ಕೂ ಮಾತ್ರ ಮರವರು ದೇಶಗಳು ಮರದೂರು ಕಡಿತಿನ ಭಕ್ತರೆಲ್ಲ ಮಾತ ದೇವಿನ ಅನುಗ್ರಹ ಪಡೆಯುವ ನಾನು ಪ್ರಾರ್ಥನೆ ಮಾತಾಡ್ತೀನಿ. ಭಕ್ತನಾಡು ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಭಾರಿ ವಿಜೃಂಭಣೆಗೆ ಜಾತ್ರಾ ಮಹೋತ್ಸವ ಶುರುವಾದ ಇದಕ್ಕೆ 7 ದಿನ ಧ್ವಜಾರೋಹಣ ಆದ ಇಲ್ಲಿ ಬ್ರಹ್ಮರಥೋತ್ಸವ ನಡೆದುಕೊಂಡು ಐದು ಊರದ ಈ ಸುಣ್ಣದ ಭಕ್ತರು ನಾವು ಮಾತು ಸಹಕಾರ ಜಾತ್ರೆ ಈ ವರ್ಷ ಭಾರಿ ಒಂದು ವಿಜೃಂಭಣೆಯಲ್ಲಿ ಮಾತ ಜನಗಳ ಸಹಕಾರ ಭಾರಿ ದೇಶ ದೇಶ ತಿರುಗಿ ನಾನು ಆಶಾಬದ್ಧ ನಾದೆನು ಸ್ವಾಮಿ ದೇಶ ದೇಶ ತಿರುಗಿ ನಾನು ಆಶಾಬದ್ಧ ನಾದೆನು ಸ್ವಾಮಿ ದಾಸನು ನಾನಲ್ಲವೇ ಜಗದೀಶ ದಾಸನು ನಾನಲ್ಲವೇ ಜಗದೀಶ ಶ್ರೀಶ ಶ್ರೀನಿವಾಸ ಧನ್ಯನಾದೆನೋ ನಿನ್ನ ನೋಡಿ ಧನ್ಯನಾದೆನೋ ನಿನ್ನ ನೋಡಿ ಧನ್ಯನಾದೆನೋ ಪಕ್ಷಿವಾಹನ ಲಕ್ಷ್ಮೀ ರಮಣ ಲಕ್ಷವಿಟ್ಟು ನೋಡೋ ಪಾಂಡವ ಪಕ್ಷ ಪಕ್ಷಿವಾಹನ ಲಕ್ಷ್ಮೀ ರಮಣ ಲಕ್ಷವಿಟ್ಟು ನೋಡೋ ಪಾಂಡವ ಪಕ್ಷ
ಸರ್ವದೈತ್ಯ ಶಿಕ್ಷ ರಕ್ಷಿಸನ್ನ ಕಮಲಾಕ್ಷ ದೇವ. ಸರ್ವದೈತ್ಯ ಶಿಕ್ಷ ರಕ್ಷಿಸನ್ನ ಕಮಲಾಕ್ಷ. ಧನ್ಯನಾದೆನೋ ನಿನ್ನ ನೋಡಿ, ಧನ್ಯನಾದೆನೋ ನಿನ್ನ ನೋಡಿ, ಧನ್ಯನಾದೆನೋ. ಕಂತೂ ಜನಕ ಕೇಳೋ ಎನ್ನ ಅಂತರಂಗದ ಆಸೆಯನ್ನ. ಕಂತೂ ಜನಕ ಕೇಳೋ ಎನ್ನ ಅಂತರಂಗದ ಆಸೆಯನ್ನ. ಅಂತರವಿಲ್ಲದೆ ಪಾಲಿಸೋ, ಅಂತರವಿಲ್ಲದೆ ಪಾಲಿಸೋ. ಶ್ರೀಕಾಂತ ಪುರಂದರ ವಿಠ್ಠಲರಾಯ, ಶ್ರೀಕಾಂತ ಪುರಂದರ ವಿಠ್ಠಲರಾಯ. ಧನ್ಯನಾದೆನೋ ನಿನ್ನ ನೋಡಿ, ಧನ್ಯನಾದೆನೋ ನಿನ್ನ ನೋಡಿ, ಧನ್ಯನಾದೆನೋ. ಶ್ರೀನಿವಾಸ ಧನ್ಯನಾದೆನೋ, ವೆಂಕಟೇಶ ಧನ್ಯನಾದೆನೋ ನಿನ್ನ ನೋಡಿ, ಧನ್ಯನಾದೆನೋ ನಿನ್ನ ನೋಡಿ, ಧನ್ಯನಾದೆನೋ. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿದಾತ ಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿದಾತ ಪ್ರದಾಯಿನೇ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಬಪ್ಪನಾಡು ದುರ್ಗೆ ಶಂಕರ ಪ್ರಿಯ ಜಲ ದುರ್ಗೆ. ಬಪ್ಪನಾಡು ದುರ್ಗೆ ಶಂಕರ ಪ್ರಿಯ ಜಲ ದುರ್ಗೆ. ಪಾವನ ಶಾಂಭವಿಯ ನದಿ ತಟದಿ ಪ್ರಕೃತಿ ಮಡಿಲಿನ ದೇವಾಲಯದಿ ರಾರಾಜಿಪ ಸಿರಿ ದುರ್ಗೆ. ಪೂಜೆಯ ಪಡೆವ ಜಯ ದುರ್ಗೆ, ರಾರಾಜಿಪ ಸಿರಿ ದುರ್ಗೆ. ಪೂಜೆಯ ಪಡೆವ ಜಲ ದುರ್ಗೆ. ಬಪ್ಪನಾಡು ದುರ್ಗೆ, ಬಪ್ಪನಾಡು ದುರ್ಗೆ, ಬಪ್ಪನಾಡು ದುರ್ಗೆ, ಬಪ್ಪನಾಡು ದುರ್ಗೆ. ಭಾರ್ಗವರಾಮನ ಕ್ಷೇತ್ರ ತುಳುವರ ನಾಡಿದು ಪರಮ ಪವಿತ್ರ. ಭಾರ್ಗವರಾಮನ ಕ್ಷೇತ್ರ ತುಳುವರ ನಾಡಿದು ಪರಮ ಪವಿತ್ರ. ಸೊಬಗಿನ ಪ್ರಕೃತಿ ಕಂಡು ಈಶ್ವರಿ, ಸೊಬಗಿನ ಪ್ರಕೃತಿ ಕಂಡು ಈಶ್ವರಿ ಮೆಚ್ಚಿನಿಂದಳಿ ಕ್ಷೇತ್ರದಲ್ಲಿ ಪಾವನ ಬಪ್ಪ ನಾಡಿನಲ್ಲಿ. ಮೆಚ್ಚಿನಿಂದಳಿ ಕ್ಷೇತ್ರದಲ್ಲಿ ಪಾವನ ಬಪ್ಪ ನಾಡಿನಲ್ಲಿ. ಬಪ್ಪನಾಡು ದುರ್ಗೆ, ಬಪ್ಪನಾಡು ದುರ್ಗೆ, ಬಪ್ಪನಾಡು ದುರ್ಗೆ, ಬಪ್ಪನಾಡು ದುರ್ಗೆ. ನಮೋ ಭಾರತ
വരദേ ജഗദംബേ. നമോ ഭാരതാംബേ, നമോ ശാരദാംബേ, നമോ വരദേ ജഗദംബേ. ಜಲ ಜಲ ನೂಪುರ ಚಲಿತೆ ಲಲಿತೆ ಜನ ಜನ നടനമ. അഭയദേ സർവശുഭാംഗി. നമോ ഭാരതാംബേ, നമോ ശാരദാംബേ, നമോ ജഗദംബേ. മലയ മാരുത ഭരിത മഞ്ജുള ഗാത്രേ മധുരവാണി മൃദു പങ്കജനേത്രേ. മലയ മാരുത മധുരവാണി മൃദു പങ്കജനേത്രേ. ഭുവനീ മൈത്രീ ഹരിണീ ചൈത്രീ. ഭുവനീ മൈത്രീ ഹരിണീ ചൈത്രീ. ത്രിഭുവന പാലിനി മാതേ, ത്രിഭുവന പാലിനി മാതേ. നമോ ഭാരതാംബേ, നമോ ശാരദാംബേ, നമോ വരദേ ജഗദംബേ. നമോ ഭാരതാംബേ, നമോ ശാരദാംബേ, നമോ വരദേ ജഗദംബേ. വന്ദേ മാതരം, വന്ദേ മാതരം, വന്ദേ മാതരം, വന്ദേ മാതരം, വന്ദേ മാതരം. ತಲ್ಲಿ ಶ್ರೇಷ್ಠವಾರ ಶುಕ್ರವಾರ ಶ್ರೀದೇವಿಯಿಂದ ಬರವ ಪಡೆವ ಭಾಗ್ಯವಾರ.
ಕಷ್ಟದಲ್ಲಿ ಸಂಕಷ್ಟದಲ್ಲಿ ನೆನೆದ ಮಾತ್ರ ಸಲಹುವಂತ ಮಹಾಮಾಯೆ. ಕಷ್ಟದಲ್ಲಿ ಸಂಕಷ್ಟದಲ್ಲಿ ನೆನೆದ ಮಾತ್ರ ಸಲಹುವಂತ ಮಹಾಮಾಯೆ. ಭಜನೆಯಲ್ಲಿ ನನ್ನ ಮನವಿರಿಸಿ ಶುದ್ಧ ಭಕ್ತಿಯಿಂದ ನಾನು ಸ್ತುತಿಸುತ್ತಿಹೆ. ಭಜನೆಯಲ್ಲಿ ನನ್ನ ಮನವಿರಿಸಿ ಶುದ್ಧ ಭಕ್ತಿಯಿಂದ ನಾನು ಸ್ತುತಿಸುತ್ತಿಹೆ. ಶುಕ್ರವಾರ ಸಂಧ್ಯೆಯಲ್ಲಿ ಪುಷ್ಪ ಪೂಜೆ ನೀಡುತ್ತಲಿ ತಾಯೇ ಶರಣು ಎಂದು ಭಕ್ತಿಯಿಂದ ನಮಿಪೆ ನಿನ್ನ ವಾರದಲ್ಲಿ. ವಾರದಲ್ಲಿ ಶ್ರೇಷ್ಠವಾರ ಶುಕ್ರವಾರ ಶ್ರೀದೇವಿಯಿಂದ ವರವ ಪಡೆವ ಭಾಗ್ಯವಾರ. ವಾರದಲ್ಲಿ ಶ್ರೇಷ್ಠವಾರ ಶುಕ್ರವಾರ ಶ್ರೀದೇವಿಯಿಂದ ವರವ ಪಡೆವ ಭಾಗ್ಯವಾರ. ಸರ್ವ ಮಂಗಳೆಯ ಭಜಿಪ ಮಂಗಳವಾರ ಮಂಗಳವ ಕರುಣಿತೆಂದು ಸ್ತುತಿಪವಾರ. ವಾರದಲ್ಲಿ ವಾರದಲ್ಲಿ ಶ್ರೇಷ್ಠವಾರ ಶುಕ್ರವಾರ ಶ್ರೀದೇವಿಯಿಂದ ವರವ ಪಡೆದ ಭಾಗ್ಯವಾರ. ವಾರದಲ್ಲಿ ಶ್ರೇಷ್ಠವಾರ ಶುಕ್ರವಾರ ಶ್ರೀದೇವಿಯಿಂದ ವರವ ಪಡೆದ ಭಾಗ್ಯವಾರ. ದಾರಿಕಾಸುರನ ಕೊಂದು ಧರೆಗೆ ಸುಖ ತಂದ ಪರಮ ಮಂಗಳೆ ತಾಯೆ ದುರ್ಗೆ. ನಿನ್ನಯ ಸೇವೆಯನ್ನು ಭಕ್ತಿಯಲ್ಲಿ ಮಾಡಲಿಕ್ಕೆ ಭಾಗ್ಯವನ್ನು ಕೊಡು ತಾಯೆ ನನಗೆ. ದಾರಿಕಾಸುರನ ಕೊಂದು ಧರೆಗೆ ಸುಖ ತಂದ ಪರಮ ಮಂಗಳೆ ತಾಯೆ ದುರ್ಗೆ. ನಿನ್ನಯ ಸೇವೆಯನ್ನು ಭಕ್ತಿಯಲ್ಲಿ ಮಾಡಲಿಕ್ಕೆ ಭಾಗ್ಯವನ್ನು ಕೊಡು ತಾಯೆ ನನಗೆ. ಭಾಗ್ಯವನ್ನು ಕೊಡು ತಾಯೆ ನನಗೆ. ಅರಸಿನ ಕುಂಕುಮವಾಗಿ ನಿನ್ನ ಹಣೆಯ ತಿಲಕದಲ್ಲಿ ಬೆಳಗಬೇಕೆಂಬುದೇ ಇಚ್ಛೆ. ನಿನ ಕೊರಳ ಸ್ವರ್ಣದ ಆಭರಣ ಪದಕದಲ್ಲಿ ನಾನಾಗುವೆ ಹಸಿರು ಪಚ್ಚೆ. ಅರಸಿನ ಕುಂಕುಮವಾಗಿ ನಿನ್ನ ಹಣೆಯ ತಿಲಕದಲ್ಲಿ ಬೆಳಗಬೇಕೆಂಬುದೇ ಇಚ್ಛೆ. ನಿನ ಕೊರಳ ಸ್ವರ್ಣದ ಆಭರಣ ಪದಕದಲ್ಲಿ ನಾನಾಗುವೆ ಹಸಿರು ಪಚ್ಚೆ. ನಿನ ಚರಣ ಸ್ಪರ್ಶದ ವಾಂಛೆ ಭಾಗ್ಯವನ್ನು ಕೊಡು ತಾಯೆ ನನಗೆ. ದಾರಿಕಾಸುರನ ಕೊಂದು ಧರೆಗೆ ಸುಖ ತಂದ ಪರಮ ಮಂಗಳೆ ತಾಯೆ ದುರ್ಗೆ. ನಿನ್ನಯ ಸೇವೆಯನ್ನು ಭಕ್ತಿಯಲ್ಲಿ ಮಾಡಲಿಕ್ಕೆ ಭಾಗ್ಯವನ್ನು ಕೊಡು ತಾಯೆ ನನಗೆ. ಭಾಗ್ಯವನ್ನು ಕೊಡು ತಾಯೆ ನನಗೆ. ಅಭಿಷೇಕ ಜಲವಾಗಿ ಪದ ತೊಳೆವ ನದಿಯಾಗಿ ನಿನ್ನ ತೀರ್ಥವಾಗುವ ಬಯಕೆ. ಹೂವಲ್ಲದಿದ್ದರೂ ನಾರಾಗಿ ನಿನ್ನ ಕೊರಳ ಅಲಂಕಾರದಲ್ಲಿ ಮಿನುಗುವ ಆಸೆ. ಅಭಿಷೇಕ ಜಲವಾಗಿ ಪದ ತೊಳೆವ ನದಿಯಾಗಿ ನಿನ್ನ ತೀರ್ಥವಾಗುವ ಬಯಕೆ. ಹೂವಲ್ಲದಿದ್ದರೂ ನಾರಾಗಿ ನಿನ್ನ ಕೊರಳ ಅಲಂಕಾರದಲ್ಲಿ ಮಿನುಗುವ ಆಸೆ. ವರ ಕರುಣಿಸು
ದೇವಿ ಶುಭಗೆ ಭಾಗ್ಯವನ್ನು ಕೊಡುತ್ತಾಯೆ ಎನಗೆ. ದಾರಿಕಾಸುರನ ಕೊಂದು ಧರೆಗೆ ಸುಖ ತಂದ ಪರಮ ಮಂಗಳೆ ತಾಯ ದುರ್ಗೆ. ನಿನ್ನಯ ಸೇವೆಯನ್ನು ಭಕ್ತಿಯಲ್ಲಿ ಮಾಡಲಿಕ್ಕೆ ಭಾಗ್ಯವನ್ನು ಕೊಡುತ್ತಾಯೆ ಎನಗೆ. ದಾರಿಕಾಸುರನ ಕೊಂದು ಧರೆಗೆ ಸುಖ ತಂದ ಪರಮ ಮಂಗಳೆ ತಾಯ ದುರ್ಗೆ. ನಿನ್ನಯ ಸೇವೆಯನ್ನು ಭಕ್ತಿಯಲ್ಲಿ ಮಾಡಲಿಕ್ಕೆ ಭಾಗ್ಯವನ್ನು ಕೊಡುತ್ತಾಯೆ ಎನಗೆ. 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 ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ವೇದ ಪುರಾಣದಿ ಉಲ್ಲೇಖಗೊಂಡಂತ ಭಾರ್ಗವ ಮುನಿವರ ತಪವನ್ನು ಗೈದ. ದೇವಿಯು ಒಲಿದಿಹ ಭೂಮಿದು. ದೇವಿಯು ಒಲಿದಿಹ ಭೂಮಿದು. ಮಾತೆಯು ನೆಲೆಸಿಹ ತಾಣವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ವೇದ ಪುರಾಣದಿ ಉಲ್ಲೇಖಗೊಂಡಂತ ಭಾರ್ಗವ ಮುನಿವರ ತಪವನ್ನು ಗೈದ. ದೇವಿಯು ಒಲಿದಿಹ ಭೂಮಿದು. ದೇವಿಯು ಒಲಿದಿಹ ಭೂಮಿದು. ಮಾತೆಯು ನೆಲೆಸಿಹ ತಾಣವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ಅಸುರನ ವಧೆಯನ್ನು ಮಾಡಿ ಧರೆಯಲಿ ನೆಲೆಯಾಗೆ ಮನ ಮಾಡಿದೆ. ಅಸುರನ ವಧೆಯನ್ನು ಮಾಡಿ ಧರೆಯಲಿ ನೆಲೆಯಾಗಿ ಮನ ಮಾಡಿದೆ. ಲಿಂಗರೂಪಿಣಿಯಾಗಿ ಶಾಂಭವಿಗಿಳಿದೆ. ಬಪ್ಪನ ಭಕುಪಿಗೆ ಒಲಿದಿಲ್ಲಿ ನಿಂದೆ. ನೆಲೆ ನಿಂತೆ ನೀನಿಲ್ಲಿ ಪರಮೇಶ್ವರಿ. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ವೇದ ಪುರಾಣದಿ ಉಲ್ಲೇಖಗೊಂಡಂತ ಭಾರ್ಗವ ಮುನಿವರ ತಪವನ್ನು ಗೈದ. ದೇವಿಯು ಒಲಿದಿಹ ಭೂಮಿದು. ದೇವಿಯು ಒಲಿದಿಹ ಭೂಮಿದು. ಮಾತೆಯು ನೆಲೆಸಿಹ ತಾಣವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು. ಕ್ಷೇತ್ರವಿದು ಪುಣ್ಯ ಕ್ಷೇತ್ರವಿದು.
ಪುಣ್ಯಕ್ಷೇತ್ರವಿದು. प्रणम्य शिरसा देवं गौरीपुत्रं विनायकं भक्तावासं स्मरे नित्यं आयुर्कामार्थसिद्धये. प्रणम्य शिरसा देवं गौरीपुत्रं विनायकं भक्तावासं स्मरे नित्यं आयुर्कामार्थसिद्धये. जय जय मूषक गमना जय जय गजानना जय जय मूषक गमना जय जय गजानना जय जय नागाभरणा जय एकदन्त जय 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 नागाभरणा जय एकदन्त जय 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 मूषक गमना जय जय गजानना जय जय मूषक गमना जय जय गजानना. ಮತಿ ಕೊಡು ಪಾರ್ವತಿಯ ನಿಜ ತನುಜವೇನ ಬಿಡದೆ ನಿನ್ನನು ನುತಿಸುವೆನು. ಮತಿ ಕೊಡು ಪಾರ್ವತಿಯ ನಿಜ ತನುಜನೇನ ಬಿಡದೆ ನಿನ್ನನು ನುತಿಸುವೆನು. ಚಿತಿಯೊಳಗೆ ಶ್ರೀಲಕುಮೀಪತಿಯ ಕೊಂಡಾಡಿ ಸದ್ಗತಿಯ ಪಡೆಯುವುದಕ್ಕೆ ಸಾರಥಿಯಾಗು. ಚಿತಿಯೊಳಗೆ ಶ್ರೀಲಕುಮೀಪತಿಯ ಕೊಂಡಾಡಿ ಸದ್ಗತಿಯ ಪಡೆಯುವುದಕ್ಕೆ ಸಾರಥಿಯಾಗು. ಜಯ ಜಯ ಮೂಷಕ ಗಮನ ಜಯ ಜಯ ಗಜಾನನ जय जय मूषक गमना जय जय गजानना. ಆಕಾಶದಭಿಮಾನಿ ಅಂಗಜನ ಚಾಪ ನಿರಾಕರಿಸಿ ಬೀಸುಟ ಲಂಬೋದರನೇ. ಆಕಾಶದಭಿಮಾನಿ ಅಂಗಜನ ಚಾಪ ನಿರಾಕರಿಸಿ ಬೀಸುಟ ಲಂಬೋದರನೇ. ಏಕಪಿಂಗಾದಿಗಳ ದಿಗಿಯ ಹಸ್ತದ ತುಷ್ಟ ಲೋಕಗಳು ಭಜಿಸುವರ ನಿತ್ಯದ ನಿಧಿಯೇ. ಏಕಪಿಂಗ जय जय मोमना जय जय गजानना.
ಪೂಜಿತನಾಗಿ ವನದಿ ತೀರದಿ ನೆರೆವ ಶ್ರೀ ಗಣೇಶ. ಸೀತಾರಮಣನಿಂದ ಪೂಜಿತನಾಗಿ ವನದಿ ತೀರದಿ ಮೆರೆವ ಶ್ರೀ ಗಣೇಶ. ಸೇತು ಮಾಧವ ವಿಜಯ ವಿಠಲರೇಯ ಧರನೆ. ಸೇತು ಮಾಧವ ವಿಜಯ ವಿಠಲರೇಯನ ದೂತನು ನೀನೇ ಪಾಶಾಂಕುಶಧರನೇ. ಜಯ ಜಯ ಮೂಷಕ ಗಮನ ಜಯ ಜಯ ಗಜಾನನ. ಕಾಲಲಂದುಗೆ ಗೆಜ್ಜೆ ನೀಲದ ಬಾವುಲಿ ನೀಲವರ್ಣನೆ ನಾಟ್ಯವನಾಡುತ್ತ ಬಾರೋ. ಕಾಲಲಂದುಗೆ ಗೆಜ್ಜೆ ನೀಲದ ಬಾವುಲಿ ನೀಲವರ್ಣನೆ ನಾಟ್ಯವನಾಡುತ್ತ ಬಾರೋ. ಉಡಿಯಲ್ಲಿ ಉಡಿಗೆಜ್ಜೆ ಬೆರಡಲಿ ಉಂಗುರ, ಉಡಿಯಲ್ಲಿ ಉಡಿಗೆಜ್ಜೆ ಬೆರಡಲಿ ಉಂಗುರ, ಕೊರಳೊಳು ಧರಿಸಿದ ವೈಜಯಂತಿ ಮಾಲೆ, ಕೊರಳೊಳು ಧರಿಸಿದ ವೈಜಯಂತಿ ಮಾಲೆ. ಬೇಗನೆ ಬಾರೋ ಮುಖವನೆ ತೋರೋ, ಬೇಗನೆ ಬಾರೋ ಮುಖವನೆ ತೋರೋ, ಕೃಷ್ಣ ನೀ ಬೇಗನೆ ಬಾರೋ, ನೀ ಬೇಗನೆ ಬಾರೋ, ಕೃಷ್ಣ ನೀ ಬೇಗನೆ ಬಾರೋ.
ಕಾಶಿ ಪೀತಾಂಬರ ಕೈಯಲ್ಲಿ ಕೊಳಲು ಕಾಶಿ ಪೀತಾ ಶ್ರೀಗಂಧಮ ಕೂಸಿದ ಶ್ರೀಗಂಧಮಯ್ಯೋ ತಾಯಿಗೆ ಬಾಯಲಿ ಜಗವನ್ನೇ ತೋರಿದ ಕೃಷ್ಣ ಕೃಷ್ಣ ನಮ್ಮ ಉಡುಪಿಯ ಶ್ರೀಕೃಷ್ಣ ಬೇಗನೆ ಬಾರೋ ಮುಖವನೆ ತೋರೋ ಬೇಗನೆ ಬಾರೋ ಮುಖವನೆ ತೋರೋ ಕೃಷ್ಣ ನೀ ಬೇಗನೆ ಬಾರೋ ನೀ ಬೇಗನೆ ಬಾರೋ ಕೃಷ್ಣ ನೀ ಬೇಗನೆ ಬಾರೋ ಬೇಗನೆ ಬಾರೋ ಮುಖವನೆ ತೋರೋ ಬೇಗನೆ ಬಾರೋ ಮುಖವನೆ ತೋರೋ ಬೇಗನೆ ಬಾರೋ ಮುಖವನೆ ತೋರೋ ಬೇಗನೆ ಬಾರೋ ಮುಖವನೆ ತೋರೋ ಕೃಷ್ಣ ನೀ ಬೇಗನೆ ಬಾರೋ ನೀ ಬೇಗನೆ ಬಾರೋ ಕೃಷ್ಣ ನೀ ಬೇಗನೆ ಬಾರೋ ಕೃಷ್ಣಾಯ ವಾಸುದೇವಾಯ ಹರಯೇ ಪರಮಾತ್ಮನೆ ಪ್ರಣತಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ ಕೃಷ್ಣಾಯ ವಾಸುದೇವಾಯ ಹರಯೇ ಪರಮಾತ್ಮನೆ ಪ್ರಣತಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ
ಅವು ಬ್ಯಾಟ್ ಡೌನ್ ಆಗ್ತದೆ, ಅವು ಬ್ಯಾಟ್ ಡೌನ್ ಆಗ್ತದೆ. ಆ ಮೂಲೆ ಗಿರಂಜ ಹೋಯ್ತೀನಿ ಅಲ್ಪ ಇತ್ತಾರ ಫೋನ್ ವ್ಯವಸ್ಥೆ ಬಾರಿ
ನಂಬರ್ ಕೊಡ್ತಾರೆ बोलायला लागेल ಅದನ್ನು बोलायला लागेल ಅದಂತ ಬಟರ್ ನಿಪ್ಪಲ್ ಫುಲ್ ವೆಜಿಟೇರಿಯನ್ ಐಟಮ್ ರಸಾಯನ ರೈಸ್ ಇದ್ದಿ ಇದು ಪುಲಾವ್ ಪರೋಟ ವೆಜ್ ವೆಜ್ ಐಟಮ್ ರೈಸ್ ನಾನ್ ವೆಜ್ ಓ ಏರಿ ಅದೇ ಫಸ್ಟ್ ಟೈಮ್ ಬರ್ತೀನಿ ಫಸ್ಟ್ ಟೈಮ್ ಬರ್ತೀನಿ ಅದಾ ನಮ್ಮ C4 ಅದೇ 2 ಕಿಲೋ ಅಮ್ಮ ಬರುತ್ತಿ ಅದೆಲ್ಲ ಕೋಪೆ ಒಂದು ಬಟ್ಟೆ ಬರ್ತದೆ ಹೊಲಸುದು ಹೊಲಸು ಬಲ್ಲೆ ಹೊರಗಿಲ್ಲ ಶ್ರೀನಿವಾಸರ ನೀರ್ಬೇಡ ಸ್ಟ್ಯಾಂಡ್ ಸರಿ ಅರ್ಣ ಕಡಿತಾರೆ ಅರ್ಣ ಎರಡನೇ ಸ್ಟ್ಯಾಂಡ್ ಇಟ್ಟು ಗೊತ್ತಿಲ್ಲ ಸ್ಟ್ಯಾಂಡ್ ಅಮ್ಮಕ್ಕದಾದ ಅಲ್ಲ ಕಟ್ಟಿಟ್ಟು ಪುಗಿಯಲ್ಲಿ ಐದನೇ ಸ್ಟೇಟ್ ಒಳ್ಳೆ
ನಿಂದು ಎಕ್ಸ್ಟ್ರಾ ಬ್ಯಾಟ್ರಿ ಉಂಟಾ ಸದ್ದು ನಿಂದು ಒಂದು ಬೂಟ್ ಸದ್ದು ಎಕ್ಸ್ಟ್ರಾ ಬ್ಯಾಟ್ರಿ ಅವ್ರು ನಿನ್ನ ಬ್ಯಾಟ್ರಿ ಓಡಾಟ ಮುದ್ದಿಯೋಡ
ಆಗಮಿಸಿ ಅದೇ ಬರ್ತಿದ್ದೇವೆ ಜಳಕದ ಅದೇ ಬೋಡ ಉತ್ಸವವನ್ನು ತದನಂತರ ಧ್ವಜ ಅವರೋಹಣ ನಡೆಯುತ್ತಿದೆ. ಈ ಧ್ವಜ ಅವರೋಹಣ ನಂತರ ನಮ್ಮ ಚಲನಚಿತ್ರ ಅದೇ ತುಂಬಿಕೊಡಿ ಹಾಕಿ ಬಂದು ಕೇವಲ 20 ರೂಪಾಯಿ. ಈ ಸ್ಟ್ಯಾಂಡ್ ಸರಿ ಇದೆಯಾ ಈ ಸ್ಟ್ಯಾಂಡ್ ನಿತ್ಯ ಆಗ್ತದೆ 20 ರೂಪಾಯಿಗೆ ಬರುವಂತಹ ಬಂಗಾರ ಬಹುಮಾನ ಅವೇ ಬಂಗಾಯ ದ್ವಿತೀಯ ಬಹುಮಾನ ರೂಪಾಯಿ ಹಾಗೂ 5 ಆಕರ್ಷಕ ಬಹುಮಾನ ಕೇವಲ 20 ವಸ್ತುಗಳನ್ನು ಆದಷ್ಟು ಅದೇ ರೀತಿ ಸಣ್ಣ ನಮ್ಮೊಂದಿಗೆ ನೋಡ್ಕೊಳ್ಳಿ. ಜನಜಂಗುಳಿ ಇಷ್ಟಪಟ್ಟಿರುವಂತಹ ಈ ಸಂದರ್ಭದಲ್ಲಿ ಕಳ್ಳಕಾಕರ ಭಯ ಇದೆ. ಆದ್ರಿಂದ ನಿಮ್ಮ ವಸ್ತುಗಳನ್ನು ಆದಷ್ಟು ರಕ್ಷಣೆ ಮಾಡಿಕೊಳ್ಳಿ. ಕೇವಲ 20 ರೂಪಾಯಿ. ಪ್ರಥಮ ಬಹುಮಾನ ಊಟ, ದ್ವಿತೀಯ ಬಹುಮಾನ ಸೈಕಲ್ ಇದೆ ನೋಡಿ. ತೃತೀಯ ಬಹುಮಾನ ಪೆಡಸ್ಟಲ್ ಫ್ಯಾನ್ ಹಾಗೂ 5 ಆಕರ್ಷಕ ಬಹುಮಾನ ಕೇವಲ 20 ರೂಪಾಯಿ. ಈ 10 ಕೆಜಿ ಡ್ರಾ ಬೆಳಿಗ್ಗೆ ಧ್ವಜ ಅವರೋಹಣ ನಂತರ ನಡೆಯುತ್ತಿದೆ. ದಿನಾಂಕ 31/3/2022 ನಗು ನಗುತ್ತಾ ಬಂದು ನಿಂತ ಹನುಮಂತ. ಬ್ರಹ್ಮಚಾರಿತ ಅಂಜನಾಸುತ ಬ್ರಹ್ಮಜ್ಞಾನಿಯಾದ ಹನುಮ ಪ್ರಾಣದೇವತಾ. ಬ್ರಹ್ಮಚಾರಿತ ಅಂಜನಾಸುತ ಬ್ರಹ್ಮಜ್ಞಾನಿ ಎನಿಸಿದಾತ ಪ್ರಾಣದೇವತಾ. ಉರಗಾಚಲವಾಸನ ದಾಸನವನುತ ಉರಗಾಚಲವಾಸನ ದಾಸನವನುತ. ಪರಮ ಪುಣ್ಯ ಪಾವನ ಮಂಗಳಾಂಗತ ಪರಮ ಪುಣ್ಯ ಪಾವನ ಮಂಗಳಾಂಗತ. ನಗುತ್ತಾ ಬಂದು ನಿಂತ ಹನುಮಂತ ನಗು ನಗುತ್ತಾ ಬಂದು ನಿಂತ ಹನುಮಂತ. ನಲುಮೆ ತೋರೆ ಶಾಂತಿ ನೀಡೆ ಬಂದ ಮಾರುತ ನಲುಮೆ ತೋರೆ ಶಾಂತಿ ನೀಡೆ ಬಂದ ಮಾರುತ. ನಗುತ್ತಾ ಬಂದು ನಿಂತ ಹನುಮಂತ
ಹನುಮಂತ ನಗುತ್ತಾ ಬಂದು ನಿಂತ ಹನುಮಂತ. कात्यायन्याय विद्महे कन्याकुमारी धीमहि तन्नो दुर्गे प्रचोदयात् तन्नो दुर्गे प्रचोदयात्. कात्यायन्याय विद्महे कन्याकुमारी धीमहि तन्नो दुर्गे प्रचोदयात् तन्नो दुर्गे प्रचोदयात्. ಪುಷ್ಪಾಂಜಲಿ ಮಂತ್ರ ಪುಷ್ಪಾಂಜಲಿ ಭಕ್ತಿ ಪುಷ್ಪಾಂಜಲಿ ತಾಯಿ ದುರ್ಗೆಗೆ. ಗೀತಾಂಜಲಿ ಭಕ್ತಿ ಗೀತಾಂಜಲಿ ವೇದ ಮಂತ್ರಾಂಜಲಿ ಜಗನ್ಮಾತೆಗೆ. ಪುಷ್ಪಾಂಜಲಿ ಮಂತ್ರ ಪುಷ್ಪಾಂಜಲಿ ಭಕ್ತಿ ಪುಷ್ಪಾಂಜಲಿ ತಾಯಿ ದುರ್ಗೆಗೆ. ಗೀತಾಂಜಲಿ ಭಕ್ತಿ ಗೀತಾಂಜಲಿ ವೇದ ಮಂತ್ರಾಂಜಲಿ ಜಗನ್ಮಾತೆಗೆ. ಶರಣು ಶರಣು ಎನ್ನಿ ತಾಯಿ ಶಾಂಭವಿಗೆ ಮಂಗಳಾರತಿಯ ಎತ್ತಿ ಜಲದುರ್ಗೆಗೆ. ಶರಣು ಶರಣು ಎನ್ನಿ ಪಂಚದುರ್ಗೆಗೆ ಮಂಗಳಾರತಿಯ ಎತ್ತಿ ಜಲದುರ್ಗೆಗೆ. कात्यायन्याय विद्महे कन्याकुमारी धीमहि तन्नो दुर्गे प्रचोदयात् तन्नो दुर्गे प्रचोदयात्. कात्यायन्याय विद्महे कन्याकुमारी धीमहि तन्नो दुर्गे प्रचोदयात् तन्नो दुर्गे प्रचोदयात्. ಕಾನನ ಸಂಚಾರಿಣಿಗೆ ಪ್ರಕೃತಿ ಪ್ರಿಯಳಾದವಳಿಗೆ ಕಾಡ ಹೂವ ಮುಡಿಯುವಂತ ವಾಗ್ದೇವಿಗೆ. ಸೇರ್ದಿನ ಮಾತ ಬಂದುಲೆಗ್ ಸುಲ್ಮಿನ ಸುಂದಾಯ್ತ ಮಲ್ತೊಂದುಲ್ಲ. ಇತಿಹಾಸ ಪ್ರಸಿದ್ಧ ಬಪ್ಪನಾಡು ವರ್ಷಾವಧಿ ಜಾತ್ರಾ ಮಹೋತ್ಸವಡು ನಮ್ಮ ಮಾತೆಲ್ಲ ಒಟ್ಟಾತ ವರ್ಮ ಮಾಗಣಿದ ಈ ಪುಣ್ಯ ಕ್ಷೇತ್ರ ನಡಪುನಂಚಿನ ಸಂಭ್ರಮದ ಈ ದಿನಟ್ಟು ದುರ್ಗಾ ಫ್ರೆಂಡ್ಸ್ ಬಪ್ಪನಾಡು ಮಕ್ಕಳ ಸಂಯೋಜನೆಡು ವಿಶೇಷವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಒಂಜಿ ವೇದಿಕೆಡು ನೆರವೇರಗೊಂಡು ಐತ ಸಾಂಕೇತಿಕವಾದ ಉದ್ದೀಪನದ ಲೇಸು ಐತೆ ನೆರವೇರಗೊಂಡು ಅಂಚಾದ ಸೇರ್ದಿನ ಮಾತ ಭಕ್ತ ಮಹಾಶಯರು ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡು ಪಂದು ನಿಕಲ್ಡ ಭಿನ್ನಪ ಮಲ್ತೊಂದು ಸುರುಕಾದ ದುರ್ಗಾ ಫ್ರೆಂಡ್ಸ್ ಬಪ್ಪನಾಡು ನೆತ್ತ ಗುರ್ಖರ ಎಂಚಿನ ನವೀನ್ ರಾಜ್ ಬಪ್ಪನಾಡು ಅಂಚನೆ ಮಾತ ಗಣ್ಯರು ವೇದಿಕೆಡು ಅಲಂಕಾರ ಆವಡು ಪಂದು ಭಿನ್ನಪ ಮಲ್ತೊಂದುಲ್ಲೆ. ನಮ್ಮ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರ ಎಂಚಿನ ಶ್ರೀಯುತ ಮನೋಹರ ಶೆಟ್ಟಿ, ಮಯೂರಿ ಫೌಂಡೇಶನ್ ದ ಜಯ ಶೆಟ್ರು ಅಂಚನೆ ಮುಲ್ಕಿ ಮೂಡುಬಿದ್ರೆ ಬಿಜೆಪಿದ ಮಂಡಲಾಧ್ಯಕ್ಷರಾಯನಂಚಿನ ಸುನಿಲ್ ಆಳ್ವಾ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಖಾನಂಚಿನ ದಯಾನಂದ ಕತ್ತಲ್ ಸರ್, ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಪ್ರಧಾನ ಕಾರ್ಯಂತರಾಯನಂಚಿನ ಶ್ರೀಯುತ ಕಮಲಾಕ್ಷ ಬಪ್ಪನಾಡು, ಮುಲ್ಕಿ ನಗರ ಪಂಚಾಯತ್ ಗುರ್ಖಾನಂಚಿನ ಶ್ರೀಯುತ ಸುಭಾಷ್ ಶೆಟ್ಟಿ, ಮುಲ್ಕಿ ನಗರ ಪಂಚಾಯತ್ ಸ್ಥಾಯಿ ಸಮಿತಿದ ಗುರ್ಖಾನಂಚಿನ ಶೈಲೇಶ್ ಕುಮಾರ್, ನಮ್ಮ
ಯುವಕ ವೃಂದದ ಶ್ರೀಯುತ ಕೃಷ್ಣ ಶೆಟ್ಟಿ, ಅಂಚನೆ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಗುರ್ಕರ್ಲ ನೆಂಚಿನ ಚಂದ್ರಶೇಖರ ಸುವರ್ಣ, ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬದುಕೆರಾಯ ನೆಂಚಿನ ಚೇತನ್ ಪೂಜಾರಿ ಕುಡ್ಲ ಮೊಕಲ್ ಮಾತೆರ್ಲ ವೇದಿಕೆ ಬತ್ತದು ಈ ಒಂಜಿ ಕಾರ್ಯಕ್ರಮನು ಪೊರ್ಲು ಮಲ್ತುಕೊರಡು ಬಂದು ನಿಕಲ್ನ ಭಿನ್ನಪ್ಪ ಮಲ್ತೊಂದುಲ್ಲೆ ನವೀನ್ ರಾಜ್ ಮಾತೆರೆಲ್ಲ ಲೆತ್ತೊಂದು ಬರೋಡು ಬಂದು ಕೇನೊಂದುಲ್ಲೆ. ವರ್ಮ ಮಾಗಣದ ಈ ಪುಣ್ಯ ಕ್ಷೇತ್ರಡ್ ನಡಪುನಂಚಿನ ವರ್ಷಾವಧಿ ಜಾತ್ರಾ ಮಹೋತ್ಸವದ ಈ ಸಂದರ್ಭಡ್ ದುರ್ಗಾ ಫ್ರೆಂಡ್ಸ್ ಬಪ್ಪನಾಡು ಮೊಕಲು ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಈ ಒಂಜಿ ದೇವಳದ ಅಂಗನಡ್ ಮಲ್ಪಾರೆ ಉಲ್ಲೇರು ಐತ ಉದ್ದೀಪನದ ಲೇಸ್ ಗಣ್ಯರ್ನ ಸಮ್ಮುಖಡು ಆವರೆ ಬಂಡು ಮಾತೆರ್ಲ ಸಹಕಾರ ಕೊರಡು ಬಂದು ಭಿನ್ನಪ್ಪ ಮಲ್ತೊಂದು ಮಾತೆರೆನ್ಲ ಮೋಕೆಡು ಎದುಕನೋಡು ಬಂದು ನಮ್ಮ ಈ ಫ್ರೆಂಡ್ಸ್ ದುರ್ಗಾ ಫ್ರೆಂಡ್ಸ್ ಬಪ್ಪನಾಡು ನೆತ್ತ ಗುರುಕಾರ್ಲು ಅಂಚನೆ ಉತ್ಸಾಹಿ ಯುವಕೆ ಈ ಒಂಜಿ ಕಾರ್ಯಕ್ರಮಗ್ ಬೆಗರ್ ಸೀಂಟದ ಬೆಂತಿನಂಚಿನ ನವೀನ್ ರಾಜ್ ಬಪ್ಪನಾಡು ದಯಮಲ್ತದ ಮಾತೆರೆಲ್ಲ ಎದುಕೊನೋಡು ಬಂದು ಕೇನೊಂದುಲ್ಲ. ಬೊಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವಿಯರ್ನ ಸನ್ನಿಧಾನಡ್ ನಮ್ಮ ಸಂಸ್ಥೆ ಸುಮಾರು 44 ವರ್ಷ ಆಂಡ್ ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಬೊಪ್ಪನಾಡು ಪಂಡ್ರೆಂಗಲೆಗ್ ಮಸ್ತ್ ಸಂತೋಷ ಆಪುಂಡು. ಈ ಸಂಸ್ಥೆಗೆ ಈತ್ ಮಲ್ಲ ಅವಡ್ ಅಂದಾಂಡ ಅವ ಎಷ್ಟೋ ಜನ ಕಾರ್ಯಕರ್ತರು ಮುಲ್ಪ ಬೆಂತೇರು ವರ್ಷಲ ನಮ್ಮ ಮುಲ್ಪ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಮಲ್ತೊಂಬರಂತ ಅಂಚ ಅದು ಈ ಸರ್ತಿ ಒಂಚೂರು ವಿಜೃಂಭಣೆ ಆದ ಮಲ್ಪೋಡು ಬಂದು ಎಂಗಳು ಮಾತ ಒಂದು ನಿರ್ಧಾರ ಮಲ್ತದ್ದು ಈ ಕಾರ್ಯಕ್ರಮನ ಮಲ್ಪರ ಎಂಕಲೆಗೆ ದೇವರಂಜಿ ಆಶೀರ್ವಾದದ ಮೂಲಕ ಅನು ಮಲ್ತು ಕೊಡ್ತೇವೆ. ಇನ್ನಿತ ಈ ಕಾರ್ಯಕ್ರಮದ ಕಾರ್ಯಕ್ರಮಕ್ಕೆ ಆಗಮಿಸೈನಂಚಿನ ನಮ್ಮ ಬೊಪ್ಪನಾಡು ದೇವಸ್ಥಾನದ ಆನುವಂಶಿಕ ಆಡಳಿತ ಮುಕ್ತೇಸರೈನ ಮನೋಹರ್ ಶೆಟ್ರ್ ಮೇರೆನ ಯಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತವೆ. ಅರೆಗೆ ನಮ್ಮ ಗಿರೀಶ್ ಮೆಂಡನ್ ಮೇರೆ ಶಾಲ್ ಪಾಡ್ದು ಅರೇನ ಸ್ವಾಗತಿಸವಾಡ್ ಬಂದು ಕೇನೊನ್ವೆ. ಅಂಚೆನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ್ ಕತ್ತಲ್ ಸರ್ ಆರ್ ಇನಿ ನಮ್ಮ ಲೆಪ್ಪಗು ಹೋಗೊಟ್ಟದು ಬೈದೇರು ಅರೆಲ್ಲ ಯಾನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ನಿತಿನ್ ಮೇರೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೋಡು ಬಂದು ಕೇನೊನ್ವೆ. ಅಂಚನೆ ನಮ್ಮ ಮಲ್ಲಬಿನ್ನೆ ಜಯ ಶೆಟ್ರ್ ಮೇರೆ ಮಯೂರಿ ಫೌಂಡೇಶನ್ ದ ಅಧ್ಯಕ್ಷರಾದುಲ್ಲೇರು ಅರೆಲ್ಲ ಯಾನ ದುರ್ಗಾ ಪರಮೇಶ್ವರಿ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಬಪ್ಪನಾಡ್ ನೆತ್ತ ಮೂಲಕ ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ನಾಗರಾಜ್ ಮೇರೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೋಡು ಅಂತ ಕೇನನ್ವೆ. ಅಂಚನೆ ನಮ್ಮ ಒಟ್ಟುಗುಲ್ಲೇರು ಕೃಷ್ಣ ಶೆಟ್ರ್ ಮೇರೆ ಯಾಪಲ ಎಂಗಲೇನು ಪೂರ ಎಂಗಳು ತತ್ತನಲ್ಲ ಎಂಗಳಿಗೆ ಬೇರೆ ಬೊಟ್ಟದು ಎಂಗಳಿಗೆ ಎಂಗಳು ಒಲ್ಪ ತಪ್ಪುವನ ಎಂಗಳಿಗೆ ಸಾಧಿ ತೋಜಾವನಾರ್ ಮೇರೆ ನಮ್ಮ ಯುವಕರಂದದ ಅಧ್ಯಕ್ಷರಾದುಲ್ಲೇರು ಅಂಚೆನೆ ಬ್ಯಾಂಕ್ದ ಸಿಬ್ಬಂದಿ ಆದಿತ್ತು ನಿವೃತ್ತಿ ಆಗ್ತೀರು ಬೇರೆನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಮೇರೆಗೆ ಎಂಗಲ್ನ ಮೇರೆಗೆ ಗಿರೀಶ್ ಮೆಂಡನ್ ಮೇರೆ ಸಾಲ್ ಪಾಡ್ದು ಸ್ವಾಗತ ಮಲ್ಪೋಡು ಅದಕ್ಕೇನೊಂದಿಲ್ಲ. ಅಂಚನೆ ಮುಲ್ಕಿ ನಗರ ಪಂಚಾಯತ್ ನಮ್ಮ
ದುರ್ಗಾ ಫ್ರೆಂಡ್ಸ್ ಯುವಕ ವೃಂದದ ಉಪಾಧ್ಯಕ್ಷರೈನ ಕಮಲಾಕ್ಷಿರ್ ನಮ್ಮೊಟ್ಟಿಗುಲ್ಲೇರು ಆರು ಉದ್ಯಮಿಲ ಆದುಲ್ಲೇರು ಅರೇನು ಎಂಗ್ಲು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ದೇವದಾಸ್ ಬಪ್ಪನಾಡ್ ಮೇರೆ ಶಾಲ್ ಪಾಡು ಬಂದು ಕೇರಂದಿಲ್ಲ. ಇನಿ ಈ ಕಾರ್ಯಕ್ರಮಕ್ಕೆ ಎಂಗಲ ಒಟ್ಟಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ದಿನ ಮಾತೆರೆಲ್ಲ ಯಾನ ನೆನೆತೊಂದು ಅಂಚನೆ ಎಂಗಳಿಗೆ ಈತ ಮಲ್ಲ ಕಾರ್ಯಕ್ರಮ ಅವಡಂದಾಂಡ ಎಂಗಳಿಗೆ ಮಸ್ತ್ ಜನ ದಾನಿನಕಲು ಈ ಸಹಕಾರ ಮಲ್ದಿನ ಈತ ಪ್ರತಿರೂಪವಾದ ಇನಿ ಈತ ಮಲ್ಲ ಒಂಜಿ ವೇದಿಕೆಡೆ ದಿಕ್ಕಲೊಂಜಿ ಈ ಕಾರ್ಯಕ್ರಮನ ಎಂಗಲೆಗ್ ಮಲ್ತುಕೊರ ಎಂಕಲೆ ಒಂದು ಅನುವಾದ ಆಗ್ತದೆ ಅಂಚನೆ ನೆಕ್ ಏರ್ಪುರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ದಿರ ಅಕಲೇನು ಪೂರ ಎಂಕಲು ದುರ್ಗಾ ಫ್ರೆಂಡ್ಸ್ ಲೆಕ್ಕಡೆಂಕಲು ಅಭಿನಂದನೆ ಸಲ್ಲಿಸುವ ಒಂದು ಅಂಚನೆ ಇನಿ ಈತ ಜನ ನೀನು ಪೊರ್ಲುಡು ತೂವೊಂದುಲ್ಲಾರೆ ನಿಖಲೆಗಲ ಎಂಕಲೊಂಜಿ ಅಭಿನಂದನೆ ಸಲ್ಲಿಸುವ ಒಂದುಲ್ಲ ಧನ್ಯವಾದಲು ಅಂಚನೆ ಎಂಕಲೆಗೆ ಈ ಒಂದು ಕಾರ್ಯಕ್ರಮ ಅವಡಾಂಡ ಆರಕ್ಷಕ ಠಾಣೆದ ಕುಲ್ಲ ಎಂಗಳಿಗೆ ಮಸ್ತ್ ಸಹಕಾರ ಮಲ್ದಿರು ದೇವಸ್ಥಾನದ ಸಿಬ್ಬಂದಿ ವರ್ಗಲ ಎಂಗಳಿಗೆ ಮಸ್ತ್ ಸಹಕಾರ ಮಲ್ದಂಡು ಅಂಚನೆ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿಲ ಎಂಗಳಿಗೆ ಮಸ್ತ್ ಸಹಕಾರ ಕೊಡ್ತೇವೆ ಆಗಲೇ ಮಾತುಗಳೆಲ್ಲ ಅಂಚನೆ ಬಪ್ಪನಾಡು ಯುವಕರೊಂದು ಕುಲ್ಲ ಎಂಗಳಿಗೆ ಮಸ್ತ್ ರೀತಿಯ ಸಹಕಾರ ಕೊಡ್ತಾರೆ. ಕೋಡದ ದಿನ ಪಗೆಲ್ತೇರ್ದಾನಿ ಎಂಗಲ ಸಂಸ್ಥೆ KMF ದ ವತಿರ್ದು ಒಂಜಿ ಉಚಿತ ಮಜ್ಜಿಗೆದ ವಿತರಣೆ ಮಲ್ಪರ ಎಂಗಳಿಗೆ ಅವಕಾಶ ಆತಂಡು ಅಕಲೆ KMF ತಗಲೆಗೆಲ್ಲ ಎಂಗಲು ಧನ್ಯವಾದ ಪರೊಂದು ಅಂಚನೆ ದುಂಬುಗು ಯಾನ ನರೇಂದ್ರ ಕೆರೆಗಾಡ್ ಮೇರೇನು ಬಿಡ್ದುಕೊರಂದಿಲ್ಲ. ಮಾತೆರೆಲ್ಲ ಪೊರ್ಲುಡು ಇದಕ್ಕೊಂದಂಚಿನ ನಮ್ಮ ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಬಪ್ಪನಾಡು ನೆತ್ತ ಗುರ್ಕಾರ್ಲ ನಂಚಿನ ನವೀನ್ ರಾಜ್ ಬಪ್ಪನಾಡು ಮೇರೆಗೆ ಸುರೇಶ್ ಪೂಜಾರಿ ಮಂತ್ರಿಲ ನಂಚಿನ ಶ್ರೀರಾಮುಲು ಮೇರ್ನ ಆತ್ಮೀಯ ಮಿತ್ರೆ ಸುರೇಶ್ ಪೂಜಾರಿ ಮೇರೆ ಗೌರವಾರ್ಪಣೆ ಮಲ್ಪಡು ಬಂದಕ್ಕಿನ್ನೊಂದುಲ್ಲ ಬಂದುಲೆ ಪ್ರತಿ ವರ್ಷಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ತೊಂದು ಒಂಜಾತ ಕಲಾವಿದರಿಗೆ ನಿರಲಾದ ಒಂಜಾತ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಈ ಸಮಾಜಗ ಅರ್ಪಣೆ ಮಲ್ಪರೆ ಈ ವೇದಿಕೆ ನಿರ್ಮಾಣ ಮಲ್ದಿನಂಚಿನ ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಬಪ್ಪನಾಡು ನೆತ್ತ ಇತ್ತೆ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಪ್ಪನಾಡು ಎಂಚ ಡೋಲುಗು ಪ್ರಸಿದ್ಧನ ಅಂಚನೆ ಅವೇ ಡೋಲುನು ಬೊಟ್ಟುದು ಇತ್ತೆ ವೇದಿಕೆಡಿತಿನ ಮಾತ ಗಣ್ಯರು ಸೇರೊಂದು ನೆತ್ತ ಉದೀಪನ ಮಲ್ಪರೆ ಒಲ್ಲೆರು ಮಾತೆಲ್ಲ ವೇದಿಕೆಡಿತಿನ ಮಾತ ಗಣ್ಯರು ಸೇರೊಂದು ಈ ಡೋಲು ಬೊಟ್ಟುದು ಉದೀಪನ ಮಲ್ಪಡು ಬಂದು ಕೇನೊಂದುಲ್ಲೆ ಬಪ್ಪನಾಡದ ಡೋಲ್ದ ಬಗ್ಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ದಯಾನಂದ ಕತ್ತಲ್ ಸರ್ ಮೇರ್ನ ಪಾತೆರಡು ಪನಿಯರೆ ಒಲ್ಲೆರು ಇತ್ತೆ ನಮ್ಮ ಆಡಳಿತ ಮುಕ್ತೇಶ್ವರ ಎಂಚಿನ ಮನೋಹರ್ ಶೆಟ್ರು ಅಂಚನೆ ಸಮಾಜ ಸೇವಕೆ ಜಯ ಶೆಟ್ರು ಆತ್ಮೀಯ ಕೃಷ್ಣಣ್ಣ ಅಂಚನೆ ಕಮಲಾಕ್ಷರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ದಯಾನಂದ ಜಿ ಕತ್ತಲ್ ಸರ್ ಮಾತೆಲ್ಲ ಈ ಒಂಚಿ ಬಪ್ಪನಾಡದ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ನಮ್ಮ ದೇವಸ್ಥಾನದ ಅಭಿವೃದ್ಧಿಗೆ ತನ್ನನ್ನೇ ತಾನು ಕೊಡುಗೆ ಕೊರನಂಚಿನ ಆಡಳಿತ ಮಂಡಳಿದ ವ್ಯವಸ್ಥಾಪಕರಲ್ಲ ಅಂಚನೆ ಮುಕ್ತೇಶ್ವರ ರಾಯನಂಚಿನ ಶ್ರೀಯುತ ಮನೋಹರ್ ಶೆಟ್ರ್ ರಡ್ಡು ಉದೀಪನದ ಪಾತೆರಡು ಬಂದು ಕೇನೊಂದುಲ್ಲೆ ಅಪ್ಪ ದುರ್ಗಾ ಪರಮೇಶ್ವರಿಗೆ ಕೈ ಮುಗ್ಗಿ ಒಂದು ವೇದಿಕೆ ಹಿಡಿತಿನ ಮಾತ ಗಣ್ಯರಿಗಳ ಬಕ್ಕ ಮೂಲು ಸೇರ್ತಿನ ಈ ಸೀಮೆದ ಬತ್ತಿನ ಊರ್ದ ಪರವೂರ್ದ ಭಕ್ತಾದಿಗಳಿಗೆಲ್ಲ ಮಾತ ಎನ್ನ ಒಂಜಿ ಕೈ ಮುಗಿದ ಒಂಜಿ ಪ್ರಾರ್ಥನೆ ನಿಂಚ ಮಲ್ತದೆ. ಇನ್ನು ನಮ್ಮ ದುರ್ಗಾ ಫ್ರೆಂಡ್ಸ್ ತಕ್ಕಲು ಕೆಲವು ವರ್ಷದಿಂಚಿ ಈ ದೇವರ ಪೇಂಟೆ ಪೋನಾಗ ದೇವರ ಜಲಕ್ಕೋ ಪೋನಾಗ
ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮತ್ತು ಜನಕುಲೆಗೆ ಮುಲ್ಪ ಒಂಜಿ ಉರುವ ಒಂದ ನಿದ್ರೆ ಬರಂದ ಅವನ್ ತೂಪಿನ ಒಂಜಿ ಅವಕಾಶ ಮಲ್ತಿದ್ದು ಪಾಕ ವರ್ಷದಿಂಚಿ ಮಲ್ತೊಂದುಲ್ಲೇರು ಆತೆ ಅತ್ತಂದ ಅಕ್ಕಲು ದೇವಸ್ಥಾನಡು ಒಂಜಿ ಕಾರ್ಯಕ್ರಮ ಆಪುಣ್ಲ ಅಕ್ಕಲು ಪ್ರತಿ ಒರಿಲ ಬರ್ತದೆ ಅಕ್ಕಲ್ನ ನಿಸ್ವಾರ್ಥ ಸೇವೆ ಒಂದು ಅವು ಐಕ್ ಅಪ್ಪ ದುರ್ಗಾ ಪರಮೇಶ್ವರಿಯೇ ಲೆಕ್ಕ ಕೊರಡ ತಂದೆ ಎಕ್ಕಲಿಡ್ದು ಕೊರ್ರೆ ಸಾಧ್ಯಜ್ಜಿ ಅಂಚಿನ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಇನಿ ಒಂಜಿ ಮಲ್ಲ ಕಾರ್ಯಕ್ರಮ ಬಾರಿ ಜೋರ್ಡು ದೀತೇರು ಐಕ್ ಏನನ್ನ ಒಂಜಿ ಬತ್ತದ ಒಂಜಿಗಳಿಗೆ ಕುಲ್ಲೋಡನ್ ಪಂದು ಎಂಕ್ ಕೇಳ್ನೆಕ್ ಬತ್ತದ ಎಂಕ್ ಒಂದೊಂಜಿ ಅವಕಾಶ ಅಕುಲು ಕೊರ್ನೆಕ್ ಯಾನ್ ಅಕ್ಲೆಗ್ ಎನ್ನ ಒಂಜಿ ಧನ್ಯವಾದನ ಪಂದು ಈ ಕಾರ್ಯಕ್ರಮ ನನ್ನೆಲ್ಲ ವರ್ಷ ನಡೆದು ವಿಜೃಂಭಣೆ ಅಕಲೆ ಮಲ್ಪುನಂಚ ಆ ದೇವೇರು ಒಂಜಿ ಒಂದು ಆಶೀರ್ವಾದ ಮಲ್ಪಾಡು ಪಂದು ಯಾನ್ ಎನ್ನ ರಡ್ಡು ಪಾತೆರನು ಬಿಡು ಸೊಲ್ಮೇಲು ಮನೋಹರ್ ಶೆಟ್ರಿಗ ಇತ್ತೆ ನಮ್ಮ ವೇದಿಕೆ ಉಪ್ಪುನ ಬಿನ್ನೆರ ನಂಚಿನ ಸಮಾಜ ಸೇವೆಡ್ಲ ಅಂಚನೆ ಬೇತೆ ಬೇತೆ ಧಾರ್ಮಿಕ ಉಪನ್ಯಾಸ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಂದು ಪುಗರ್ತೆದ ಕಾರ್ಯಕ್ರಮ ಮಲ್ತೊಂದು ಪುನಂಚಿನ ಜಯಶೆಟ್ರು ಮಯೂರಿ ಫೌಂಡೇಶನ್ ದ ಜಯಶೆಟ್ರು ರೆಡ್ ಮದಿಪು ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ಚರಣ ಕಮಲಡು ಮನಸ ವಂದನೆ ಮಲ್ತೊಂದು ಈ ವೇದಿಕಡೆ ರಡ್ಡು ಪಾತೆರ ಇನ್ನೇ ಜಾತ್ರೆ ಅತ್ತು ನಮ್ಮ ಪ್ರತಿಯೊಂದಿನ ಉಡಲಿಲ್ಲ ಆನಂದನು ಅನುಭವಿಸಿನ ಒಂಜಿ ಸಮಯ ಮಾತೆರೆಗಳ ಉತ್ಸಾಹ ಅಂಚಿನ ಸಂದರ್ಭಡು ನಮ್ಮ ದುರ್ಗಾ ಫ್ರೆಂಡ್ಸ್ನವ್ರು ಈ ಕಾರ್ಯಕ್ರಮವನ್ನು ದೀತ್ಯರು ನಂಗೆ ಭಾರಿ ಮುಟ್ಟದಗುಲಗುಲು ಇತ್ತೆ ಏನನ್ನು ವೇದಿಕೆಯಲ್ಲಿ ಎತ್ತೀರಿ ಯಾಂಗ್ ಗೊತ್ತೇ ಜಗುಲ್ ಲಿಪ್ಪು ಬಂದದ್ದು ಮಲ್ಲಜ್ಜಿ ಯಾನು ಮುಲ್ತಾಯೇನೆ ನಾ ಮಾತ ಈ ಊರ್ದ ಸೇವಡಿಯನ್ನು ತೊಡಗಿಸ ಒಂದಿನ ಯಾನಿತ್ತೆ ಪನೋಡಾಯಿನ ಪಂಡ ಎಂಕೊಂಚು ಕೆಬಿಕೆ ಬೋಂಡು ಇನ್ನಿತ್ತ ಕಾರ್ಯಕ್ರಮದ ಮಹತ್ವ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಪನ್ಪೇರು ಆರ್ನ ಬಾಯ್ಡ್ ನಮ್ಮ ಕೇನ್ಗ ಅವು ಭಾರಿ ಸಂತೋಷ ಕೊಡ್ಬಣ ಹೆಂಗೆ ನಮ್ಮ ಜನಕಲೇನೆ ಎಲ್ಲಿ ಮಲ್ಲೆ ಪನ್ಪಿನ ಭಾವಡು ತೂವಂದೆ ನಮ್ಮ ಮಾತ ಸಮಾನ ಬಂಗದಗಲಿ ನಮ್ಮ ಸಹಾಯ ಮಲ್ಪಡು ಅಗಲ ನಿಮ್ ಮಿತ್ತು ಕನ್ನಡು ಅಗಲು ಮಿತ್ತು ಬತ್ತೇಡ ನನ್ನ ರಾಷ್ಟ್ರ ಮಿತ್ತು ಬರ್ಪಡು ದೇಶ ಮಿತ್ತು ಬರ್ಪಡು ಒರಿಯಾಗಿ ಮತ್ಸರ ಮಲ್ಪಂದೆ ಬೇಷ ಮಲ್ಪಂದೆ ಪ್ರೀತಿಡು ಬದುಕುನ ತಾದಿನ್ನಮ ಅನುಭವಿಸೋಡು ಲೆಕ್ಕ ಯಾನು ಪ್ರಯತ್ನ ಮಲ್ತೊಂದುಲ್ಲೆ ಈ ಸಂದರ್ಭಡು ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿನ ಮಾತೆರೆಲ್ಲ ಯಾನು ಅಭಿನಂದಿಸವೆ ನನ್ನ ಗುಂಬುಗು ಭಾರಿ ಒಂಜಿ ಮಹತ್ವದ ಎನ್ನ ಉಡಲಿಡಿತ್ತಿನ ಯಾನು ಮಸ್ತ್ ಎಲ್ಲಂಜಿ 14 ತಾರೀಕು ನಾನು ಮಲ್ತು ತಾಯ್ಪವೆ ಬರ್ಪಿ ತಿಂಗಳು ಉಂದೇ ಈ ನಮ್ಮ ಕ್ಷೇತ್ರಡು ಅವು ಬಕ್ಕ ತುಲೆ ದೇ ಬಂಡ ಏರು ತಿರ್ತುಲ್ಯರಾಗಲೇ ಮಿತ್ತುದೆ ಪೊನ್ನ ನಮ್ಮ ಕರ್ಮ ನಮ್ಮ ಪ್ರಧಾನಮಂತ್ರಿ ನಿಗಳು ಕೇಂದ್ರ ಕಾರ್ ಬತ್ತೀರು ಅದೆಲ್ಲ ಕಾರ್ ಬರ್ದು ಅದೆಲ್ಲ ತೀರ್ಥ ಮಲ್ತೇರು ನಮಸ್ಕಾರ ಮಲ್ತೇರೆ ಆಗಲಿ ಒಂದು ನಂಗೆ ತೋಜಾವಡು ಮಾರ್ಗದರ್ಶನ ಮಿತ್ತದಗಳು ಮಲ್ತೇರಡ ತೀರ್ಥದಗುಲ್ಲ ಅನುಕರಣೆ ಮಲ್ಪಡು ಬಂದುಲೆ ನಾನು ಎಚ್ಚ ಪಾತೆರೋಜಿ ಈ ಒಂಜಿ ವೇದಿಕೆದ ಒಂಜಿ ಚೂರು ದುರುಪಯೋಗ ಮಲ್ಪೇನು ಸ್ವಾರ್ಥ ದಾದ ಪಂಡ ನಮ್ಮ ಮಯೂರಿ ಫೌಂಡೇಶನ್ ಒಂದೇ ಆಂಗಣಡು ದೇವಿನ ಈ ಜಾಲಡು ತಾರೀಕು 14 ಬರ್ಪಿ ತಿಂಗಳಿಗೂ ಇದ ಮುಟ್ಟ ಏರ್ಲ ಮಲ್ಪಂದಿನ ಸುಮಾರು 2400 ವರ್ಷೋಡು ಎರೆಗಳ ಬರಂದಿನ ಮಹತ್ ಕಾರ್ಯ ನಮ್ಮ ಈ ದೇಶನು ಅಖಂಡ ಭಾರತನ ಆಳಿನ ಸಾಮ್ರಾಟ್ ಅಶೋಕನ ಜನ್ಮದಿನೋತ್ಸವನ್ನ ಮಲ್ತೊಂದಿಲ್ಲ ಇಡೀ ಅಖಂಡ ಭಾರತ ಇದ ಮುಟ್ಟ ಎರೆಗಳ ಮಾತುಜಿ ಅವೇನು ಎನ್ನ ಊರುಡು ಎನ್ನ ಪುಡಿದಿನ ಊರುಡು ಅಪ್ಪನ ಊರುಡು ಅವೇನು ಮಲ್ತು ತೊಯಪವನ ಒಂಜಿ ಉದ್ದೇಶೋಡು ಕಾರ್ಯಕ್ರಮ ಆತ ಮಲಮಲ್ಲ ಅತಿಥಿ ನಂಗೆ ಬರ್ಪೇರು ಭಾರಿ ಮನೋರಂಜನಾ ಕಾರ್ಯಕ್ರಮ ಉಂಡು ಒಣಸ್ದ ವ್ಯವಸ್ಥೆ ಉಂಡು ನಿಗಳು ಮಾತ್ರ ಬಲ್ಲೆ ನಮ್ಮ ಒಟ್ಟದು ಸಾಮ್ರಾಟ್ ಅಶೋಕನ ಜನ್ಮದಿನವನ್ನು ಆಚರಣೆ ಮಲ್ಪಗ ನಮ್ಮ ಚರಿತ್ರೆಯನ್ನು ಕೂಡವರ ಎದುರು ಕಂತು ತೊಯಪಾಗ ಪಂದದು ಎನ್ನ ರಾಡು ಪಾತ್ರವನ್ನು ಮುಗಿಪೆ ಸೊಲ್ಮೆಲು ಜಯಶೆಟ್ರಿಗ ಇನ್ನ ಕಾರ್ಯಕ್ರಮ ಯಶಸ್ಸಾವಡು ಪಂದು ಪನೊಂದು ವೇದಿಕೆಡುಪು ನಂಚಿನ ಯುವಕ ವೃಂದದ ಗುರ್ಖಾರ್ಲ ನಂಚಿನ ಕೃಷ್ಣ ಶೆಟ್ರು ಅಡಿಗೆ ಶುಭಾಶಯ ಕೋರೊಂದಿಲ್ಲೇರು
ನಮ್ಮ ವೇದಿಕೆ ಉಡುಪುನಂಚಿನ ನಾವು ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ದ ಒತ್ತುಗುರ್ಕಾರ್ಲ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರ ನೆಂಚಿನ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಪ್ರಧಾನ ಕಾರ್ಯಂತರ ನೆಂಚಿನ ಕಮಲಾಕ್ಷ ಬಡಗು ಇತ್ಲು ಮೇರು ರಡ್ ಶುಭಾಶಯದ ನುಡಿ ಪನೋಡು ಬಂದು ಕೇನೊಂದುಲೆ. ವರ್ಮಮಾನದ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಪಾದೋಗು ಅಡ್ಡ ಬೋರೊಂದು ಅಂಚನೆ ಬಪ್ಪನಾಡ್ದ ಮಾತ ಸೇರ್ದಿನ ಭಕ್ತರಿಗೆ ಕೈ ಮುಗಿಯೊಂದು ಅಂಚನೆ ವೇದಿಕೆಡ್ ನಮ್ಮ ತುಳು ಅಕಾಡೆಮಿದ ಅಧ್ಯಕ್ಷರು ದಯಾನಂದ್ ಕತ್ತಲ್ ಸಾರ್ ಆರ್ನ ಪಾತೆರ ಕೇಂಡ ಯಾನ್ ಮಸ್ತ್ ಸಲ ಆರ್ನ ಪಾತೆರನ್ನು ಕೇಂದೆ ಆರು ಪಾತೆರ ಉಳ್ಳೇರಿ ಈ ಪೊರ್ತುಡು ಒಂಜಿ 2 ನಿಮಿಷ ಒಂಜಿ 10 ನಿಮಿಷ ಅವೇನ್ ನಿಕುಲು ಏರ್ಲ ಆ ಪಾತೆರ ನಿಕುಲು ಪಂದು ಜಾರ್ ಬಂದಿನ ಧೈರ್ಯ ಲೊಂಡೆಂಕ್ ಅಂಜನೆ ವೇದಿಕೆಡ್ ಸಮಾಜ ಸೇವಕರೈನ ಜಯಸೇಟ್ರು ಅಂಜನೆ ಮನೋಹರ್ ಸೇಟ್ರು ಹಿರಿಯರನ್ನೆಲ್ಲ ತುಂಬ ಮಾರ್ಗದರ್ಶನ ಕೊರ್ಪಿನ ಮನೋಹರ್ ಸೇಟ್ರು ಅಂಜನೆ ನಮ್ಮ ಸೇವಾ ಯುವಕರಿಂದ ಅಧ್ಯಕ್ಷರೈನ ಕೃಷ್ಣ ಸೇಟ್ರು ಒಂದು ದುರ್ಗಾ ಪರಮೇಶ್ವರ ಸೇವಾ ಯುವಕರಿಂದ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಮೂಲಕಿ ಒಂದು ಮೆಗ್ಗೆಪಲಾಯನಕಲು ಅಂಚನೆ ಕೈತಳ್ಳು ಪುಣ ಬಡಗಿತ್ಲ ಯುವಕ ಯುವತಿ ಮಂಡಲ ಒಂದು ಮೆಗ್ಗೆಪಲಾಯನಕಲು ಪುಣ ಒಂಜಿ ಸಂಸ್ಥೆ ಯಾನ ಈ ದುರ್ಗಾ ಫ್ರೆಂಡ್ಸ್ ಅವಾರ್ಡ್ ಸೇವಾ ಯುವಕರಿಂದ ಅವಾರ್ಡ್ ಬಡಗಿತ್ಲ ಅವಾರ್ಡ್ ಪೋರೆಟ್ಲ ಯಾನು ಸೇವೆ ಮಲ್ತೊಂದುಲ್ಲೆ ಆಂಡ ಇನಿ ವೇದಿಕೆಡು ಒಂಜಿ ಒಂದು ಎನ್ನ ಕುಲ್ಲು ಲೆಕ್ಕ ಮಲ್ತಿನ ದುರ್ಗಾ ಫ್ರೆಂಡ್ಸ್ ಬಂಡ ಎನ್ನ ಆತ್ಮ ಕಾರ್ಯಕ್ರಮ ಯೋತೋ ಬಂಗಾಡಿತ್ತನಲ್ಲ ಎಂಗಲ್ಲ ಜವಣೇರು ಬಂಗಮತ್ತದ ಬೆಂದು ಮೂಲು ದೇವರು ಜಲಕೋ ಪೋಪಿನ ಪೊರ್ತುಡು ಜನಕುಲು ಪೋರೆ ಬಲ್ಲಿ ಬಂದಿನ ಉದ್ದೇಶೋಡು ಎಡ್ಡೆ ಒಂಜಿ ರಸಮಂಜರಿ ಕಾರ್ಯಕ್ರಮ ಮಲ್ತದು ಜನಕುಲು ಉಂತು ಲೆಕ್ಕ ಮಲ್ದಿನ ಸಂಸ್ಥೆ ಬಂಡ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಮುಲ್ಕಿ ಅಂಚದು ಪುನಃ ಮುಲ್ಪ ಈ ಮಲ್ಲ ವೇದಿಕೆ ಮಲ್ತದು ನಮ್ಮ ಅಧ್ಯಕ್ಷರಾಯನ ನವೀನ್ ರಾಜ್ ಮೇರ್ನ ಒಂಜಿ ಧೈರ್ಯವನ್ನು ಮೆಚ್ಚೋಡು ದಾಯ ಬಂಡ ಮಲ್ಲ ವೇದಿಕೆ ಮಲ್ತದು ಎಡ್ಡೆ ಕಾರ್ಯಕ್ರಮ ಕೊರೋಡು ಪನ್ಪಿನ ಒಂಜಿ ಪೊರ್ಲುದ ಆಸದಿ ಒಂದು ಆರ ಇಂಥ ಒಂಜಿ ವೇದಿಕೆ ಬಂಡ ಅನ್ಯ ತೋರ್ತು ನಮ್ಮ ಒಂದು ಎಲ್ಲಿಯ ವೇದಿಕೆ ಎಡ್ಡೆ ಕಾರ್ಯಕ್ರಮ ಮಲ್ತಂತ ನನ್ನ ದೊಂಬಗಲ ದೇವರು ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೂ ಮಾತಿರ್ಲ ಯುವಕರಿಂದ ಅವಾರ್ಡ್ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಅವಾರ್ಡ್ ನಮ್ಮ ಕ್ಲಬ್ ಅವಾರ್ಡ್ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಅವಾರ್ಡ್ ಬಡಗಿತ್ತು ಯುವಕ ನಮ್ಮ ಕೈತಲ್ದ ಅಂಚನೆ ಕೊಲಚ್ ಕಮಲ ಯುವಕ ಯುವತಿ ಮಂಡಲ ನಮ್ಮ ಪೂರ ಒಟ್ಟಿಗೆ ಅನ್ನ ಒಂಜಿ ಸಂಸ್ಥೆ ಒಂಜಿ ಸಂಘಟನೆ ಮನ್ಪಿನ ಒಗ್ಗಟ್ಟಾದ ಪುನಃ ಈ ಒಂಜಿ ಬಪ್ಪನಾಡ ಅಪ್ಪನ ನಡೆಟ್ ಕಾರ್ಯಕ್ರಮವನ್ನು ಮಲ್ಪನ ಅಂಚನ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಕುಡಾರ ಅಭಾರಿಯಾದ ಸೇರ್ದಿನ ಮಾತ ಭಕ್ತರಿಗಳ ಎಡ್ಡೆ ಹೊಡಪನೊಂದು ಯಾನು ಎನ್ನ ರಡ್ಡ ಪಾತೆರನು ಮುಗಿಪು ಸೊಲ್ಮೇಲು ಕಮಲಾಕ್ಷರಿಗೆ ಬಂದುಲೆ ಇತ್ತೆ ನೇರವಾದ ಈ ಬಪ್ಪನಾಡು ಡೋಲು ಅಂಚನೆ ಆ ಡೋಲು ಬೊಟ್ಟುನ ಸಮುದಾಯದ ಬಗ್ಗೆ ಒಂಜಾತ್ ಮಾಹಿತಿನ ನಿಕಲೆ ಕೊರ್ರೆ ಬಲ್ಲೇರು ಇನಿ ನಮ್ಮ ಈ ಒಂಜಿ ಉದ್ದೀಪನದಲ್ಲೇ ಮುಗಿಸಾತಿಗೆ ಈ ಒಂಜಿ ಸಾಂಸ್ಕೃತಿಕ ವೇದಿಕೆಡ್ ಸುಮಾರು 27 ಕಲಾವಿದರು ಒಂಜೇ ವೇದಿಕೆಡ್ ಬತ್ತದು ಕಿಲ್ಪಾಡಿ ಬಳ್ಕುಂಜೆ ಬೊಕ್ಕ ಐಕಳದ ಈ ಒಂಜಿ ಕೊರಗ ಸಮುದಾಯದ ಕೊಲು ಬತ್ತದು ದೋಲು ಬೊಟ್ಟುದು ಅಕಲ್ನ ಒಂಜಿ ಆ ದುನಿಪುನು ನಿಕಲ್ನ ಎದುರು ಪ್ರದರ್ಶನ ಮಲ್ಪರೆ ಬಲ್ಲೇರು ಐಡ್ ಬೊಕ್ಕ ನೃತ್ಯ ಕಾರ್ಯಕ್ರಮ ಉಂಡು ಐಡ್ ಬೊಕ್ಕ ರಸಮಂಜರಿ ಕಾರ್ಯಕ್ರಮಲ ಈ ವೇದಿಕೆಡ್ ನೆರವೇರೆ ಬಂಡು ಒಂದು ಪೂರ ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಬೊಪ್ಪನಾಡನೆತ್ತ ಸಂಯೋಜನೆ ನಡಪುನಂಚಿನ ಈ ಕಾರ್ಯಕ್ರಮ ಇತ್ತೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರ್ಲ ಅಂಚನೆ ತುಳುವ ಬೊಳ್ಳಿ ಪನ್ಪಿನಂಚಿನ ಪುಗಾರಿಕೆಯನ್ನು ಪಡೆದು ಅವೇತೋ ಯಶಸ್ವಿ ಕಾರ್ಯಕ್ರಮ ಮಲ್ತೊಂದು ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಬುಲೆಚ್ಚಿಲಿಗ್ ಪ್ರತ್ಯಕ್ಷಲ ಪರೋಕ್ಷಲ ಕಾರಣರ ನೆಂಚಿನ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸರ್ ಮೇರ್ ರಡ್ಡು ಮದಿಪುರು ಮಲ್ಪಡು ಪಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ. மூடையிடு உதித்தின நேசர தேவேரு ಪಡ್ಡಾಯಿ ಕಡಲ ಕರಿಟ್ಟು ಕಂತುನಂಚಿತ್ತಿನ ಪೊರ್ತು ಬಾನಮಂಡಲ ಭೂಮಂಡಲ ಕೆಂಪಾಪನಂಚಿತ್ತನ ಪರ್ವಕಾಲ ಕಿದಿರ್ದು ಪಿದಡ್ನ ಕಂಜಿ ಕೈ ಕಂಜಿ ಕಾಡದ ನಾನಾ ದಿಕ್ಕಡು ತಿರುಗದು ತನ್ನ ಬಂಜಿದ ಗುಜ್ಜಾರ್ಮಿನ ಜಿಂಜಾದು ಅತಿ ಸಂತೋಷುಡು ತನ್ನ ಕಿದೆ ಪೊಗ್ಗು ನಂಚಿತ್ತನ ಗೋಧೂಳಿ ಪೊರ್ತುಡ್ದು
ಇತ್ತೆವರೆ ಮುಟ್ಟೋಗುಲ ಮಮಲ್ಲ ಕಾರಣಿಕದ ದಳಾದ ಕಟ್ಟಿ ಉಳ್ಳಾಲ್ತಿ ಬಪ್ಪನಾಡದ ವರ್ಮ ಮಾಗಣದ ನಿಲೆಟ್ಟು ಜಿಡೆ ಅರ್ಥದ ಕಾಪುನಂಚುತ್ತಿನ ಅಪ್ಪೆ ಉಳ್ಳಾಲ್ತಿ ತನ್ನ ಕೋಟಿ ಕೋಟಿ ಭಕ್ತಿರ್ನ ಒಂಜಿ ಭಾವುಕ ಭಕ್ತಿಗೆ ಒಲಿದು ತನ್ನ ಉತ್ಸವವನ್ನು ಪಡೆದು ಅಪ್ಪೆ ಪೇಟೆ ತಿರುಗ್ಗೆರೆ ಪಿದಡ್ದು ಮಾತ ಭಕ್ತಿರ್ ನಡೆ ಯಾನ ಬರೊಂದುಳ್ಳೆ ಜೋಕುಲ ಎಂದು ಅಕಲ್ನ ಕೈತಡೆ ಪೋದು ಅನುಗ್ರಹ ಮಲ್ಪೆರೆ ಪಿದಡ್ನಂಚಿತ್ತನ ಪೊರ್ತು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೈತ್ತಿನಂಚಿತ್ತಿನ ಕರ್ಣಿಕದ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡೆ ನಮನ ಮಾತಿನೆಲ್ಲ ಕಾಪುದಿದು ಕಾತೊಂದು ಬರ್ಪನಂಚಿತ್ತಿನ ಅಪ್ಪೆ ಉಳ್ಳಾಲ್ತಿಗೆ ಈ ನೆಲೆಟತ ಕಾರ್ಣಿಕದ ಸತ್ಯ ಚಿತ್ತೊಳಗೆ ನಮ್ಮ ನೀಟಪ್ಪ ಅಡ್ಡಬೂರೋಣಗ ಬಂದುಳೆ ಬರ ವಿಶೇಷವಾದ ಇನಿ ಅಪ್ಪೆನ ಪುರಾಪುನು ದಿಡ್ಡೊಂದು ಮಾತ ಜವನೆರೊಟ್ಟಾದ ದುರ್ಗಾ ಮಿತ್ರಕೂಟ ಪಣಪನ ಪಂಡ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಪಣಪನ ಚಿತ್ತಿನ ಒಂಜಿ ಪೊರ್ಲ ಕಂಠದ ಕೂಟನು ಕಟ್ಟೊಂದು ಈ ನೆಲೆಟ್ಟು ಒಂಜಿ ಹೃದಯವಾಯಿನ ಚಿತ್ತನ ಕಾರ್ಯಕ್ರಮ ಆವಡು ಜನಕಲ್ನ ಉಡಲಡೊಂಜಿ ಶಾಶ್ವತವಾದ ಒರಿವನಂಚಿತ್ತನ ಲೇಸ ನಡಪಡು ರಾತ್ರಿ ಪುಲ್ಯ ಮುಟ್ಟ ಅಪ್ಪೆ ಜಳಕಾದ ಬರ್ಪುನವರೆ ಮುಟ್ಟೋ ನಮ್ಮ ಉಡಲದುಳ ಈ ಭಾವುಕತೆನ ಜಿಂಜವುನಂಚಿತ್ತಿನ ಒಂಜಿ ಕಜ್ಜೋ ನಡಪಡು ಐ ತೊಟ್ಟಿಗೆ ನಮ್ಮ ಮಲ್ತಿನಂಚಿತ್ತನ ಕಾರ್ಯಕ್ರಮ ಅವು ನಿತ್ಯ ನೂತನವಾದ ಒರಿವನಂಚಿತ್ತಿನ ಆ ಲೇಸ ಆವಡು ಪಂಡದೆ ಈ ಒಂಜಿ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಬರೀ ಪೊರ್ಲ ಕಂಠದ ಕಾರ್ಯಕ್ರಮ ಕರಿನ ಮಸ್ತ್ ವರ್ಷದಿಂಚ ಮಲ್ತೊಂದು ಬರನುಂಡು ಇನ್ನಿತ ದಿನ ಈ ಒಂಜಿ ಪೊರ್ಲ ಕಂಠದ ಜಿಡ್ಡೆಡ್ ಅಪ್ಪೆನ ಮಟ್ಟೆಲ್ಡೆ ಈ ಕ್ಷೇತ್ರುಡೆ ಪುಗರ್ತೆ ಪಡೆಯನಂಚೆತ್ತಿನ ಅತ್ತಂಡ ತುಳುನಾಡಿಡೆ ಖ್ಯಾತಿ ಪಡೆಯನಂಚೆತ್ತಿನ ತುಳುನಾಡದ ಮೂಲ ನಿವಾಸಿಲಾಯನಂಚೆತ್ತಿನ ಕೊರಗೇರ್ನ ದೋಳುವಾದನ ಐತೊಟ್ಟಿಗೆ ನಮ್ಮ ಬೆತೆ ನೃತ್ಯ ಪ್ರದರ್ಶನ ಆಯಿ ಬೊಕ್ಕೋ ಭಕ್ತಿರ ಸಮಂಜರಿ ಕಾರ್ಯಕ್ರಮ ಸಂಪನ್ನ ಮಲ್ಪನಂಚಿತ್ತನ ಜೆಡ್ಡೆ ಕಾರ್ಯಕ್ರಮಗೂ ಪಜ್ಜದೀತೆರೆ ಆಯ್ತ ಸುರುಟ್ಟು ಈ ಒಂಜಿ ಪೊರ್ಲ ಕಂಠದ ಸುಧರ್ಮ ಸಭೆ ಈ ಸುಧರ್ಮ ಸಭೆ ಅವು ನವನವೀನವಾದ ನಡಪಡು ಪಣದು ನೆತ್ತ ಕೂಟದ ಗುರುಕಾರೆ ನವೀನಣ್ಣನ ಅಂಗಲಪ್ಪು ಅಂಚದೆ ಅವು ಮನೋಹರವಾದ ಆವಡು ಪಂಡದು ಮನೋಹರಣ್ಣನೇ ಪಂಡ ಕ್ಷೇತ್ರದ ಮೊಕ್ತಾಸಿರ ಆಯ್ನಂಚೆತ್ತಿನ ಮನೋಹರಣ್ಣನೇ ಲೆಪಡಾದೇರು ಅವು ಮನೋಹರವಾದ ನಡಪಡವು ಚೇತೋಹಾರಿಯಾದ ಆವಡು ಅಂಚನೆ ಐಕೆ ಏಪಲ ಗೆಲ್ಪೆ ತಿಕ್ಕೊಡು ಜಯನೇ ಆವಡು ಅವು ಜಯ ಗೆಲ್ಪು ತಿಕ್ಕಂದೆ ಪೋಯರೆ ಬಲ್ಲಿ ಪಂಡದು ಜಯ ಶೆಟ್ರನೆ ಈ ಲೇಸಿಗೆ ಭಿನ್ನಾದ ಮಲ್ತದೇರ ದಾಯಕೆಂಡ ಈ ಜಗತ್ತು ಪಂಡಪನವು ಮಯೂರದ ನಲಿಕೆ ಮೈರ ಹೇಬನ್ ಪೇರು ತುಳುಟ್ಟು ಕನ್ನಡ ಮಯೂರ ಪಂಡ್ ಪೇರು ಸಂಸ್ಕೃತಡ್ ಮೈರೆ ಪಂಡ ನವಿಲು ಆ ನವಿಲುದ ಪುರಾಪುಡು ಒಂಜಿ ಪೊರ್ಲ ಕಂಠ ಕೂಟ ಕಟ್ಟದೆ ನಮಕ್ ಎಡ್ಡೆ ಸಮಾಜ ಸೇವೆ ಮಲ್ಪುನಾರು ಅಂಚಿತ್ತಿನ ಜಯ ಶೆಟ್ರನ ಲೆತ್ತದೆ ನೆಕ್ಕೊಂಜಿ ಜಯ ಪಂಡ ಗೆಲ್ಪುನ ಬಯಕೊಂದುಳ್ಳೇರು ಆತ ಮಾತ್ರ ತಂದೆ ನಮಕ್ ಈ ಒಂಜಿ ಪೊರ್ಲ ಕಂಠದ ವೇದಿಕೆಗೆ ಅವು ದಯ ತಿಕ್ಕೊಡಂದಂಡ ಕಮಲಾಕ್ಷಿ ಆಯಿನಂಚೆತ್ತನ ಕೃಷ್ಣನ ದಯ ಬೋಡು ಕಮಲಾಕ್ಷನಲ್ಲ ಕೃಷ್ಣನಲ್ಲ ಕಮಲಾಕ್ಷಿ ಆಯಿನಂಚೆತ್ತನ ಕೃಷ್ಣನ ದಯ ಬೋಡು ಅಕ್ಲಿನ ಮಾತಿರೆಲ್ಲ ಭಿನ್ನಾದಿಗೆದ ಜಿಡ್ಡೆಡ್ ಇನಿತ ದಿನ ಕುಲ್ಲಾದ ನಮಕ್ ನರೇಂದ್ರ ನಿರಂತರವಾದ ಈ ಕಾರ್ಯಕ್ರಮನು ಸುಧಾರ್ಪನಿ ದೇಶನೇ ಸುಧಾರ್ಪನಾಯ ನರೇಂದ್ರ ಇದು ಈ ಕಾರ್ಯಕ್ರಮ ಸುಧಾರ್ಪನಾಯ ನರೇಂದ್ರ ಅಂಚ ಆ ನರೇಂದ್ರನ ಒಂಜಿ ಸುಧಾರಿಕೆಡೆ ಈ ಲೇಸು ಸಂಪನ್ನ ಒಂದುಂಡು ಎನ್ನ ನುಡಿ ಕಟ್ಟಡು ಕತ್ತಲೆ ಕರಿಯೊಡು ಕರ್ಜಿಮೆ ಮಾಜೊಡು ನಿಖಿಲಿಗೆ ದಯೆ ಬೊಕ್ಕ ಆನಂದ ಪ್ರಾಪ್ತಿ ಆವಡು ಪನ್ಪನ ನಿಲೆಟ್ಟು ಏನನ್ನು ಲೆಪ್ಪಡಾದೆ ಈ ಕಾರ್ಯಕ್ರಮದ ಬಗೆಟ್ ಎರಡು ಪಾತ್ರರೆ ಅವಕಾಶ ಮಲ್ತು ಕೊಡ್ತಾರೆ ಐಕ್ಯಬೋಡಾದೆ ದುರ್ಗಾ ಕೂಟದ ಕಿಲೆಗಳ ಅಂಜನ ಅಸಂಖ್ಯ ಭಾವುಕ ಭಕ್ತರು ಅಪ್ಪೆನ ಜೋಕುಲೆಗೆ ಯಾನು ತರತಗ್ಗಾದೆ ಬೆರಿಬಗ್ಗಾದೆ ತೋಳೊಯ್ತದೆ ನಿಖಿಲ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸರ್ ಯಾನು ಸೊಲ್ ಮೇಲೇನು ಸಂದೈತ ಮಂಟೊಂದುಳ್ಳೆ ಬಂದುಳೆ ನಮ್ಮ ಜಗತ್ತದ ಆದಿಗ ನಮ್ಮ ಪೋವಡು ನಮ್ಮ ಅಪ್ಪೆ ಉಳ್ಳಾಲ್ತಿನ ಚರಿತ್ರೆ ನಮ್ಮ ತೋಪ ನಮ್ಮ ದೇವಿ ಮಹಾತ್ಮೆ ಕಥೆನ ಕೇನುಬ ಕಥೆನ ಕೇನ್ನಗ ನಮಕ್ಕೆ ಜಗತ್ತದ ಆದಿದ ಬಗ್ಗೆ ನಂಗೆ ತೆರೆಯುಂಡು ಅಕುಲು ಜಗತ್ ಆದಿ ಆಪನಂಚೆತ್ತನ ಸಂದರ್ಭಡು ಮೂಜಿ ಮೂರ್ತಿಲ್ನ ಉಗಮಾಪುಂಡು ಅಕುಲು ಅಗಾಧವಾಯಿನಂಚೆತ್ತಿನ ನೀರದ ರಾಶಿದ ನಡುಟು ತನಕಲ್ಲ ನಿಜ ಗೊತ್ತಾವಂದೆ ಅಪ್ಪೆ ಉಳ್ಳಾಲ್ತಿನ ಸುಗಿಪುವರಿಗೆ ಅಪ್ಪೆ ಉಳ್ಳಾಲ್ತಿನ ಸುಗಿಪುನಗ
ಅಕಾರ ಉಕಾರ ಮಕಾರನೆ ಸೇರ್ನಂಚೆತ್ತಿನ ಓಂಕಾರ ಬೀಜಾಕ್ಷರಿಯೇ ತೀರ್ಥ ಜತ್ತು ಬರ್ಪೆರಿಗೆ ಅಖಿಲೆಗೆ ಅನುಗ್ರಹ ಮಲ್ಪೆರಿಗೆ ಅಖಿಲೆಗೆ ಬೇತೆ ಬೇರೆ ರೀತಿದ ಜವಾಬ್ದಾರಿನ ಕೊರ್ಪರಿಗೆ ಪುಟ್ಟು ಮಲ್ಪನಂಚೆತ್ತನ ಕಾರ್ಯ ಒರಿಯಗೆ ಪಾಲನೆ ಮಲ್ಪನಂಚೆತ್ತನ ಕಾರ್ಯ ಒರಿಯಗೆ ಲಯ ಮಲ್ಪನಂಚೆತ್ತನ ಕಾರ್ಯ ಒರಿಯಗೆ ಮೂಜಿ ಮೂರ್ತಿಲೆಗೆ ತನ್ನ ಕರ್ತವ್ಯನು ಪಟ್ಟುವರಿಗೆ ಈ ಚಿತ್ತಿನ ಬಾರಿ ಪೊರ್ಲ ಕಂಠದ ನಮ್ಮ ಕಥೆಗೇನು ಬಾ ಅಂಚನೆ ಆ ಕತೆ ದುಂಬತ್ತ ಪೋನಗ ದುರುಳ ಮಹಿಷಾಸುರನ ಅಟ್ಟಹಾಸ ಅವು ಮೆರೆದು ಬನ್ನಗ ಆಯನ ಅಂತ್ಯಗು ಬೋಡಾದು ದೇವೆರ್ಕಲ್ನಕುಲು ಇಂದ್ರಾದಿ ದೇವೆಲ್ಕಲ್ನಕುಲು ಉಳ್ಳಾಲ್ತಿನ ಸುಗಿಪೆರೆ ಬೋಡಾದು ಮೂಜಿ ಮೂರ್ತಿಲ್ಲ ನಟ್ಟನಗ ಅಕಲ್ನೆತ್ತಿನ ಶಕ್ತಿನೇ ನಭವಮಂಡಲಗ ದಕ್ಕದಾನಗ ಸೃಷ್ಟಿ ಸ್ಥಿತಿ ಲಯಕ್ಕೆಳೆಗೆ ಸತ್ವ ರಜೋ ತಮೋಗುಣಕ್ಕೆಳೆಗೆ ಕಾರಣೀಭೂತ ಆಯುನಂಚತ್ತಿನ ಅಕಾರ ಉಕಾರ ಮಕಾರ ಸೇರ್ದು ಓಂಕಾರ ಬೀಜಾಕ್ಷರಿಯಾದ ಅಪ್ಪೆ ಭೂತಳಕು ಜಪ್ಪೊಳಗೆ ಬಂದುಳೆ ಅಕಾರ ಉಕಾರ ಮಕಾರ ಸೇರಿನ ಓಂಕಾರ ಅಪ್ಪಂಡ ಆ ಓಂಕಾರ ಬೀಜಾಕ್ಷರಿನ ನಿತ್ಯ ನಮ ಸುಗಿತಂದಂಡ ಅಪ್ಪೆನ ಅನುಗ್ರಹ ನಂಗೆ ಪ್ರಾಪ್ತಿಯಾಪುಂಡು ಅಂಚಿತ್ತಿನ ಅಪ್ಪೆ ನಂಗೆ ಕಬ್ಬಿನಂಚತ್ತಿನ ಸಕಲ ದುರ್ಗತಿಲನೆ ದೂರ ಮಲ್ಪಲ ಐಕ್ಯಬೋಡಾದೆ ಅಪ್ಪೆನ ದುರ್ಗಾ ಪರಮೇಶ್ವರಿಯಿಂದ ನಮ್ಮ ಸುಗಿತೊಂದು ಬತ್ತ ಬಂದುಳೆ ಈ ಸಂದರ್ಭಡು ಈ ಕತೆಕ್ಕ ಪೋಡ್ಡ ದುಂಬು ಯಾನ್ ಒಂಜಿ ಸಂದೇಶ ಕೊಡ್ತು ಯಾನ್ ಕೆಳಗೆ ಪಾತಿರಡ್ದು ದುಂಬರಿಪೆ ಇನ್ನಿತ ದಿನ ನಮ್ಮ ಈ ಪುಣ್ಯ ಕ್ಷೇತ್ರಕ್ಕೆ ಬರ್ತದೆ ಅಪ್ಪೆನ ಅನುಗ್ರಹ ನಟ್ಟಬ ಅನ್ಯ ಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ಯತಿ ಪುಣ್ಯಕ್ಷೇತ್ರೇ ಕೃತಂ ಪಾಪಂ ವಜ್ರಲೇಪಂ ಭವಿಷ್ಯತಿ ಎಂದು ಪಣಪೇರು ಅನ್ಯ ಕ್ಷೇತ್ರೋಡು ಮಲ್ತನಂಚೆತ್ತನ ಮಾತ ಪಾಪ ಪರಿಹಾರಗು ಬೋಡಾದ ಅಪ್ಪೆನ ಪಾದ ಮೂಲೋಡು ನಟ್ಟುಬ ಅಪ್ಪೆ ಈ ಜನ್ಮುಡ ಕರಿಣ ಜನ್ಮುಡ ಜನ್ಮಾಂತರಡು ಮಲ್ತನಂಚೆತ್ತನ ಪಾಪಲಿನ ಪೂರ ಈರು ಪರಿಹಾರ ಮಲ್ಪಡು ದಾಯಕೆಂಡ ಸುತ್ತ ಕಡಲ ಕರಿಟ್ಟು ಅತ್ತಂಡ ಸುತ್ತ ತುದಬರಿಟ್ಟು ಇಪ್ಪುನಂಚೆತ್ತನ ಅಪ್ಪೆ ಉಳ್ಳಾಲ್ತೀರು ಎಂಕ್ಲೆ ಕಬ್ಬುನಂಚೆತ್ತನ ಸಕಲ ಮಲೆಮೈಂದನ ದೆಕ್ಕುನಂಚೆತ್ತನ ತಾಕತ್ತು ಇರೆಗುಂಡು ಅಂಚಿತ್ತಿನ ಅಪ್ಪೆ ಈರಿ ಎಂಕ್ಲೆಗ ಅನುಗ್ರಹ ಕೊರಡು ಬಣ್ಣದು ಅಪ್ಪೆಡ ನಮ್ಮ ನಟ್ಟುವ ಐಕ್ಯಬೋಡಾದು ನಮ್ಮ ಮಾತ ಕ್ಷೇತ್ರೋಡು ಮಲ್ತನಂಚೆತ್ತನ ಪಾಪುಲೇನ ಅಪ್ಪೆ ಪ್ರಕ್ಷಾಳನ ಮಲ್ಪಲೆ ಅವೇ ನಮ್ಮ ಪುಣ್ಯಕ್ಷೇತ್ರೋಡು ಬತ್ತದ ಪಾಪ ಮಲ್ತಂದಂಡ ಅವು ನಮ್ಮ ಬದುಕಡೆ ವಜ್ರಲೇಪಾದಿ ಪುಂಡಿಗೆ ಐಕ್ಯಬೋಡಾದೆ ನಮ್ಮ ಅರ್ಥ ಮಲ್ಪಡುದಾದ ಇನಿತ ದಿನ ಬಪ್ಪ ನಾಡುದ ಅಗಾಧವಾಯಿನಂಚೆತ್ತನ ಕಡಲ ದೋಪಾದಿಡ ಜನಸಂಖ್ಯೆ ಸೇರ್ದು ಅಪ್ಪೆ ಉಳ್ಳಾಲ್ತಿಗೆ ನಮ್ಮ ಸಂದೈತ ಮಲ್ಪನಂಚೆತ್ತನ ಉತ್ಸವ ಸೇವೆದ ನಡುಟು ನಮ್ಮ ಈ ಸಾನ್ನಿಧ್ಯಡು ಒಂಜಿ ದೃಢವಾಯಿನಂಚೆತ್ತನ ಸಂಕಲ್ಪ ಮಲ್ತನೋಡು ದಾದಂದು ಕೇಂಡ ಮೂಲ ಬತ್ತದ ನಮ್ಮ ಅಪ್ಪೆ ಉಳ್ಳಾಲ್ತಿ ಅಮ್ಮ ದುರ್ಗಾ ಪರಮೇಶ್ವರಿಂದ ನಮ್ಮ ನಟ್ಟಂಡ ಯಾರಂದು ನಮ್ಮ ಜೀವನದ ಕಡಕ್ಷಣವರೆ ಮುಟ್ಟುಗಲ ನಮ್ಮ ನಾಲೈದ ಕೊಡಿ ಜಿಡ್ಡೆಡು ಅಮ್ಮ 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 ಪಣಪುರಂಚೆತ್ತನ ಶಬ್ದ ನಲ್ತಂದಂಡ ಮಾತ್ರ ಇನಿತ ದಿನ ನಮ್ಮ ಅಪ್ಪೆನ ಪಾದಗು ನಮ್ಮ ಕಾಣಿಕೆಯಾದ ಸಂದೈತ ಮಲ್ತ ನಮ್ಮ ಭಕ್ತಿ ಅವು ಬಾರಿ ಸಾರ್ಥಕವಾದ ಒರಿಯರೆ ಸಾಧ್ಯ ಇಂಥ ದಿನ ಪಾಶ್ಚಾತ್ಯ ಸಂಸ್ಕೃತಿ ಇರದ ಅವರ ನಮ್ಮ ನಲಗದ ಪೋಪ ನಮ್ಮ ನೆಲದ ಮೂಲ ಸಂಸ್ಕೃತಿ ನಂಗೆ ಗೊತ್ತುಜ್ಜಿ ನಮ್ಮ ಆಚಾರ ವಿಚಾರದ ಬಗ್ಗೆ ನಂಗೆ ಪೊಲಬು ಗೊತ್ತುಜ್ಜಿ ಐಕ್ಯಬೋಡಾದು ಈ ಜಾತ್ರೆದ ಉಲ್ಲಾಸದ ಉತ್ಸವದ ಸಡಗರ ಸಂಭ್ರಮದ ಸಂದರ್ಭಡು ಇಂಚಿತ್ತಿನ ಚಿಂತನೆಲ್ ನಮ್ಮ ದೆತೊಂಡಂದಂಡ ದುಂಬುದ ದಿನೊಕ್ಕಲಿಡೆ ನಮ್ಮ ಬದುಕುಡಿನ ಪಾಠರೂಪವಾದ ದೆತನೊಂದು ನಮ್ಮ ಬದುಕನ್ನು ಶುದ್ಧ ಮಲ್ಪೆರೆ ಸಾಧ್ಯತೆ ಉಂಡು ಐಕ್ಯಬೋಡಾದೆ ಈ ಕ್ಷೇತ್ರಕ್ಕೆ ಬರ್ತದೆ ನಮ್ಮ ಎಂಚಿನ ಪಾಪಲಿನ ಪ್ರಕ್ಷಾಳನ ಮಲ್ಪನ ತನ್ನ ಮುಖೇನ ಕೂಡ ಆ ಪಾಪಳು ನಮ್ಮ ಬದುಕಿಗೆ ಬರಂದ ನಲ್ಕ ಶುದ್ಧವಾಯಿನ ಶ್ರೇಷ್ಠವಾಯಿನಂಚೆತ್ತಿನ ಆರೋಗ್ಯಕರವಾಯಿನಂಚೆತ್ತಿನ ನೈತಿಕ ಮೌಲ್ಯತ್ತಿನಂಚೆತ್ತಿನ ಬದುಕನ್ನು ನಮ್ಮ ಕಟ್ಟೋಡು ಬಂದುಳೆ ದಾಯಾನಂದೇನ ಪಡಂದುಳ್ಳೆ ಕೇಂಡ ಇನಿತ ದಿನ ತುಲೆ ನಮ್ಮ ಜಾತ್ರೆಡು ಬೇತ ರೀತಿಯ ಅಪ್ಪೆನು ಸುಗಿಪ್ಪುವ ಆಂಡ ಬಾಕಿದ ದಿನ ನಿಚ್ಚು ಕಾಂಡ ಬಯ್ಯಡ ಅಪ್ಪೆ ಉಳ್ಳಾಲ್ತಿನ ಸುಗಿಪ್ಪ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಕಾಪುಲೆ ಎಂದು ನಟ್ಟುವ ಅಪ್ಪಗ ನಮ್ಮ ನಾಲೈದ ಕೊಡಿಟ್ ಅಮ್ಮನ ಶಬ್ದ ನಿರಂತರವಾದ ನಂಗೆ ಬರ್ಪುಂಡು ಒಂದು ಎಂಚ ಬರಡುಂದು ಕೇಂಡ ಎಲ್ಲೇ ಜೋಕುಲು ನಂಗೆ ಜನ್ಮ ಕೊರ್ನಂಚೆತ್ತನ ಅಪ್ಪೆನು ದುರ್ಗಾ ಪರಮೇಶ್ವರನ ಒರುವಾದ ತೋಡು ಸರಿ ತುಲೆ ಜಗತ್ತಡ ಕೋಟಿ ದೇವರಿಪ್ಪೇರು ಅಂಡ ಕೋಟಿ ದೇವರೆಡು ಸಾಟಿದ ಅಂತಿನ ದೇವರೇರಿಕೆಂಡ ಅಪ್ಪೆ ಅಮ್ಮ ಐಕ್ಯಬೋಡಾದ ಪಂತಿನಿ ಕಂದನು ನುಡಿವ ಮೊದಲನೇ ನುಡಿಯೇ ಅಮ್ಮ ಅಮ್ಮ ಎರಡಕ್ಷರದಲ್ಲಿ ಏನಿದು ಮಹಿಮೆ ಹೇಳುವರಾರಮ್ಮ ಐಕ್ಯಬೋಡಾದ ಅಮ್ಮ ಪಣಪನ ಶಬ್ದ ನಮ್ಮ ಜೋಕುಲ್ನ ನಾಲೈದ ಕೊಡಿಜಿಡ್ಡೆಡು ನಲಿಪೊಡು ದಾಯಗ ನಲಿಪೊಡು
ಕಾಂಡೆ ಲಕ್ಕದ ಬಯ್ಯವರೆ ಮುಟ್ಟೋ ರಾತ್ರಿ ಪರಿಣಾಮವರೆ ಮುಟ್ಟೋಗುಲ ನಮ್ಮ ಜೋಕುಲು ಅಮ್ಮ ಎಂಕ್ ಬ್ರಷ್ ಕೊರ್ಲೆ, ಅಮ್ಮ ಎಂಕ ಪೇಸ್ಟ್ ಕೊರ್ಲೆ, ಅಮ್ಮ ಎಂಕ ತಿಂಡಿ ಕೊರ್ಲೆ, ಅಮ್ಮ ಎಂಕ ಅಂಗಿ ಕೊರ್ಲೆ, ಅಮ್ಮ ಎಂಕ ಚಡ್ಡಿ ಕೊರ್ಲೆ, ಅಮ್ಮ ಎಂಕ ಬ್ಯಾಗ್ ಕೊರ್ಲೆ ಅಂದ್ 100 ಸರ್ತಿ ಅಮ್ಮ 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 ಅಂದ ಪಂಡುಂಡ ಅಮ್ಮ ಪಣಪುನ ಶಬ್ದದ ಉಳತಿರ್ಲು ದಾದಕೆಂಡ ಎಕಡೆ ಪಂಡನಲ್ಕನೆ ಅಕಾರ ಉಕಾರ ಮಕಾರ ಸೇರಣ ಎಂಚ ಓಂಕಾರಣ ಅವೇ ಆವುಮ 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 ಪನ್ನಗ ಅಮ್ಮ ಪಣಪುನ ಶಬ್ದ ಬರ್ಪುಂಡು ಅಮ್ಮ ಪಂಡ ಓಂಕಾರ ಅಂದರ್ಥ, ಓಂಕಾರ ಪಂಡ ಅಮ್ಮ ಅಂದರ್ಥ 100 ಸರ್ತಿ ನಿಖಲ ಜೋಕುಲ ಅಮ್ಮ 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 ಅಂದ ಪಂಡೆರಡ 100 ಸರ್ತಿ ನಮ್ಮ ಆ ಅಪ್ಪೆನು ಸುಗಿತಿನಂಚೆತ್ತಿನ ಅತ್ತಂಡ ಓಂಕಾರನು ಪಂಡಿನಂಚೆತ್ತಿನ ಅತ್ತಂಡ ಸೃಷ್ಟಿ ಸ್ಥಿತಿ ಲಯಕ ಕಾರಣಾಯಿನಂಚೆತ್ತಿನ ಬ್ರಹ್ಮ ವಿಷ್ಣು ಮಹೇಶ್ವರನ ಸುಗಿತಿನಂಚೆತ್ತನ ಪುಣ್ಯ ನಮ್ಮ ನಾಲೈಗೆ ಪ್ರಾಪ್ತಿ ಆಪುಂಡು, ನಮ್ಮ ಕೆಬಿಕ್ಲೆಗೆ ಪ್ರಾಪ್ತಿ ಆಪುಂಡು, ನಮ್ಮ ಬದುಕು ಧನ್ಯ ಆಪುಂಡು. ಐಕ್ಯಬೋಡಾದು ನಮ್ಮ ಅಪ್ಪೆನ ಆರಾಧನೆದ ಮುಖೇನ ನಮ್ಮ ಅಪ್ಪೆಲ್ಲು ಎಂಚ ಇಪ್ಪಡು ಅತ್ತಂಡ ನಮ್ಮ ಅಪ್ಪೆ ಮನಸ್ಸಿ ಎಂಚೆಪ್ಪಡು ಅವೇನು ಅಪ್ಪೆನ ನಡೆರ್ದು ಜಾಗೃತ ಮಲ್ತಂದು ಪೋವಡು ಅನ್ನಿಕಲ್ಡ ವಿನಂತಿ ಮಲ್ತೊಂಡ್ವೆ. ಬಂದುಳೆ ಒಂಜಿ ಸಂಗತಿ ನಮ್ಮ ನೆನಪುದಿವಡು, ನಮ್ಮ ಪ್ರಳಯ ಪುಂಡು ಒಂದು ಪಣಪ ಜಗತ್ತದ ಆದಿಯಿಂದ ಪಣಪ ನಮ್ಮ ಬ್ರಹ್ಮಾಂಡ ನಿರ್ಮಾಣದ ಬಗ್ಗೆ ಮಸ್ತ್ ಕತೆಗೇನವ ನಮ್ಮ ಈ ಕಡೆ ಪಂಡ್ರೆಂಡು ಅಮ್ಮೆರ್ನ ಬಲತ ತೊಡೆತ ನೆತ್ತೆರ್ದ ಬಿಂದು ಅಪ್ಪೆ ಗರ್ಭಗು ಸೇರ್ದು ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಈ ಬ್ರಹ್ಮಾಂಡ ಎಂಚ ಸೃಷ್ಟಿ ಆಪುಂಡು ಅಪ್ಪೆ ಗರ್ಭಡು ಪಿಂಡಾಂಡ ಸೃಷ್ಟಿ ಆಪುಂಡು ಅಪ್ಪೆ ಅಸಹನೀಯವಾದ ಬೇನೆನ ಪಡೆದು ಬಾಲೆಗೆ ಲೋಕದ ಬುಳುಪುನು ಕೊರ್ನಗ ಬಾಲೆ ಬುಲಿಪುನ ಸುರುತ ಶಬ್ದ ಅಮ್ಮ ಅಂದ ಪಣಪ ಅಂಚ ಬ್ರಹ್ಮಾಂಡ ಸೃಷ್ಟಿಯಾಯಿಲಕ ಪಿಂಡಾಂಡ ಸೃಷ್ಟಿ ಆಪುಣಂದು ಪಣಪ ಅಂಚಿತ್ತಿನ ಬ್ರಹ್ಮಾಂಡ ಸೃಷ್ಟಿಯಾಯಿನಂಚಿತ್ತಿನ ಕಲ್ಪನೆ ದೋಪಾದಿಡು ನಮ್ಮ ಆದಿಡು ಪ್ರಳಯ ಪುಂಡುಗೆ ಪ್ರಳಯ ಆಯಿನಂಚೆತ್ತನ ಸಂದರ್ಭಡು ಆ ದುಂಬುದ ಯುಗಟಿತ್ತಿನಂಚೆತ್ತಿನ ಆ ಮೂಲ ನಿವಾಸಿಲಾಯಿನಂಚೆತ್ತಿನ ಕೊರಗ ಸಮುದಾಯದ ಹಿರಿಯ ಕೆಲೆಗೆ ಅಂಬರವಾಣಿ ಆಪುಂಡುಗೆ ಕೊರಗ ಸಮುದಾಯದ ಮೂಲ ನಿವಾಸಿಲೆಗೆ ಅಂಬರವಾಣಿ ಆಪುಂಡುಗೆ ದೇವರನ ಅನುಗ್ರಹ ಪುಂಡುಗೆ ದೇವರ ಪಣಪೆರಿಗೆ ಜೋಕುಲೆ ಜಗತ್ತಿಗೆ ಪ್ರಳಯ ಪುಂಡು ಮಾತಲ ನಾಶ ಪುಂಡು ಅಪಗ ನಿಕುಲು ದೋಳು ಕಟ್ಟುಲೆ ನಿಕುಲು ಕಟ್ಟಿನಂಚೆತ್ತಿನ ದೋಳುದ ಉಳಯಿ ಆಣು ಪೊಣ್ಣು ಪಣಪನಂಚೆತ್ತಿನ ರಡ್ಡು ಜೀವ ಕುಳ್ಳುಲೆ ಈ ಪ್ರಳಯ ಆಯಿ ಬೊಕ್ಕೋ ನನ ಕುಡಂಜಿ ಜನಾಂಗ ಅತ್ತಂಡ ಕುಡಂಜಿ ಯುಗ ಅವು ಸೃಷ್ಟಿ ಆಪುಣಂದಿ ತಂಡ ಅವು ನಿಕ್ಲೆರ್ದು ಪಣಪನಂಚೆತ್ತನ ಅನುಗ್ರಹನ ಆ ಭಗವಂತೆ ಆ ಶಕ್ತಿ ಆದಿನಾರಾಯಣ ಅತ್ತಂಡ ಅವ್ಯಕ್ತ ಪರಮಶಕ್ತಿ ಆಯ್ನಂಚೆತ್ತನ ಪರಂಬ್ರಹ್ಮ ಮೊಕ್ಲೆಗೆ ಅನುಗ್ರಹ ಮಲ್ಪುಂಡುಗೆ ಅಂಚನೆ ನಮ್ಮ ಆ ಮೂಲ ನಿವಾಸಿಲಾಯನ ಚಿತ್ತನ ಅಕ್ಕುಲು ಒಂಜಿ ದೋಲುದ ಉಳೈ ಕುಲ್ಲುದು ಆ ಪೊರಳೊಂದು ಬರ್ಪುಂಡುಗೆ ಯುಗ ಮಗರದ ಪಂಡ ಪ್ರಳಯ ಆದ ಒಂಜಿ ಕಡೆ ಆ ದೋಳು ಕರೆ ಒಂದುಂಡುಗೆ ಅಂಚಿತ್ತಿನ ದೋಲುಡ್ದು ನಮ್ಮ ಈ ಭೂಮಂಡಲ ಉಗಮ ಆತಂಡ ಪಣಪನಂಚತ್ತನ ಸಂಧಿ ಕೊರಗೆರ್ನ ಲೇಲೆ ಪದಟು ನಂಗೆ ತಿಕ್ಕೊಂಡು ಬಂದುಳೆ ದಾಯಂದು ಕೆಂಡ ನಮ್ಮ ತುಳುವ ನೆಲತ ಆದಿ ಜನಾಂಗ ಏರಂದು ಕೆಂಡ ಅವು ಕೊರಗ ಸಮುದಾಯದ ಕುಲು ಇನಿ ಯಥೋ ಕ್ಷೇತ್ರದ ಚರಿತ್ರೆಣ್ಣಿಕಲು ಬುಡುಪಾಯರಂದಂಡ ಕೊರಗ ಸಮುದಾಯದ ಕಲ ಇತಿಹಾಸ ನಂಕ ತಿಕ್ಕೊಂಡು ಇನಿ ಕಟೀಲು ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಸಾನ್ನಿಧ್ಯಗು ನಿಕಲು ಪೋಲೆ ನಂದಿನಿ ಕಟಿಸ್ಥಳದಲ್ಲಿ ಉದಿಸಿದಂತ ತಾಯಿ ಆದ್ದರಿಂದ ಕಟೀಲೇಶ್ವರಿದ ಪಣಪ ಅಂದ ಒಂಜಿ ಕದೆ ಆದಿಪು ಆಂಡ ಮೂಲ ಕತೆ ದಾದಂದು ಕೇಂಡ ಕಟೀಲ ಪಣಪನಂಚೆತ್ತನ ಕೊರಗ ಸಮುದಾಯದಾರು ಆರ್ನ ಅಪ್ಪೆನೊಟ್ಟಿಗೆ ಬೂರು ಕಡುಪೆರೆ ಪೋಪೆರಿಗೆ ಬೂರು ಕಡುಪೆರೆ ಪೋನಗ ಆ ಕತ್ತಿದ ಕೆಲ್ಲು ತಾಗದೆ ಅವಳು ಧಾರಾಕಾರವಾದ ನೆತ್ತೆರ ಜಪ್ಪುಂಡಿಗೆ ಬನತ ನಡುಟಿತ್ತನಂಚಿತ್ತನ ಕಲ್ಲುಗ ತಾಗಿನ ಅಪ್ಪಗ ಅಪ್ಪೆ ಓ ಮಗ ಕಟೀಲ ಅಂದು ಎತ್ತಂಡಿಗೆ ಲೆತ್ತಿ ಪೆಟ್ಟಿಗೆ ಆ ಕ್ಷೇತ್ರಗೂ ಕಟೀಲು ಪಣಪನ ಪುದರ್ ಬತ್ತಂಡು ದುಂಬು ಎಂಕುಲು ಎಲ್ಲಿಯಪ್ಪನಗ ಭಜನೆ ಪಣಪನ ಪಂಡು ಕೊಡ್ತೇನೆ ಕೇಳೊಂದಿತ್ತ ಆ ಲಿಂಗ ರೂಪದಿ ಮೂಡಿ ತಂತಣ್ಣ ಆ ದಿವ್ಯ ಜ್ಯೋತಿಯು ಎಂತ ಹೊಳಪು ಎಂತ ಬೆಳಕಣ್ಣ ನಾರಿಯೋರ್ವಳು ಕಂಡಳಂತೆ ಕಟೀಲು ಎಂದು ಕರೆದಳಂತೆ ಎಂದು ಬಣಪನ ಒಂಜಿ ಭಜನೆ ನಮ್ಮ ಪಣಪಿನ ಕೇಣದ ಒಂದು ನಮ್ಮ ಅಜ್ಜರ್ನ ಕುಲು ನಮ್ಮ ಹಿರಿಯ ಕುಲು ಒಂದೇನು ಪಣಪಿನ ಕೇಂದ್ರ ಕಟೀಲದ ಬ್ರಹ್ಮ ಕಲಶದ ಸಂದರ್ಭಡು ಡಾಕ್ಟರ್ ಗಣೇಶ ಮೇನು ಸಂಕಮಾರ ಆರ್ಲ ಅವಳು ನೇನು ಉಲ್ಲೇಖ ಮಲ್ತದಿತ್ತೇನೆ ಪಂಡ್ರೆ ಈಗ ಬಾರಿ ಪೆರುಮೆ ಹಾಪುಂಡು
ಒಂದು ಕಟೀಲದ ಒಂಜಿ ಕ್ಷೇತ್ರದ ಉಗಮ ಕಟೀಲ ಪಣಪನಂಚಿತ್ತನ ಕೊರಗ ಸಮುದಾಯದ ಹಿಡಿದು ಅದ್ಯಪಾಡಿ ಪಣಪನಂಚಿತ್ತನ ಕ್ಷೇತ್ರದ ಉಗಮ ಅದ್ದ ಪಣಪನಂಚಿತ್ತಿನ ಒಂಜಿ ಕೊರಗ ಸಮುದಾಯದ ಹಿಡಿದು ಮದವೂರು ಪಣಪನಂಚಿತ್ತನ ಕ್ಷೇತ್ರದ ಉಗಮ ಮದರು ಪಣಪನಂಚಿತ್ತಿನ ಕೊರಗ ಸಮುದಾಯದ ಹಿಡಿದು ಇಂಚ ಅವೇತೋ ಪ್ರಾಚೀನ ಕ್ಷೇತ್ರಗಳು ಪುರ ಉಗಮ ಆತನಂದಿತ್ತಂಡ ಅವು ಕೊರಗ ಸಮುದಾಯದ ಕಲೆ ಪಣಪನಂಚಿತ್ತನ ಚರಿತ್ರೆ ಇತ್ತ ಮದೆ ಒಂದುಂಡು ಅವೇನು ನಿಜ ಮಲ್ಪನಂಚಿತ್ತನ ಕೆಲಸ ನಮ್ಮ ಈ ವಿಶೇಷ ಬಾಯಿನಂಚಿತ್ತಿನ ದುರ್ಗಾ ಮಿತ್ರಕೂಟದ ಕುಲು ಮಲ್ತೊಂದುಳ್ಳೇರು ಬಂದುಳೆ ಒಂಜಿ ಸಂಗತಿ ನಮ್ಮ ಒಂಜಿ ರಡ್ಡು ವಿಚಾರಣ ಪಂಡದಿಯಾನ ಪಾತಿರದು ವಿರಮಿಸವೆ ಈ ಕೊರಗ ಸಮುದಾಯ ಪಣಪನವು ಅವು ಸಾಮಾನ್ಯ ಸಮುದಾಯತ್ತು ಅಕುಲ್ನಂಕ ಅಪ್ಪೆ ನೆನಪಿಪ್ಪಡ ನಿಕ್ಲೆಗ್ ಉಂದೇನು ದಾಯ ಪಣಪೆಂದು ಕೇಂಡ ಅಕ್ಕಲೆ ನಿಗ್ರಹ ಬೊಕ್ಕ ಅನುಗ್ರಹ ರಡ್ಡು ಶಕ್ತಿಂಡು ನಿಗ್ರಹ ಅನುಗ್ರಹ ಶಕ್ತಿ ಪುನಿ ಏರೇ ಗೊತ್ತುಂಡೆ ನಮ್ಮ ಅಪ್ಪೆ ಉಳ್ಳಾಲ್ತಿಗೆ ಮಾತ್ರ ಅವು ಎಂಚಾಕಲೆಗೆ ನಿಗ್ರಹ ಅನುಗ್ರಹ ಶಕ್ತಿಂಡು ಸರಿ ತೂಲೆಗೆ ನಮ್ಮ ಒಂಜಿ ಪೊಣ್ಣು ಬಾಳೆ ಬಂಜಿನಾಳು ಆಯಲಂತಂಡ ಬಂಜಿನಾಳು ಆಯಳಂದಂಡ ಅಲ್ಲ ನೆತ್ತಿಗೆ ಎನ್ನದಿಯರೆ ಬರಡು ನಮ್ಮ ಅಪ್ಪೆ ಸದೃಶ ಆಯಿನಂಚೆತ್ತನ ಕೊರಗ ಸಮುದಾಯದ ಅಪ್ಪೆಲ್ಲು ನಮ್ಮಡೆ ಬರಡು ಅಕ್ಕುಲು ನಮ್ಮ ನೆತ್ತಿಗೆ ಎನ್ನದಿವಡು ಆತ ಮಾತ್ರ ತಂದೆ ಅಕ್ಕಲಿಗೆ ಆನಿದ ದಿನ ಮಡೆನೊಪ್ಪು ಕೊರಪನಂಚೆತ್ತನ ಕ್ರಮ ಉಂಡು ಎಂಕೊರ ಮಂಡೆ ಬೆಚ್ಚಾಂಡಪ್ಪ ದಾಯಕ ಮಕ್ಕಳಿಗೆ ಮಡೆನೊಪ್ಪು ಕೊರಪನೆ ದಾಯ ಮಕ್ಕಳು ಮಡೆಯಿರೆ ಕೊಣಪಿರಂದು ಕೆನ್ನಗ ಎಂಕೊರ ರೋಮಾಂಚನ ದಾದಕೇಂಡ ಇನಿತುಲೆ ದೇಶಡು ಎತೇಮಲ್ಲ ಜನಾವಡು ಎತೇಮಲ್ಲ ಕೋಟ್ಯಾಧೀಶ ಅವಡು ಆಯೆ ಆಯನ ಬಾಲೆದ ಮಡೆ ತಿನ್ಪುಜೆ ಅಂಡ ಆ ಕೋಟ್ಯಾಧೀಶನ ಬೊಡದಿ ಆಯೆ ಆಯನ ಆಲ್ನ ಬಾಲೆದ ಮಡೆ ತಿನ್ಪಲು ದಾಯಕೆಂಡ ಒಂಜಿ ಮಡೆ ತಿನ್ಪುಣಿತ್ತಂಡ ಅವ ಅಪ್ಪೆ ಮಾತ್ರ ಹೊರತಾದು ಅಮ್ಮೆ ತಿನ್ಪುನಂಚುತ್ತನ ಕ್ರಮಜ್ಜಿ ಅಪ್ಪೆಗಳ ಬಾಲೆಗಳ ಇಪ್ಪುನಂಚುತ್ತಿನ ಕರುಳ ಬಳ್ಳಿ ಸಂಬಂಧ ಅಕುಲ ಅಪ್ಪೆ ಸದೃಶವಾಯಿನಂಚುತ್ತನ ಜನಾಂಗ ಐಕ್ಯಬೋಡಾದ ನಮ್ಮ ಅರ್ಥ ಮಲ್ತನೋಡ ಅಕುಲು ಏತ್ ಒಂಜಿ ಶ್ರೇಷ್ಠ ಜನಾಂಗ ಅಂದೆ ಕುಡಂಜಿ ದಾದಂದ ಕೇಂಡ ನಮ್ಮ ಬಾರಿ ವಿಶೇಷವಾದ ಸತ್ಯ ಹರಿಶ್ಚಂದ್ರನ ನಮ್ಮ ಕತೆ ತುಪ್ಪ ಆಯೆ ಮಾಸ್ ಪುನಕಾಪುನಂಚಿತ್ತಿನ ಒಂಜಿ ಘಟನೆ ಬರ್ಪುಂಡು ಸತ್ಯೋಗ ಬೋಡಾದ ಆ ಸಂದರ್ಭಡು ಪುನಕ್ಕು ಪಾಡ್ನಂಚಿತ್ತನ ಅರಿ ಆಯ್ಗ ತೆನಸಿಗಾದ ಬರ್ಪುಣ ಅವು ಎಂಚ ತಿನ್ಪುನೆ ಆಯೆ ಧರ್ಮಾತ್ಮ ಆಯಿನಾಯೆ ಅವೇನ ಗೋವುಗು ಪಾಡೋಡು ಗೋವು ಅಂಬಿ ಪಾಡ್ನವೇನ ಲುಂಬುದು ಬೊಕ್ಕ ಆ ಅರಿನ ತಿನ್ಪುನಂಚಿತ್ತಿನ ಪದ್ಧತಿ ಇತ್ತಂಡ ಆತ ಪರಿಶುದ್ಧ ಅಂದ ಲೆಕ್ಕ ಅವೇ ರೀತಿಡ್ ನಮ್ಮ ನುಪ್ಪು ದಕ್ಕುವತ್ತೆ ದಕ್ಕಿನಂಚಿತ್ತ ನುಪ್ಪುನಕುಲು ಬೆಜಿತು ಕೊನಪೆರೆ ಖಾಲಿ ಕೊಣಪನತ್ತೆ ಕೊನದು ಅವೇನು ಲುಂಬುವೆರೆ ಲುಂಬುದು ನುಂಗಾವೆರೆ ನುಂಗದ ಅವೇನು ನಿರ್ಮಲ ಮಲ್ತದೆ ಐಡ್ದೊಕ್ಕ ಅವೇನ ಬೈಪಾದ ತಿನ್ಪೇರೆ ಬಂದುಳೆ ನುಪ್ಪುದ ಮಹತ್ವ ಇನ್ನು ನಂಕು ಗೊತ್ತು ನುಪ್ಪುನು ದಕ್ಕುವ ನಮ್ಮ ಶ್ಲೋಕ ಪಂಪ ಅನ್ನೇನ ಪ್ರಾಣ ಪ್ರಾಣೈರ್ ಬಲಂ ಬಲೇನ ತಪಸ ತಪಸ ಶ್ರುದ್ಧ ಶ್ರುದ್ಧಾಯ ಮೇಧ ಮೇಧಾಯ ಮನೀಷ ಮನೀಷಾನೇನಾತ್ಮಾನಂ ಪಣದು ಉನುಪು ದೇವರನ್ನು ಸುಗಿಪ್ಪುವ ಒಂಜಿ ಮಾರ್ಗಿಲ್ಡು ಉನುಪುನು ದಕ್ಕುವ ಉನುಪುನ ಹಾಳು ಮಲ್ಪುವ ಅನ್ನ ದೇವರಿಗಿಂತ ಇನ್ನೂ ದೇವರು ಇಲ್ಲ ಪಣಪ ಅಕ್ಷರ ಬರವುಗು ವಿದ್ಯಾದಾನ ತೆರಿವುನ ಬಡವುಗು ಜ್ಞಾನಾದಾನ ಬಡವುದ ಉಡಲಿಗೆ ಅನ್ನದಾನ ಜನ್ಮದ ಸದ್ಗತಿಗೆ ಅಪ್ಪೆ ಉಳ್ಳಾಲ್ತಿನ ಸನ್ನಿಧಾನ ಪಣಪ ಅಂಡ ನುಪ್ಪುಗು ನಮ್ಮ ಮೌಲ್ಯ ಕೊರ್ಪುಜ ಜಗತ್ತಡ ನುಪ್ಪುಗು ಮೌಲ್ಯ ಕೊರ್ಪುನ ಜನಾಂಗ ಇತ್ತಂದಂಡ ನುಪ್ಪುದ ಬಿಲೆ ಗೊತ್ತಿತ್ತಿನ ಜನಾಂಗ ಇತ್ತಂಡ ಅವು ಕೊರಗ ಸಮುದಾಯ ಪಂಡ್ರೆ ನಂಗೆ ಭಾರಿ ಪೆರ್ಮೆ ಹಾಪುಂಡು ಆತ ಮಾತ್ರ ಅತ್ತ ಬಂದುಡೆ ಸರಿ ಆಲೋಚನೆ ಮಲ್ಪುಲೆ ಒಂಜಿ ಬಾಲೆ ಒಂಜಿ ಪೊಣ್ಣು ಬಾಲೆ ಪೆದ್ಯಳಂದಂಡ ಪೆದ್ದಿನಂಚಿತ್ತನ ಬಾಲೆ ಸೀಕ ಸಂಕಟಡು ಸೈಪುಂಡು ಪಣಪನ ಸ್ಥಿತಿ ನಿರ್ಮಾಣ ಆನಂದಂಡ ಆ ಸಂದರ್ಭಡು ಕೊರಗ ಸಮುದಾಯದ ಅಪ್ಪೆನ ಜಕ್ಕೆಲ್ಗೆ ಪಾಡುಡು ಆ ಅಪ್ಪೆ ಮಿರೆಕೊರಡು ಆ ಅಪ್ಪೆ ಪುದರದಿವಡು ಒಂಜಿ ವೇಳೆ ಆ ಅಪ್ಪೆ ಪುದರದಿಂದ ಸೈಪುನಂಚಿತ್ತನ ಬಾಲೆ ಬದುಕುಂಡು ಬದುಕದಿನಂಚಿತ್ತನ ನಿದರ್ಶನ ತುಳುವನಾಟ್ಟು ಏತೋ ಉಂಡು ಇನಿ ಕೊರಗ ಪಣಪುನ ಪುದರದ ಕುಲು ಇತ್ತಿರದಂಡ ಅವು ಕೊರಗ ಸಮುದಾಯದ ಅಪ್ಪೆಲ್ಲು ದೀತಿನಂಚಿತ್ತನ ಪುದರ್ ಒಂದು ನಂಗೆ ನೆನಪಿಪ್ಪಡು ಅಂಚಾದ ಅವೇತೋ ಜನಕ್ಕಲಿಗೆ ಪುನರ್ಜನ್ಮ ಕೊರ್ತುನಿತ್ತಿನ ಜನಾಂಗ ಇತ್ತಂದಂಡ ಅವು ಕೊರಗ ಸಮುದಾಯ ನಮ್ಮ ಮುಂದಿನ ಅರ್ಥ ಮಲ್ತೊನುಜ ಐಕ್ಯಬೋಡಾದ ಪಣಪನಿ ಕುಡ್ಲದ ಒಂಜಿ ಭಾರಿ ಒಂಜಿ ಪ್ರಾಚೀನ ಪುಣ್ಯಕ್ಷೇತ್ರ ಆ ಪುಣ್ಯಕ್ಷೇತ್ರುಡು ಪೂಜೆ ಮಲ್ಪುನಂಚಿತ್ತಿನ ಅರ್ಚಕ ಸಮುದಾಯಗೆ ಒಂಜಿ ಇಂಚಿತ್ತಿನ ಘಟನೆ ನಡತನ ಈ ಘಟನೆನ ಪಂಡದ ಯಾನ ಪಾತ್ರದ ವಿರಮಿಸವೆ ಅವಲೊಂಜಿ ಘಟನೆ ನಡತಂಡು ಬಾಲೆ ಸೈಪುಂಡು ಪಣಪುನ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು ಅಪ್ಪೆ ಏರಂದಾಂಡ ದಾನೆ ಅವು ಬ್ರಾಹ್ಮಣ ಕಣ್ಣಿಯಂದಾಂಡ ದಾನೆ ಏರಂದಾಂಡ ಅಪ್ಪೆ ಅಪ್ಪೆನೆ ಕಣ ನೀರ್ದೆಪ್ಪಳ ಓ ದೇವರೆ ಎನ್ನ ಬಾಲೆ ಸೈಪುಂಡು ಪಣಪುನ ಪರಿಸ್ಥಿತಿ ನಿರ್ಮಾಣ ಅನಗ ಯರಾವರ್ತಿ ಬಂಡರಿಗೆ ಈ ಬಾಲೆಗೆ
ಕಬ್ಬಿನಂಚಿತ್ತನ ಆ ನೇಲೆ ಸಂಕಡ ಗುಣ ಆವಡು ನಂಡ ಕೊರಗತಿ ಅಪ್ಪೆನ ಕೈಕು ಕೊರಡು ಇಲ್ಲಲು ಪುರ ಆಚಾರದ ನಿರ್ಣಯ ಅವು ಸಹಜ ಆ ಕಾಲಗಟ್ಟುಡು ವಿರೋಧ ಬರ್ಪುಂಡು ವಿರೋಧ ಬತ್ತಿನಂಚಿತ್ತನ ಸಂದರ್ಭಡು ಕಟ್ಟ ಕಡೆಕ್ ಕರ್ಲರುಣ ಖಂಡನಿಲ ಒಪ್ಪುಜಿ ಕಟ್ಟ ಕಡೆಕ್ ಬೊಡೆದಿ ಹಠ ಬತ್ತುವಳ ಯಾನು ಊರು ಬುಡ್ದು ಬೋಣ್ಣ ಮಲ್ಲೆಜ್ಜಿ ಎನ್ನ ಬಾಲ ಒರಿಯೋಡು ಪಣಪನಂಚಿತ್ತನ ಅಪ್ಪೆನ ಕರ್ಲದ ತುಡಿತೊಗು ಕಂಡನಿಲ ಒತ್ತೊನುವೆ ಕಂಡನಿಲ ಒತ್ತೊಂದು ಆಯಿ ಬೊಕ್ಕ ಆ ಕೊರಗ ಸಮುದಾಯದ ಲೆಪ್ಪೆರು ಲೆಪ್ಪುಡದ ಅನಗ ಕೊರಗತಿ ಅಪ್ಪೆ ಅಕ್ಕಲೆ ಕೊಂಚ ಸರಿಯಾಯಿನ ಸಾದಿ ಪಣಪೇರಿಗೆ ನಿಕ್ಕುಲೊಂಜಿ ಗುಂಡಿ ತೋಡ್ಲೆ ದೊಕ್ಕುಳೆ ಗುಂಡಿ ತೋಡುವರಿಗೆ ಗುಂಡಿ ತೋಡಿನಂಚಿತ್ತನ ಗುಂಡಿಡು ಬೊಲ್ದು ಕುಂಟುಪಾರ್ದು ಈ ಬಾಲೆನು ದೀಪೇರು ಬಾಲೆನು ದೀದು ಅವೇನು ಮುಚ್ಚಿದು ಮಣ್ಣು ಪಾಡುವೇರು ಕೂಡ ಮಣ್ಣು ದೆತ್ತದು ಆ ಕುಂಟುನು ದೆತ್ತದು ಕುಂಟು ಸಮೇತ ಬಾಲೆನು ದೆತ್ತದು ಆ ಕೊರಗತಿ ಅಪ್ಪೆ ಮೆರೆ ಕೊರ್ದು ಬಾಲ್ಯದ ಕೆಬಿಟ್ಟು ಕೊರಗ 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 ಅಂದು ಮೂಜಿ ಸರ್ತಿ ಪುದರ್ ದೀಪೇರಿಗೆ ಆ ಬಾಲೆಗೆ ಬೊಕ್ಕ ಪುನರ್ಜೀವನ ಬರ್ಪುಂಡು ಆ ಬ್ರಾಣೆ ಸಾಧಾರಣ ಒಂಜಿ 80 ವರ್ಷವರೆ ಮುಟ್ಟೋ ದೇವರನ್ನ ಸೇವೆ ಮಲ್ತದುಂಡು ಆರ್ನ ಪುದರ್ ಕೊಗ್ಗ ಭಟ್ರು ಎಂದೇ ಊರ್ದ ಜನಕುಲು ಲೆತ್ತದ ಖ್ಯಾತೆರಾತೇರು ಆತ ಧರ್ಮಾತ್ಮ ಬ್ರಾಣೆರ್ಲ ಆರ ಆದಿತ್ಯರು ಒಂದು ನಡತಿನಂಚಿತ್ತಿನ ಘಟನೆ ಇಂಚಿತ್ತಿನ ಅಸಂಖ್ಯ ಉದಾಹರಣೆಲು ನಂಗೆ ತುಳುವ ನೆಲಡು ತಿಕ್ಕುವ ಅಂಚಾಯಿನರ್ದಾವರ ದಿನಿತ ದಿನ ತಾರಿಡು ತಂಪಡ ಕುಕ್ಕುಡು ದೋಳು ಪಂಪಿನ ನುಡಿಕಟ್ಟು ಕೇಂದ್ರ ನಮ್ಮ ಹಿರಿಯಾಕುಲು ತೀರುಪೋಯಿರಂದಂಡ ನಮ್ಮಂಗೆ ಪದ್ಧತಿ ಇತ್ತುಂಡು ಊರ್ದ ದೊಕ್ಕುಲು ದನಿಕುಲ್ ನಕುಲು ತೀರುಪೋಯಿರಂದಂಡ ಅಕುಲು ಬೊಟ್ಟುನು ಓಲು ತಾರಿದ ಕುಬೇಟ್ ಕುಲ್ದು ತಂಪಡ ಬೊಟ್ಟು ಟಕ್ರ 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 ಕುಕ್ಕದ ಗೆಲ್ಲಡು ಕುಲ್ದು ದೋಳು ಬೊಟ್ಟುನು ಬಂಡ ದೋಳು ದುಣ್ಣತ್ತೆ ಐಕ ಅವಲು ಬೋದು ಕುಳ್ಳುನು ಐಕಲ ಅಡೆಗಳ ಶ್ರುತಿ ಆಪುಂಡು ಆತ ದೂರ ದೋಳುಗುಲ ತಂಪಡುಗುಲ ಕೂಡ ಐಕೊಂಜಿ ಕುಚೇಲ್ಗೆ ಹಾಕಲು ಬಂಡ್ರೆ ನಕಲ ಆತೆರಡು ಊರ್ದ ದೊಕ್ಕಲು ತಾನೇ ಚೈತೇರು ಐಕ ಚಾಲದಾಯೆ ಚೈತೆರಡ ಚೈಯಡು ಚೈತೆರಡ ಚೈಯಡು ಅಂತ ಪಂಡುಬನಂಚಿತ್ತನ ಪಾತ್ರದ ನಿಕ್ಕದಾಯೆ ನಮ್ಮ ದೋಳು ಬಟ್ಟುಗ ಪಂಡುಬನಂಚಿತ್ತನ ಒಂಜಿ ದುಂಬುದ ಕಥೆಕ್ಕಲನ್ನು ನಮ್ಮ ಕೇಣಬ ಇಂಚಿತ್ತಿನ ಒಂಜಿ ಸಮುದಾಯದ ವಿಶೇಷವಾದ ಗೌರವಿಸವನಂಚಿತ್ತನ ಕೆಲಸ ಇನ್ನು ಬಾರಿ ಈ ಕೊರಗ ಸಮುದಾಯದ ಕೂಟದಕುಲು ಒಂಜಿ ಅದ್ಭುತವಾಯಿನಂಚಿತ್ತನ ತಂಡನೆ ಮಲ್ತದರೆ ಆತ್ಮೀಯರಾಯಿನಂಚಿತ್ತಿನ ರಮೇಶ್ ಕೊರಗೇರು ಅತ್ತಂಡ ಸಂಜೀವ ಕೊರಗೇರು ಅಂಚೇಲ ಕೆಡೆಪ್ಪನಾರು ಇನ್ನು ಮಲ್ಲ ಕೂಟ ಕಟ್ಟದ ಅದ್ಭುತವಾಯಿನ ಪ್ರದರ್ಶನ ಮರಣ ಕೃಷಿ ಮೇಲುಳ್ಳ ಅಕಲು ಕೊಡ್ತೇರು ಇಂಥ ದಿನ ಈ ಪ್ರದೇಶಡು ಬಪ್ಪನಾಡು ದೋಳುಗುದ್ದನು ಮೂಲು ಮಾತ್ರತ್ ನಮ್ಮ ತಿಬಾರಿಡ್ಲ ಮಕ್ಕಳು ದೋಳು ಬಟ್ಟುವೇರು ಮೂಲು ಒಂಜಿ ವಿಶೇಷದಾದ ಕೆಂಡ ಮೂಲು ಮಾತ ಸಮುದಾಯದಕ್ಕಲು ಸೇರ್ವೇರೆ ಬೇತೆ ಬೇತೆ ಕಡೆರ್ದು ಕೊರಗ ಸಮುದಾಯದಕ್ಕಲು ವಿಭಾಗ ಬರ್ಕೊಂಡು ಬತ್ತದು ಅಕ್ಕುಲು ಮೂಲು ದೋಳು ಬೊಟ್ಟುನಂಚೆತ್ತನ ಸಂದರ್ಭಡು ಅಕ್ಕಲಿಗೆ ಮೊಜಕ್ಕೆ ಆಪುಂಡು ಪಂಡ ಸಂಬಂಧ ಅವಳು ಆಣಗೆ ಪೊಣ್ಣು ತೋಪುನಂಚೆತ್ತನ ಸಂಬಂಧ ಅವಳು ಬರ್ಪುಂಡು ಸಂಬಂಧ ಕೂಡ್ದು ಬರ್ಪುಂಡು ಅಕ್ಕಲ್ನ ಒಂಜಿ ವಿಶೇಷ ಬಾಯಿನಂಚೆತ್ತನ ಆರಾಧನಾ ಪರಂಪರೆ ಜಾತ್ರೆ ಆರಂಭರ್ದು ಅಂತ್ಯವರೆ ಮುಟ್ಟುಲ ಅಕ್ಕಳು ಸೇವೆ ಮಲ್ಪೇರು ಕೆಲವು ಜನ ಪಂಡ್ರಂಡಿ ಈ ಬಪ್ಪನಾಡಗು ದೋಲ್ಗುದ್ದರೆ ಬೋಲಾನ್ ಒಂಜಿ ಸಸರ ಮಲ್ಪುನಂಚೆತ್ತನ ಕ್ರಮಂಡು ಅಂಚತ್ ಬಪ್ಪನಾಡದ ದೋಲು ತೂಪುನವೇ ಒಂಜಿ ಖುಷಿ ಐತೊಟ್ಟಿಗೆ ನಮಕ್ ಉಚಿತವಾದವಳು ದೋಲು ಬಿಟ್ಟುದು ಒಂಜಿ ನಮಲ ಎಂಚ ಕಂಬಳದ ದುಮ್ಮನಾನಿ ಪಣಿಕು ಕುಲ್ದು ನಲಿಪನ ಅಂಚ ಮೂಲು ನಲಿಪೆರ್ಲ ಆ ಕಾಲಘಟ್ಟದ ಅವಕಾಶ ಇತ್ತುಂಡು ಇನಿ ಬಪ್ಪನಾಡು ಕ್ಷೇತ್ರಡು ಮಲ್ಲ ಒಂಜಿ ಬೃಹದಾಕಾರದ ದೋಳು ಮಲ್ತದು ಆ ದೋಳು ಬೊಟ್ಟುಂಡ 10 ರೂಪಾಯಿ ಕಾಣಿಕೆ ಬಾರ್ದು ದೋಳು ಬೊಟ್ಟುನಂಚಿತ್ತನ ಆ ಮುಖೇನ ತನ್ನ ಬದುಕಡೆ ಕಬ್ಬಿನಂಚಿತ್ತನ ಮಲೆಮೈಂದ ದೂರ ಆಪನಂಚಿತ್ತನ ಒಂಜಿ ಪರಕ್ಕೆ ಈ ಸಾನ್ನಿಧ್ಯಡುಂಡು ಒಟ್ಟು ಇನ್ನಿತ ಕಾರ್ಯಕ್ರಮದ ವಿಶೇಷತೆ ದಾದಂದು ಕೆಂಡ ನಮ್ಮ ಸನಾತನ ಭಾರತದ ಸಂಸ್ಕೃತಿ ಅತ್ತಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಅಡಿಟಿತ್ತಿನಂಚೆತ್ತನ ಮಾತ ಕೂಟಲು ಒಟ್ಟಾದ ಪಣಪುನೆ ಜಗತ್ತಡು ನಮ್ಮ ಮಾತೆರ್ಲ ಒಂಜಾವಡು ನಮ್ಮ ನೆಲಟೆ ಜಾತಿ ಮತ ಭೇದ ನಮ್ಮ ಇಪ್ಪೆರೆಯಲ್ಲಿ ಸುರುಕಾದ ನಮ್ಮ ಹಿಂದುಳು நம்மள ಇದ ಜಾತಿ ಭೇದ ದೂರ ಆನಂದ ನಮ್ಮ ಬಲಿಷ್ಠವಾದ ದುಂಬುದ ದಿನೊಕ್ಕಲಿಡ ಸನಾತನವಾಯಿನಂಚೆತ್ತನ ಸಂಸ್ಕೃತಿ ಅವ್ ಬಲಿಷ್ಠವಾದ ಮೇಳೈ ಸೇರ ಸಾಧ್ಯತಂಡು ಐಕ್ ಬಪ್ಪನಾಡದಂಚೆತ್ತಿನ ವಿಶೇಷವಾಯಿನಂಚೆತ್ತನ ಉತ್ಸವಡು ನಮ್ಮ ತುಳುನಾಡದ ಪ್ರಾಚೀನ ಮೂಲ ನಿವಾಸಿಲ್ಲ ಈ ಕೊರಗೇರ್ನ ದೋಳುದ ಮೇಳದ ಅಬ್ಬರ್ತಳ ನಮ್ಮ ಉಡಲು ದುಳೆಯ ಪೊಗ್ಗೊಡು ತನ್ಮುಖೇನ ನಮನ ಜಾಗೃತಿ ಮಲ್ಪಡು ಸನಾತನ ಸಂಸ್ಕೃತಿ ಬಲಿಷ್ಠವಾದ ಬುಳೆದು ಬರಡು ಐಕ್ ಅಪ್ಪೆ ಉಳ್ಳಾಲ್ತಿನ ದಯಬೋಡು ಪಣಪನ ಈ ಸುಗಿಪುದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಗೂ ಏನು ಲೆಪಡಾದ ಪಾತ್ರೆ ಅವಕಾಶ ಕೊಡ್ತೀರಿ ನನ್ನ ದುಂಬಗು ಮಸ್ತ್ ಕಜ್ಜೊಯ್ತಿನಡ್ದ ಅವರ ಕತ್ತಲ್ ಸರ್ ಪಾತ್ರೆ ಸುರುಮಲ್ತಿರಡ ಗೊಡ್ಡೆರ್ಮೆ ಅಂಬಿ ಬಾಡ್ಲೆಗ ಪಾತ್ರೆ ಒಂದೇ ಇಪ್ಪುನು ಐಕ್ ಬಾಡದೆ ನರೇಂದ್ರಣ್ಣಡ ಮುರಣಿ ಕೇಂಡೆ ಎಂಚಾಪುಂಡ ನರೇಂದ್ರಣ್ಣ ಎನ್ನ ಪಾತ್ರೆ ಇರ್ನ ಪಾತ್ರೆ ಎಂಕ್ಲೆಗೆ ಇಂಚ ಸ್ಟೇಜ್ ಕೇನ್ ನಿರ್ದಿಲ್ಲ ಟಿವಿ ತುಯರ ಬಾರಿ ಸುಲಭ ಅವು ದಾಯಿಗೆ ನರೇಂದ್ರ ಅಣ್ಣ ಅವಳಣ್ಣ ಚಾನಲ್ ಅಲ್ಲ ಪಗಪ್ಪಲಿ ಎತ್ತ ಅಂದಾರ ಪಣಪನೆ
ಐಕೆ ಬೋಡಾದ ನನ ಈ ಕಾರ್ಯಕ್ರಮಗೂ ಭಾರಿ ಪೊರ್ಲುದ ಮೆರುಗು ಕೊರ್ಪನಂಚಿತ್ತನ ಮಸ್ತ್ ಕಜ್ಜೋಲು ನಡಪುಂಡು ಈ ಒಂಜಿ ಕೂಟದ ಕಲೆಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜೆಡ್ಡೆ ಕಜ್ಜ ಬೆನುಪು ನಡೆದ ಅವರ ಎಂಕಲ್ನ ಒಂಜಿ ಅಧ್ಯಕ್ಷರನ ವಿವೇಚನದ ಒಂಜಿ ಸಹಕಾರ ಒಂಜಿ ಪ್ರಸಾದ ರೂಪಾದ ಕೊರ್ಪುನಂಚಿತ್ತನ ಕೆಲಸ ಎಂಕಲ ಮಲ್ಪು ಆ ಪಣಪನ ಪಾತ್ರದೊಟ್ಟಿಗೆ ನಿಕಲು ಮಾತೆರ್ಲ ಒಂಜಾತ ತುಳು ಅಕಾಡೆಮಿದಂಚಿ ಬಲೆ ರಡ್ಡರೆ 1000 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತನ ತುಳುವನೆಲ ರಡ್ಡರೆ ಕೋಟಿ ಜನಸಂಖ್ಯೆ ಎತ್ತಿನಂಚೆತ್ತನ ತುಳು ಭಾಷೆ 54 ಶಿಲಾಶಾಸನ ತಿಕ್ಕದಿನಂಚೆತ್ತಿನ ಸ್ವತಂತ್ರ ಲಿಪಿ ಇತ್ತಿನ ಭಾಷೆ ನಮ್ಮ ತುಳು ಅಂಚಿತ್ತನ ತುಳುವಪ್ಪೆ ನಿಕುಲು ಮಾತಿರ್ಲ ಆರಾಧನೆ ಮಲ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ತುಳುವ ನಾಡದ ಮನ್ನ ಕಮ್ಮೆನ ಪರಡುಡೂರರ್ಮೆನ ಅಪ್ಪೆ ಮಣ್ಣದ ಮೈಮೆ ಕೆನ್ನಗ ಮೇಯ್ಮನಸವ್ ಇರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆ ಕೇನಲೆ ತುಳುವ ನಾಡುದ ಮಾಯೋ ಕಟ್ಟುದ ಪಾರ್ದನ ಕಡಲು ತೆಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ಪಣಪುನ ಸಂಧಿ ನುಡಿ ತೊಟ್ಟಿಗೆ ಎನ್ನ ಪಾತಿರಗು ಮುಗಿತಲ ಚುಕ್ಕಿದೀಪೆ ಅಪ್ಪೆ ಉಳ್ಳಾಲ್ತಿಗೆ ಕುಡಲ ತರತಗ್ಗಾದು ಸೊಲ್ಮೆ ಸಂದೈತ ಮಂಟೊಂಡ್ಬೆ ಬೊಲೋ ಭಾರತ್ ಮಾತಾ ಕಿ. ಬಾರಿ ಪೊರ್ಲುಡು ಈ ಒಂಜಿ ಡೋಲು ಬೊಕ್ಕ ಆ ಸಮುದಾಯದ ಬಗ್ಗೆ ಒಂಜಾತು ತುಳುನಾಡದ ಬಗ್ಗೆ ಮದಿಪುಕೋರ್ನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ಲನಂಚಿನ ದೈನಂಜಿ ಕತ್ತಲ್ ಸರ್ ಮೇರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಬಂದುಲೆ ಅಕೇರಿಗೆ ಬರೊಂದುಲ್ಲ ಈ ಸಭಾ ಕಾರ್ಯಕ್ರಮದ ಅಕೇರಿಗೆ ಬರೊಂದುಲ್ಲ ಮೂಜಿ ಕೊರಗ ಸಮುದಾಯದ ಮೂಜಿ ಪ್ರಮುಖರಿಗೆ ಎಂಕುಲು ಗೌರವ ಮಲ್ತೊಂದುಲ್ಲ ಸುಮಾರು 20 ಎಡ್ಮ ಕಲಾವಿದರು ಈ ಒಂಜಿ ರಂಗವೇದಿಕೆ ಪ್ರದರ್ಶನ ಮಲ್ಪರೆ ತಯಾರಾತಿರು ಅಕಲ್ನ ಪ್ರಮುಖರೇನು ಎಂಕುಲು ಗೌರವ ಮಲ್ಪನಂಚಿನ ಕರ್ತವ್ಯ ಪಂದು ಎನ್ನೊಂದು ಕಿಲ್ಪಾಡಿದ ಪ್ರಮುಖರಂಚಿನ ಗಣೇಶ್ ದಯಮಲ್ತದು ಈ ವೇದಿಕೆ ಬರುಡು ಐಕಳದ ಪ್ರಮುಖರಂಚಿನ ಶ್ವೇತ ಶಂಕರ್ ಈರ್ಲ ವೇದಿಕೆ ಬರುಡು ಐತೊಟ್ಟುಗು ಬಳ್ಕುಂಜದ ಜಬ್ಬ ಈರ್ಲ ವೇದಿಕೆ ಬತ್ತದು ಈ ಒಂಜಿ ವೇದಿಕೆ ರೀತಿನ ಮಾತ ಬಿನ್ನೆರ್ನ ಎದುರುಡು ಮಾನಾದಿಗೆ ತೆತ್ತನೋಡು ಪಂದು ಕೇನೊಂದುಲೆ ನವೀನ್ ರಾಜ್ ಒಂದು ವ್ಯವಸ್ಥೆ ಮಲ್ಪಡು ಬಂದು ಕೇನೊಂದುಲೆ ಕಿಲ್ಪಾಡಿದ ಪ್ರಮುಖರಂಚಿನ ಗಣೇಶ್ ಐಕಳದ ಪ್ರಮುಖರಂಚಿನ ಶಂಕರ್ ಬಳ್ಕುಂಜದ ಪ್ರಮುಖರಂಚಿನ ಜಬ್ಬ ಹಿರಿಯರು ಈ ಒಂಜಿ ಕೊರಗ ಸಮುದಾಯದ ಮೂಲ ದುನಿಪು ಐನಂಚಿನ ಡೋಳು ಬೊಟ್ಟೊಂದು ಆ ಸಂಪ್ರದಾಯನ್ಲ ಒರಿಪ ಒಂದು ನಮ್ಮ ತುಳುನಾಡದ ಈ ಪೆರ್ಮೆದ ಸಮಾಜ ಮುಖ್ಯಾದ ಚಿಂತನೆ ಮಲ್ಪುನಂಚಿನ ಈ ಒಂಜಿ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಸನ್ನಿಧಾನದ ಜಾತ್ರಾ ಮಹೋತ್ಸವದ ಈ ಶುಭ ಸಂದರ್ಭಡು ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಬಪ್ಪನಾಡು ನೆತ್ತ ಸಂಯೋಜನೆಡು ಈ ಸಮುದಾಯದ ಕಲೆಗೊಂಜಿ ಗೌರವಾರ್ಪಣೆ ಮಾತಿರ್ಲ ಪೊರ್ಲುದ ತಾಟಿದ ಹೊರಟು ಆ ಕಲೆಗೆ ಗೌರವ ಮಲ್ಪಡು ಬಂದು ಏನೊಂದುಲ್ಲೆ ಅಕಲ ಈ ಸೇವೆ ನಿರಂತರವಾದ ನಮ್ಮ ಸಂಸ್ಕೃತಿನ ಸಂಸ್ಕಾರನ ಒರಿಪಾನಂಚಿನ ಕಜ್ಜ ಆದುಂಡು ವೇದಿಕೆ ಮಾತ ಬಿನ್ನೇರು ಸೇರೊಂದು ಈ ಒಂಜಿ ಕಜ್ಜನ ಮಲ್ತೊಂದುಲ್ಲೇರು ಒಂದೇ ವೇದಿಕೆಡು ಸುಮಾರು 20 ಜನ ಕಲಾವಿದರು ತೋಲು ಪಟ್ಟದು ಒಂಜಿ ರಂಗದ ಪೊರ್ಲನು ಕೊರ್ರೆ ಉಲ್ಲೇರು ಒಂಜಿ ಛಾಯಾಚಿತ್ರ ಗುಂತೋಳು ಬಂದಕ್ಕೆ ಒಂದಲ್ಲ ಮಾತೆಲ್ಲ ಸೊಲ್ಮೆಲು ಅಕೇರಿಗೆ ಒಂಜೇ ಪಾತೆರಡು ಕೂಟಡು ಪಾಲ್ಪಡೆನ ಮಾತರೆಗ್ಲ ಭಿನ್ನರೇಗ್ಲ ಅಂಚನೆ ಗೌರವದಿಂದ ಮಾತರೆಗ್ಲ ಸೊಲ್ಮೆನು ಸಂದಾಯದ ಮಲ್ತೊಂದು ನೇರವಾದ ದೋಲು ದುನಿಪುದ ಈ ಕಾರ್ಯಕ್ರಮಗ್ ದುಂಬದ ಪಜ್ಜದಿ ಒಂದುಲ್ಲ ಮಾತೆರ್ಲ ಸಹಕಾರ ಕೊರಡು ಬಂದು ಕೇನೊಂದು ಅಂಚನೆ ನಡೆದ ಬೊಕ್ಕ ಪದರಂಗಿತ ಐತೊಟ್ಟುಗು ನೃತ್ಯ ಸಿಂಚನ ಆಬರೆ ಬಂಡು ಇಕ್ ಮಾತೆರ್ಲ ಸಹಕಾರ ಕೊರಡು ಬಂದು ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಬಪ್ಪನಾಡು ನೆತ್ತ ಪರವಾದ ಕೇನೊಂದುಲ್ಲ ಸೊಲ್ಮೆಲು
ಬಂಧುಲೆ ಈ ಒಂಜಿ ದೋಲು ದುನಿಪು ಕಾರ್ಯಕ್ರಮಡ್ ಕಿಲ್ಪಾಡ್ ಹಿಡ್ದು ನಮ್ಮೊಟ್ಟಿಗೂ ಕಲಾವಿದರಾದ ಬೈದೇರು ಉಮೇಶ್, ಗಣೇಶ್, ಕಾರ್ತಿಕ್, ವಿಜಯ, ತನಿಯಾ, ಪ್ರದೀಪ್, ಪ್ರವೀಣ್, ಅಶೋಕ್, ಕೃಷ್ಣ, ಜಯ ಬೊಕ್ಕ ವಿಕ್ರಮ್, ಐಕಲಡ್ದು ಶಂಕರ, ಗುರುರಾಜ್, ರಮೇಶ್, ಅರುಣ್, ವಿಠಲ, ರಘು, ಶೇಖರ, ಲಕ್ಷ್ಮಣ್ ಬೊಕ್ಕ ಸಂತು, ಬಳ್ಕುಂಜೆಡ್ದು ಜಬ್ಬ ಕೊರಗ, ಬೇಚ, ಅಂಗರ, ಬೂಬ, ಹರೀಶ್, ರವೀಂದ್ರ ಬೊಕ್ಕ ರಂಗ ಮೊಕಲ್ ಮಾತೆರ್ಲ ಐತೆ ನಿಕಲ್ನ ಎದುರು ದೋಲು ದುನಿಪು ಮಲ್ಪರೆ ಒಲ್ಲೆರು ಮಾತೆರ್ಲ ಸಹಕಾರ ಕೊರಡು ಬಂದು ಕೇರೊಂದುಲ್ಲೆ.
ಪೊರ್ಲುದ ದೋಲ ದುನಿಪು ಮಲ್ದಿನಂಚಿನ ಕಿಲ್ಪಾಡಿ ಬಳ್ಕುಂಜೆ ಐಕಳದ ಮಾತ ಬಂದುಲೆಗ್ ಸುಲ್ಮಿಂದು ಸಂದಾಯ್ತ ಮಲ್ತೊಂದುಲ್ಲ. ಇತ್ತೆ ಈ ವೇದಿಕೆನ ನೃತ್ಯ ಕಾರ್ಯಕ್ರಮ ಅಂಚನೆ ರಸಮಂಜರಿ ಕಾರ್ಯಕ್ರಮ ಬುಡ್ದು ಕೊರೊಂದುಲ್ಲ. ರಜತ್ ಕುಮಾರ್ ಸೊಸೆ ಇತ್ಲು ದಯಮಲ್ತದ ವೇದಿಕೆ ಬರೋಡು. ಈ ರಸಮಂಜರಿ ಅಂಚನೆ ನೃತ್ಯ ಸಿಂಚನ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪರೆ ಬೈದಿನಂಚಿನ ಮಧುರಾಜ್ ದಯಮಲ್ತದ ಇರು ಈ ವೇದಿಕೆಯನ್ನು ಬಳಕೆ ಮಲ್ಪಡು ಬಂದು ಕೇನೊಂದುಲ್ಲ. Hariom, the check test, the sound checking, the sound checking, the check.
the sound checking, the chain, testing, test one. Light on churu dele korkave, cordless ta. The sound checking, the sound checking, the chain, testing, test one. Super, sound checking, the sound checking, test. Thank you. ವಿನಂತಿ ನನ್ನ ಕೆಲವು ಕುರಿತುಡು ವೇದಿಕೆ ಮಿತ್ತಡೆ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮದ ಒಟ್ಟಿಗೆ ನೃತ್ಯ ಕಾರ್ಯಕ್ರಮ ವೇದಿಕೆ ಮಿತ್ತೆ ನಡೆಪಡಿಕೊಂಡು ಅಲ್ಪ ತೇರು ಪೋಪಿನ ಬೆತ್ತಡಿದೆ ಮತ್ತು ನಿರ್ಮಾತ ವೈಕಟ್ಟಿದ್ದರೆ ಐತ ಓನರ್ದೆ ಮುಂತವೇನು ತೆರವು ಮಲ್ಪಡು ಬಂದಿಕ್ಕೆನದಲ್ಲ ನನ್ನ ಕೆಲವು ಕುರಿತುಡು ದೇವರನ್ನ ರಥೋತ್ಸವದ ನಡೆಸಿನ ಕಾರ್ಯಕ್ರಮ ಮಾಡಿ ಅಲ್ಪ ಸಾಧ್ಯತೆ ಬರಿಟ್ಟು ರೀತಿ ನೆಚ್ಚಿನ ವೆಹಿಕಲ್ ದಯಮಂತ ಕಲ್ಪ ತೆರವು ಮಲ್ಪಡು ಓನರ್ ಕೂಡ ವಿನಪುರ ನೆಚ್ಚಿನ ವಿನಂತಿ ಅಂತಂದಲ್ಲ ದಯಮಂತಿದೆ ಅಲ್ಪ ರಥ ಸಾಗು ನೆಚ್ಚಿನ ಕಥೆ ದಯಮಂತಿದೆ ವಾಹನ ಉತ್ತಲಿತ್ತಿನ ದಯಮಂತ ಅಲ್ಪರ್ದವನೇ ತೆರವು ಮಲ್ಪಡು ಬಂದಕ್ಕೆ ಏನದಲ್ಲ. ಥ್ಯಾಂಕ್ ಯು. ಸೇರ್ದಿನ ಮಾತ ಬಂದುಲೆಗ್ ಒಂಜಿ ಭಿನ್ನಪ್ಪ ಮಲ್ತೊಂದುಲ್ಲೆ ಒಂಜಿ ಎಲ್ಲಿಯ 4 ವರ್ಷದ ಪುರುಬಾಲೆದೆ ಆಯ್ನಂಚಿನ ಪವನ್ ಕುಮಾರ್ ಈ ಪುರುಬಾಲೆಗ್ ಒಂಜಿ ಮಲ್ಲ ಸೀಕ್ ಸಂಕಟ ಎದುರಾತಂಡ್ ಆ ಬಾಲೆಗ್ ನಮ್ಮ ಸುಮಾರು 40 ಲಕ್ಷ ಖರ್ಚುಂಡು ಪಂಡ್ ವೈದ್ಯರು ತೆರಿಪಾದೇರು ಅಕಲ್ನ ಪೋಷಕರ ಹೆಂಚಿನ ಗುರು ಚರಣ್ ಬೊಕ್ಕ ಶ್ಯಾಮಲಿ ದಂಪತಿಲ್ನ ಈ ಬಾಲೆ ಸುಮಾರು 40 ಲಕ್ಷದ ಈ ಒಟ್ಟು ಮಲ್ಪನಂಚಿನ ಬೇಟೆನ ದೂರ ಮಲ್ಪನಂಚಿನ ಕರ್ತವ್ಯ ನಮ್ಮ ಮಾತಿರ್ಲ ಬಂಧುಲ್ನಕಲ್ಲ ಸೇರ್ದಿನ ಪಂಡು ಎನ್ನೊಂದು ರಾಮ್ ಸೇನೆ ಕರ್ನಾಟಕ ನೆತ್ತ ಮುಲ್ಕಿ ತಾಲೂಕುದ ಬೊಕ್ಕ ಯುವಕ ಮಂಡಲ ಶ್ರೀಮಂತೂರು ನೆತ್ತ ಸರ್ವ ಪದುಕೇರು ಒಂಜಿ ಮಲ್ಲ LCD ಬಾಡ್ದು ಈ ಬಾಲ್ಯದ ಬಗ್ಗೆ ಬೇನೆ ಬೇಸರದ ಬಗ್ಗೆ ತೆರಿಪ ಒಂದುಲ್ಲೇರು ಅಕಲೆಗೆ ನಿಕಲ್ನ ಕೈಟಿತ್ತಿನ ಒಂಜಿ ಹಾತ್ ಪಣವದ ಸಕಾಯನ ಕೊರಡು ಪಂಡ ನಿಕಲ್ಡ ಈ ಬಪ್ಪನಾಡು ಜಾತ್ರೋತ್ಸವದ ಸಮಯಡ್ ಭಿನ್ನಪ ಮಲ್ಪೊಂದುಲ್ಲ ಈ ಪವನ್ ಕುಮಾರ್ ಬಾಲೆ ಆಯ್ನಾತ್ ಬೇಗ ಹುಷಾರಾದ ಅಕಲ ಆಪೆ ಅಮ್ಮೆನ ಮಟ್ಟೆಲ್ಗ್ ಖುಷಿಟ್ ಸೇರೋಡು ಪನ್ಪಿನ ಒಂಜಿ ಆಶಯ ಒಂದು ರಾಮ್ ಸೇನೆ ಕರ್ನಾಟಕದ ಮುಲ್ಕಿ ತಾಲೂಕು ಘಟಕದ ಕುಲು ಅಂಚನೆ ಶಿಮಂತೂರದ ಯುವಕ ಮಂಡಲದ ಜಂಟಿ ಆಶ್ರಯಡ್ ಈ ಒಂಜಿ ನೆರವುದ ಆಸ್ಥಾನ ಕೇನಂದುಲ್ಲೇರು ನಿಕಲ್ ಮಾತೆಲ್ಲ ಸಹಕಾರ ಕೊರಡು ಬಂದು ಕೇನಂದುಲ್ಲೆ ಆತ್ಮೀಯರೇ, ಬಪ್ಪನಾಡಿನ ಈ ಸಂಭ್ರಮದ ಉತ್ಸವಕ್ಕೆ ಮಂಗಳೂರಿನ ಕಮಿಷನರ್ ಆದಂತಹ ಶಶಿಕುಮಾರ್ ಅವರು ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಅವರನ್ನ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ.
ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಇದರ ಅಧ್ಯಕ್ಷರಾದಂತಹ ನವೀನ್ ರಾಜ್ ಅವರು ಇವರಿಗೆ ಒಂದು ಗೌರವಾರ್ಪಣೆಯನ್ನ ಸಲ್ಲಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಮಂಗಳೂರಿನ ಕಮಿಷನರ್ ಶ್ರೀಯುತ ಶಶಿಕುಮಾರ್ ಅವರಿಗೆ ನನ್ನಂತಹ ಎಲ್ಲ ಸದ್ಭಕ್ತ ಬಾಂಧವರು ಕಲಾಭಿಮಾನಿಗಳು ಮೆಚ್ಚುವರಾದ ಚಪ್ಪಾಳೆಯೊಂದಿಗೆ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸಬೇಕು. ಸರ್ ನಮಸ್ತೆ. ಬೊಪ್ಪನಾಡು ಕ್ಷೇತ್ರಕ್ಕೆ ಬಹಳ ಅದ್ಭುತವಾದಂತಹ ಜಾತ್ರಾ ಮಹೋತ್ಸವಕ್ಕೆ ನಮ್ಮ ಜೊತೆಗೆ ಸಾಕ್ಷಿಯಾಗಿದ್ದರೆ ಒಂದು ಕಾರ್ಯಕ್ರಮಕ್ಕೆ ನೀವು ಕೂಡ ಪಾಲ್ಗೊಂಡಿದ್ದು ಒಂದು ವೇದಿಕೆಗೆ ಒಂದು ಸಂಭ್ರಮದ ಕ್ಷಣಕ್ಕೆ ಬಹಳ ಖುಷಿಯಾದಂತಹ ಸಂಭ್ರಮ ಅಂತಾನೆ ಹೇಳ್ಬೋದು. ಶಶಿಕುಮಾರ್ ಸರ್, ಇಲ್ಲಿ ಇಷ್ಟು ಮಂದಿ ಸಾವಿರಾರು ಭಕ್ತರು ಕೂಡ ಈ ವೇದಿಕೆಯ ಮುಂಭಾಗದಲ್ಲಿ ಇಷ್ಟು ಜನ ಆಸೀನರಾಗಿದ್ದಾರೆ, ಉಪಸ್ಥಿತರಾಗಿದ್ದಾರೆ. ಬಂದಂತಹ ಎಲ್ಲ ಭಕ್ತಾಭಿಮಾನಿಗಳಿಗೆ ನಮ್ಮ ಕಮಿಷನರ್ ಸರ್ ಒಂದು ಸ್ವಲ್ಪ ಆದ್ರೂ ಕೂಡ ಮಾತನಾಡಿದ್ರೆ ನಮ್ಗೆ ಕೂಡ ಒಂದು ಸ್ವಲ್ಪ ಬೇಸರ ಆಗುತ್ತೆ ಸರ್. ಓವತ್ತು ಮಿಸ್ಟರ್ ಶಶಿಕುಮಾರ್ ಸರ್. ಧನ್ಯವಾದ. ದಕ್ಷಿಣ ಕನ್ನಡ, ಉಡುಪಿ, ಚಿಕ್ಕಮಗಳೂರು, ಕೊಡಗು, ಕಾಸರಗೋಡು, ಉತ್ತರ ಕನ್ನಡ, ಶಿವಮೊಗ್ಗ ಸರಿಸುಮಾರು ಒಂದು 6-7 ಜಿಲ್ಲೆಗಳಿಂದ ಇಲ್ಲಿ ಭಕ್ತಾದಿಗಳು ಕಳೆದ ಕೆಲವು ದಿನಗಳಿಂದ ಬರ್ತಾ ಇದ್ದೀರಾ ಈ ಒಂದು ಜಾತ್ರಾ ಮಹೋತ್ಸವಕ್ಕೆ. ಇಷ್ಟಾದರೂ ಕೂಡ ಪೊಲೀಸ್ ಇಲಾಖೆಯ ಅಧಿಕಾರಿ ಸಿಬ್ಬಂದಿಗಳು, ನಮ್ಮೆಲ್ಲ ವ್ಯಾನ್ಗಳು ನಿಯೋಜನೆ ಆಗಿದ್ರು ನಮ್ಗೇನು ಕೆಲಸ ಇಲ್ಲ ಇಲ್ಲಿ. ಅಷ್ಟು ಶಿಸ್ತಿನಿಂದ ನೀವೆಲ್ಲ ಭಾಗವಹಿಸಿದ್ದೀರಾ. ನಿಮಗೆಲ್ಲ ದೊಡ್ಡ ಧನ್ಯವಾದಗಳನ್ನ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ದಕ್ಷಿಣ ಕನ್ನಡದಲ್ಲಿ ಬಹಳ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಜಾತ್ರಾ ಮಹೋತ್ಸವಗಳು, ಧಾರ್ಮಿಕ ಕಾರ್ಯಕ್ರಮಗಳು, ಯಕ್ಷಗಾನ ಕಾರ್ಯಕ್ರಮಗಳು, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬಹಳ ದೊಡ್ಡ ಮಟ್ಟದಲ್ಲಿ ನಡೀತವೆ. ನಮಗಾದರೂ ಪೊಲೀಸ್ ಇಲಾಖೆಗೆ ಒಂದು ಆತಂಕ ಇರ್ತಾ ಇತ್ತು. ನಾನು ಕಳೆದ ವರ್ಷ ಬಂದಂಥ ಸಂದರ್ಭದಲ್ಲಿ ಕೋವಿಡ್ ಇದ್ದಿದ್ದರಿಂದ ಬಹಳ ದೊಡ್ಡ ಮಟ್ಟದಲ್ಲಿ ನಡೀಲಿಲ್ಲ, ಬಟ್ ಎಲ್ಲ ಕಾರ್ಯಕ್ರಮಗಳು ನಡೆದವು. ಅವಾಗ ಪೊಲೀಸರಿಗೆ ಇಷ್ಟು ದೊಡ್ಡ ಕ್ರೌಡ್ ಇದ್ದಾಗ ಎಲ್ಲೋ ಒಂದು ಕಡೆ ಪಿಕ್ ಪಾಕೆಟ್ ಆಗುವಂಥದ್ದು, ಅಥವಾ ಚೈನ್ ಸ್ನ್ಯಾಚಿಂಗ್ ಆಗುವಂಥದ್ದು, ಅಥವಾ ಹೆಣ್ಮಕ್ಳಿಗೆ ತೊಂದರೆ ಕೊಡುವಂಥದ್ದು, ಈ ಥರದ್ದು ಏನಾದ್ರು ಆಗುತ್ತಾ ಅಂತ ಕಳೆದ 15 ತಿಂಗಳಿಂದ ಕೆಲಸ ಮಾಡ್ತಾ ಇದ್ದೀನಿ. ಯಾವುದೇ ಒಂದು ಧಾರ್ಮಿಕ ಕಾರ್ಯಕ್ರಮಗಳಲ್ಲಿ ಈ ರೀತಿ ಘಟನೆಗಳು ನಡೆದಿಲ್ಲ ಅಂತಂದ್ರೆ ಎಷ್ಟು ಶ್ರದ್ಧಾ ಭಕ್ತಿಯಿಂದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನ ಇದರಲ್ಲಿ ಭಾಗವಹಿಸ್ತೀರಿ ಅನ್ನೋವಂಥದ್ದು ನೋಡ್ಲಿಕ್ಕೆ ಸಿಗುತ್ತೆ. ನಿಮ್ಗೆಲ್ಲ ಶುಭವಾಗ್ಲಿ. ಆ ತಾಯಿ ದುರ್ಗಾ ಪರಮೇಶ್ವರಿ ನಿಮ್ಗೆಲ್ಲ ಒಳ್ಳೇದ್ ಮಾಡ್ಲಿ. ಇಲ್ಲಿ ಬಂದಿರುವಂತ ನಿಮ್ಮ ಬೇಡಿಕೆಗಳು, ನಿಮ್ಮ ಕೋರಿಕೆಗಳು, ಮನವಿಗಳು ಏನಿದೆ ಎಲ್ಲ ಆ ತಾಯಿ ಆಶೀರ್ವದಿಸ್ಲಿ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತೀನಿ. ಮತ್ತು ಈ ಒಂದು ಕಾರ್ಯಕ್ರಮದ ವೇದಿಕೆಗೆ ನನಗೆ ಕರೆದಿದ್ದಕ್ಕೆ, ಗೌರವಿಸಿದ್ದಕ್ಕೆ ಧನ್ಯವಾದವನ್ನ ಆಯೋಜಕರಿಗೆ ಮತ್ತು ದೇವಸ್ಥಾನದ ಆಡಳಿತ ಮಂಡಳಿ ಸದಸ್ಯರಿಗೆ ಹೇಳ್ಬಿಟ್ಟು ನಾನು 2 ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೊ ಮಚ್. ಶ್ರೀ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಬೊಪ್ಪನಾಡು ಮುಲ್ಕಿ ಇದರ ಆಯೋಜಕತ್ವದಲ್ಲಿ ನಡೀತಾ ಇರುವಂತಹ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಇನ್ನೇನು ವೇದಿಕೆಯಲ್ಲಿ ಕೆಲವು ಕ್ಷಣದಲ್ಲೇ ಪ್ರಾರಂಭಗೊಳ್ಳಿಕ್ಕಿದೆ.
ಪಲ್ಲವಗಳ ಪಲ್ಲವಿಯಲ್ಲಿ ಅನುರಣಿಸಿದ ಗೀತ, ಪಲ್ಲವಗಳ ಪಲ್ಲವಿಯಲ್ಲಿ ಅನುರಣಿಸಿದ ಗೀತ ಈ ಮಾವಿನ ಮಡಿಲೇರಿದೆ ಕೋಕಿಲ ಸಂಗೀತ. ಪಲ್ಲವಗಳ ಪಲ್ಲವಿಯಲ್ಲಿ ಅನುರಣಿಸಿದ ಗೀತ ಈ ಮಾವಿನ ಮಡಿಲೇರಿದೆ ಕೋಕಿಲ ಸಂಗೀತ. ತರುಣತೆಗಳ ಬಿಗಿದಪ್ಪಿದೆ ಕೆಂಪಿನ ಇವತ್ತಿನ ಸುಂದರವಾದಂತಹ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾದಂತಹ ಸದ್ಭಕ್ತ ಬಾಂಧವರಿಗೂ ಕಲಾ ಅಭಿಮಾನಿಗಳಿಗೂ ಪ್ರೀತಿಯ ಹೃದಯಾಧಾರವಾದ ನಮಸ್ಕಾರ. ಈಚ್ ಕಡೆ ಏನಂತ ನಮಸ್ಕಾರ ಅಂತ ಹೇಳುವಾಗ ಆಚ ಕಡೆ ನಮ್ಗೆ ನಮಸ್ಕಾರದ ಸದ್ದು ಕೇಳ್ಬೇಕು. ನಮಸ್ಕಾರ ಬಪ್ಪನಾಡು. ಇಂತಹ ಅದ್ದೂರಿಯಾದಂತಹ ಕಾರ್ಯಕ್ರಮಕ್ಕೆ ಇಂತಹ ಅದ್ದೂರಿ ಮಟ್ಟದ ಜನಸ್ತೋಮ ಕಲಾ ಅಭಿಮಾನಿಗಳಿದ್ರೆ ಯಾವುದೋ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾಗಿ ಮೂಡಿ ಬರ್ತದೆ ಅನ್ನುವಂತಹ ವಿಶ್ವಾಸ, ನಂಬಿಕೆ ಹೌದು. ನಮ್ಮ ತುಳುನಾಡಿನ ಈ ಕಾಪುದೀದಿ ಕಾತಂದು ಬರದ ಕುಳಿಚಿನ ಮಾತ ದೈವ ದೇವರನ್ನ ಆಶೀರ್ವಾದ ಅನುಗ್ರಹ ನಟಂದು ಒವ್ಯೋಂಚಿ ಕಾರ್ಯಕ್ರಮ ಬಾರಿ ಕೊರಲ ಖಂಡಿಸಿರುವಾದ ಕೊರಲ ಖಂಡಿತ ಮುಗಿತಲ್ಲ ತಗೊಂಡ ಆದಿ ಪೂಜಿತ ಆದಿ ಬಂಧಿತ ವಿಘ್ನದ ಅಧಿಪತಿ ಆನೆ ಮೋನೆದ ಗಣಪತಿ ದೇವರನ್ನ ಆಶೀರ್ವಾದ ಅನುಗ್ರಹ ಅನುಗ್ರಹ ಅವಂಚಿ ಲೇಸಲ ಅವಂಚಿ ಕಾರ್ಯಕ್ರಮ ಬಾರಿ ಕೊರಲ ಖಂಡಿಸಿರುವಾದಿ ಕೊರಲ ಖಂಡಿತ ಮುಗಿತಲ್ಲ ಮಮ್ಮಲ್ಲ ವಿಶ್ವಾಸ ನಂಬಿಕೆ ನಮ್ಮ ಅವತ್ತು ಒಟ್ಟಿಗೆ ಬಂಗಪತ್ತಿ ಪೊರ್ತುಕು ಪಪ್ಪ ನಡುದ ಅಪ್ಪೆ ಅಂಕಲಿ ಕಾಪಲೆ ಬಂದು ಲೆಪ್ಪುನಚಿನ ಅವನ ಕ್ಷೇತ್ರ ನೆಲೆಯಂಚಿನ ಅಪ್ಪೆನ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಸುತ್ತು ಕಣ್ಣಿಗೆ ತೋಚಿದಿಂದ ತೋಜುಲಕ್ಕ ಮಲ್ಪುನಚಿನ ಮಮ್ಮಲ್ಲ ಶಕ್ತಿ ಸ್ವಾಮಿ ಕೊರಗಜ್ಜನ ಆಶೀರ್ವಾದ ಅನುಗ್ರಹ ನಟ್ಟಿನಿತ ಈ ಲೇಸಿನ ಸುರ್ಮನ್ಪಗ ಪಪ್ಪ ನಡುದಿ ಒಂಚ ಅದ್ದೂರಿಯ ನಿಚಿನ ಜಾತ್ರಾ ಮಹೋತ್ಸವದ ಅಂಗವಾದಿ ಒಂಚ ಪರ್ವ ಕಲಡಿ ಬತ್ತು ಸೇದಿನ ಮಾತ ಕಲಾ ಅಭಿಮಾನಿಗಳಿಗೆ ಭಗವತ್ ಬಂದರಿಗೆ ಭಕ್ತ ಮಹಾಶಯರಿಗೆ ಮಾತರಿಗೆ ಜಾತೆ ಖುಷಿನ ಕೊರಪುನಚಿನ ಕಾರ್ಯಕ್ರಮ ಮನೋರಂಜನೆ ಕೊರಪುನಚಿನ ಕಾರ್ಯಕ್ರಮ ಸಂಗೀತ ರಸ ಮಂಜರಿ ಕಾರ್ಯಕ್ರಮ ವೇದಿಕೆ ನಡೆಪರಿಕೊಂಡು ಸಂಗೀತದ ಸಂಬಂಧಿತ ಕಾರ್ಯಕ್ರಮ ನೆನಾಥ ಕೊರಲಾವಡನ್ನು ಕೇವಲ ಗಾಯಕರ ನಿರೂಪಕರಂಚಿನ ನಮ್ಮ ಮ್ಯೂಸಿಕ್ ಇನ್ಸ್ಟ್ರೂಮೆಂಟ್ ಬಾರಿಸುವನಚಿನ ಕಲಾವಿದರಿತಂದ ಯಾವುಜಿ ಬತ್ತಿನಚಿನ ಇದು ಕಲಾಭಿಮಾನಿಗಳ ಇಂಥ ಕಾರ್ಯಕ್ರಮ ತುಬೇರ ಮಾತ್ರ ರೆಡಿ ಉಳ್ಳರೆ ರೆಡಿ ಇತ್ತಿನ ನಮ್ಮ ಕೈದೆ ಒಂಚೂರು ಲೂಸ್ ಬಂದಿದೆ ರಡ್ಡಿ ಕೈಲ ಜೋಡಿಸೋದು ಚಪ್ಪಾಳೆ ಬಂದ್ಬಿಟ್ಟು ಆಶೀರ್ವಾದಕ್ಕೆ ಎಂದು ಬರಡೆ. ಥ್ಯಾಂಕ್ ಯು ಸೋ ಮಚ್. ಯಾವುದೊಂದು ಕಾರ್ಯಕ್ರಮ ಬಹಳ ಸೊಗಸಾಗಿ ಮೂಡಿ ಬರ್ಬೇಕಿದ್ರೆ ಯಾವುದೇ ತೊಂದರೆ ಅಡಚಣೆ ಬರದ ಸುಸ್ಥವಾಗಿ ಸಾಗಬೇಕಿದ್ರೆ ನಾವು ನಂಬುವಂತಹ ಆ ಗಣಪತಿ ದೇವರ ಆಶೀರ್ವಾದ ಇದ್ರೆ ಯಾವುದೇ ಕಾರ್ಯಕ್ರಮ ಬಹಳ ಸುಸ್ಥಿರವಾದ ಸಾಗ್ತದೆ ಅನ್ನುವಂತಹ ವಿಶ್ವಾಸ ನಂಬಿಕೆ ನಮ್ದು. ಇವತ್ತಿನ ಈ ಕಾರ್ಯಕ್ರಮವನ್ನು ಕೂಡ ಬಹಳ ಅತ್ಯದ್ಭುತವಂತಹ ಸಾಹಿತ್ಯ ಇರುವಂತಹ ಗಣಪತಿ ದೇವರ ಆಶೀರ್ವಾದದೊಂದಿಗೆ ಕಾರ್ಯಕ್ರಮಕ್ಕೆ ಚಾಲನೆ ನೀಡಲಿಕ್ಕಿದ್ದಾರೆ ತಂಡದ ಗಾಯಕ, ತಂಡದ ನಾಯಕ, ತಂಡದ ಗುರುಕಾರೆ ಕರಾವಳಿ ಕರ್ನಾಟಕದ ಹೆಸರಾಂತ ಗಾಯಕ ರವೀಂದ್ರ ಪ್ರಭು ಇವರನ್ನ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಗೆ ಸ್ವಾಗತಿಸ್ತಾ ಇದ್ದೇನೆ ವೇದಿಕೆಯ ಮೇಲೆ. ಥ್ಯಾಂಕ್ ಯು. एकदन्ताय विद्महे वक्रतुण्डाय धीमहि तन्नो दन्ति प्रचोदयात्. वक्रतुण्ड महाकाय सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणी दुर्गा परमेश्वरी नमोस्तुते. ओम श्री आदिशक्ति महामाय सर्वशक्ति बप्पनाडो दुर्गा परमेश्वरी नमः. ओम नारसिंहाय नमो नमः. ओम गुरवे
ಭಗವತೆ ನಮೋ ನಮಃ. ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ, ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ, ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ, ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ. ನರಮಾನ್ಯಗಾಯು ಆನೆದ ಮೋನಿಗೆ ಗುರಿಗೆದ ಬಂದಿಗೆ ಮರಿತ ಕಟ್ಟಿಗೆ ನರಮಾನ್ಯಗಾಯು ಆನೆದ ಮೋನಿಗೆ ಗುರಿಗೆದ ಬಂದಿಗೆ ಮರಿತ ಕಟ್ಟಿಗೆ ನಿಂಕುನ ಕಿನ್ಯ ಬಿಳಿ ಕಣ್ಣಿಗೆ, ನಿಂಕುನ ಕಿನ್ಯ ಬಿಳಿ ಕಣ್ಣಿಗೆ, ತಡಪೆದನೆ ಕಂತಿ ತಟಪಟ ಕಿರಿಗೆ, ತಡಪೆದನೆ ಕಂತಿ ತಟಪಟ ದೇವಿಗೆ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ, ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ. ತಿಲದಿಂದಿನ ಅಂಗರ್ತಾಯಗೆ ಅಗ್ಗೆದೆ ಮಾತ್ರ ಒಂದೇ ನಾಡೆಗೆ, ತಿಲದಿಂದಿನ ಅಂಗರ್ತಾಯಗೆ ಅಗ್ಗೆದೆ ಮಾತ್ರ ಒಂದೇ ನಾಡೆಗೆ, ಪಯಣವು ಪೋಯರ ಪೆರ್ಗುಡ ತೇರಿಗೆ, ಪಯಣವು ಪೋಯರ ಪೆರ್ಗುಡ ತೇರಿಗೆ, ಅಲ್ಲಿ ಅನಸೂಂಡೆ ಹತ್ತೊಂದಿ ಕೈಗೆ, ಅಲ್ಲಿ ಅನಸೂಂಡೆ ಹತ್ತೊಂದಿ ಕೈಗೆ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ, ಅಂಚಿತ್ತಿ ಬಾಲೆಗೆ ತುಂಬುದ ಆರತಿ, ಎಂಚಿತ್ತಿ ಮಗನೇ ಪಡೆಯಳು ಪಾರ್ವತಿ. ಗೋಡಾಂಡ ಬಿಟ್ಟೂರ ಬಂದು ಗುಡುಮೆಗೆ
ಸುಗಿದುಲ್ಲ ವಿಘ್ನೋನು ತಟ್ಟು ಪಾರಾವೆಗೆ ಗೋಡಾಂಡ ವಿದೂರ ಮಲ್ಕು ಗುರುಪೇಗೆ ಸುಗಿದುಲ್ಲ ವಿಘ್ನೋನು ತಟ್ಟು ಪಾರಾವೆಗೆ ಶಿವ ಪಾರ್ವತಿಯೇರೇರ ಮೋಗನ ಮಾಗೆಗೆ ಶಿವ ಪಾರ್ವತಿಯೇರೇರ ಮೋಗೆದ ಮಗೆಗೆ ಭಕ್ತಿ ಗೋಳಿಯೂರ ಬಾನೆ ಮನಸಿಗೆ ಭಕ್ತಿ ಗೋಳಿಯೂರ ಬಾನೆ ಮನಸಿಗೆ ಎಂಚಿತ್ತಿ ಮಗನೆ ಅಡೆಯಳು ಪಾದತಿ ಅಂಚಿತ್ತಿ ಬಾಲೆ ತುಂಬುದ ಆರತಿ ಎಂಚಿತ್ತಿ ಮಗನೆ ಅಡೆಯಳು ಪಾದತಿ ಅಂಚಿತ್ತಿ ಬಾಲೆ ತುಂಬುದ ಆರತಿ ಎಂಚಿತ್ತಿ ಮಗನೆ ಅಡೆಯಳು ಪಾದತಿ ಅಂಚಿತ್ತಿ ಬಾಲೆ ತುಂಬುದ ಆರತಿ ಪಂಚವರ್ಣದ ಮಣ್ಣೆ ನಾಗ ನಡೆ ಸರ್ಪ ಜಡೆ ಬಲಿಪ ಬಾಯಿದ ಕಣ್ಣೆ ಅಂಚಿತ್ತಿನ ಬಾರಿ ಪೊರ್ಲ ಕಂಠದ ನಾಡಿ ಪರಶುರಾಮ ದೇವರು ಕುಡರಿದಕ್ಕೆಂದು ಉಳ್ಳಾನಿಚ್ಚಿನ ನಮ್ಮ ಹುಟ್ಟಿನ ನಾಡಿ ನಮ್ಮ ಅಪ್ಪೆ ನಾಡಿ ಕಾರ್ಣಿಕದ ಬೂಡು ಅವು ತುಳುವ ನಾಡಿಗೆ ಅವು ತುಳುವ ನಾಡಿಡಿ ಮುಕ್ಕೋಟಿ ದೇವರನ್ನು ಸಿಗಿತಂತು ಸಂಸ್ಕಾರ ಸಂಸ್ಕೃತಿನಿ ಲೋಕಗು ಪರಡೊಂದು ಮುಕ್ಕೋಟಿ ದೇವರನ್ನು ಸಿಗಿತಂತು ಸಂಸ್ಕಾರ ಸಂಸ್ಕೃತಿನಿ ಲೋಕಗು ಪರಡೊಂದು ಬದುಕಿದ ತಾದಿದ ಮೂಲ ತಿರೇನಿ ತೆರಪಣಿಚಿನ ಧರ್ಮ ಇತ್ತಂಡ ಅವು ನಮ್ಮ ಸನಾತನ ಹಿಂದೂ ಧರ್ಮ ಅಂಚಿತ್ತಿನ ಹಿಂದೂ ಧರ್ಮಡಿ ಓಎಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲ ಕಂಡಿಡಿಸಿರುವ ಅದು ಪೊರ್ಲ ಕಂಡಿಡಿ ಮುಗಿತಲ್ಲ ತೋಡಂಡ ಆದಿ ಪೂಜಿತ ಆದಿ ವಂದಿತ ಲೋಕನು ಕಾಪುನಿಚ್ಚಿನ ಗುರಿಕಾರೆ ನಮನು ಕಾಪುನಿಚ್ಚಿನ ಹರಿಕಾರೆ ಮಮಲ್ಲ ಪೂಜನೆ ದೆತ್ತೊನ್ನಿಚ್ಚಿನ ಮಮಲ್ಲ ದೇವಿರಿ ಮಹಾಗಣಪತಿ ದೇವರನ ಆಶೀರ್ವಾದ ಅನುಗ್ರಹದ ಬಾರಿ ಪೊರ್ಲ ಕಂಟಿದ ಭಕ್ತಿದ ಸುಗಿಪದ ಒಟ್ಟಿಗೆ ವೇದಿಕೆ ಮಿತ್ತೆ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಚಿನ ತಂಡದ ಗುರಿಕಾರೆ ತಂಡದ ನಾಯಕ ತಂಡದ ಸದಸ್ಯ ಮಂಡಲ ತಪ್ಪವಾನ್ವಿಸ್ತ ರವೀಂದ್ರ ಪ್ರಭು ಮೇರೆ ಕುಡರ ಪದ ಪೊರ್ಲಾದಿತ್ತನ ಖುಷಿಯಾದಿತ್ತನ ಚಪ್ಪಾಳೆ ಪಂಪಿನ ಆಶೀರ್ವಾದ ಕೇಂದ್ರ ಬರಡೆ ಥ್ಯಾಂಕ್ ಯು ವೆರಿ ಮಚ್ ಇಂಚಿತ್ತಿನ ಚಪ್ಪಾಳಿದ ಸ್ವರ ಇಂಕ್ಲಿಗೆ ಕಡ್ಡೆ ಮುಟ್ಟಲ ಇಂಚನೆ ಕೊರಂದು ಪುಕ ಪನೊಂದು ದಯಪನಗ ಮಾತ ಕಾರ್ಯಕ್ರಮ ಆದ ಬೊಕ್ಕ ಇದು ಮಾತ ಲೈಟ್ ಕೊನ ಭುಜ ಇಂಕುಲು ಇದು ಮಾತ ಮಲ್ಲ ಸ್ಟೇಜ್ ಕೊನ ಭುಜ ಓವೇಲ್ಲ ಕೊನ ಭುಜ ಅಣ್ಣ ನಿಕುಲ್ ಕೊರಪಿನಿಚಿನ 5 kg ಚಪ್ಪಾಳೆಯನ್ನು ಮಾತ್ರ ಖಂಡಿತವಾದ ಇಂಕುಲು ಇಲ್ಲಗೂ ಕೊನಪಿನವು ಅದಕ್ಕೋಸ್ಕರ ಮಾತ್ರ ಕಡ್ಡೆ ಮುಟ್ಟಲ ಇಂಕ್ಲಿಗೆ ಚಪ್ಪಾಳೆದ ಒಟ್ಟಿಗೆ ಆಶೀರ್ವಾದ ಸಪೋರ್ಟ್ ಮಾಡ್ಪ್ಲೇ ಪನೊಂದು ಒನ್ಸ್ ಅಗೇನ್ ಸೇರಿದಂತಹ ಎಲ್ಲರೂ ಕೂಡ ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇವತ್ತಿನ ಕಾರ್ಯಕ್ರಮದಲ್ಲಿ 3 ಪ್ಯಾಕೇಜ್ ಅಂತ ನಾವು ಖಂಡಿತ ಕೂಡ ಕೊಡ್ತೇವೆ ಆ 3 ಪ್ಯಾಕೇಜ್ ಯಾವ್ದಪ್ಪ ಅಂತ ಕೇಳಿದ್ರೆ ದ ಫಸ್ಟ್ ಒನ್ ಈಸ್ ಎಂಟರ್ಟೈನ್ಮೆಂಟ್ that is also entertainment. Oridina mujinetta wow that is also entertainment and ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಮನೋರಂಜನೆ 100% ಕೊಡುವಂತಹ ಪ್ರಯತ್ನ ಖಂಡಿತವಾಗ್ಲೂ ಕೂಡ ವೇದಿಕೆಯಲ್ಲಿ ಮಾಡ್ತೇವೆ ಅದರ ಜೊತೆಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಕರಾವಳಿ ಕರ್ನಾಟಕದ ಮಾತ್ರವಲ್ಲದೆ ಬೇರೆ ಬೇರೆ ಜಿಲ್ಲೆ ಆಗಿರ್ಬೋದು ಬೇರೆ ಬೇರೆ ರಾಜ್ಯ ಆಗಿರ್ಬೋದು ಅದರ ಜೊತೆಗೆ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲೂ ಕೂಡ ಗಮನವನ್ನು ಸೆಳೆದಂತಹ ನಮ್ಮ ಕರಾವಳಿದ ನಮ್ಮ ಕುಡ್ಲತು ಇನ್ನಚಿನ ಬಾರಿ ಪುಗಾರ್ತಿದ ದ ಡಾನ್ಸ್ ಟೀಮ್ 7 ಅಪ್ ಅನ್ಪಿನಿಚಿನ ರಿಯಾಲಿಟಿ ಶೋಡು 15 ಲಕ್ಷದ ಇನಾಮನ್ನು ಪಡೆಯನಿಚಿನ ಟೀಮ್ ಪಣಲ ತಪ್ಪಾವಂತ ಒಟ್ಟಿಗೆ ಅವೇತು ಡಾನ್ಸ್ ಕಾಂಪಿಟಿಷನ್ ಅಡಿ ಪ್ರಥಮ ಪ್ರಶಸ್ತಿ ಪಂಪಿನಿಚ್ಚಿನ ಗರಿನ ಸಂಪಾದನೆ ಬಂದಿನ ಏಕೈಕ ಟೀಮ್ ದಟ್ ಈಸ್ ಸಿಸಲಿಂಗ್ ಡ್ಯಾನ್ಸ್ ಅಕಾಡೆಮಿ ಕುಡ್ಲದಕ್ಕಲು ವೇದಿಕೆ ಬರೋದಿಲ್ಲದೆ ಕುಡ್ಲದಕ್ಕಲು ಬಂಡಿ ಬೊಕ್ಕ ನಮ್ಮಕ್ಕಳು ಬಂಡಿ ಬೊಕ್ಕ ನಮ್ಮ ನೆರೆಕರದಕ್ಕಲು ಬಂಡಿ ಬೊಕ್ಕ ನಮ್ಮ ಚಪ್ಪಾಳದ ಸ್ವರಗಳು ಜಾಸ್ತಿ ಬರಡು all the ladies and children make some noise for the sizzling dance academy Mangalore. Thank you.
वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। मोदकं सदा अनायकं विनाशकं नमामि तं विनायकम्। न चेतनाभिकरं न भौतिकाकभास्वरं न मत्सरादिनेचरं न कार्तिकापदुद्धरम्। सुरेश्वरं निधीश्वरं यजेश्वरं महेश्वरं महेश्वरं तमाश्रये परात्परं निरन्तरम्। गणपतये नमः गणपतये नमः गणपतये नमः गणपतये नमः मोरया। श्री गणेश एकदंता तुझनाथा बुद्धिदाता सौख्यकारी विघ्नहर्ता मोरया। समाधा पाठिदाता मोरया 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 बोलो गणपति बप्पा। ತೋಲೆ ನಮ್ಮ ದೇಶದ ನಿಕಲು ಅರಿದೆ ತೊನ್ಲೆ ಅಲ್ಪ ಜಿಎಸ್ಟಿ ಉಂಟು, ಸಕ್ಕರೆ ತೊನ್ಲೆ ಅಲ್ಪ ಜಿಎಸ್ಟಿ ಉಂಟು, ಒವೇ ಸಾಮಾನ್ಯ ತೊನ್ಗ ಅಲ್ಪ ಜಿಎಸ್ಟಿ ಉಂಟು. ಆಡು ಜೇವಂಜಕ್ಕೆ ಜಿಎಸ್ಟಿ ಮಾಡ್ರೆ ಇನಿ ಮುಟ್ಟ ಏರೆಗ್ಲಾತಿಜಿ ದೇವೇರು ಕೊಡ್ತೀನಿ ಚಿನ್ನ ರಡ್ಡಿ ಕೈತಾ ಚಪ್ಪಾಳೆಗೆ ಮಾತ್ರ ಮತ್ತೆ ಮಾತ್ರ ಕಡೆ ಮಟ್ಟಲ್ಲ ಗೊರೊಂದೊಪ್ಪಲೆ ಧರ್ಮಗೋವೆ ಕಾಸುಗೊರ್ರ ಜೋವೆ ಜಿಎಸ್ಟಿ ಇಚ್ಚೆ. ಥ್ಯಾಂಕ್ ಯು. ಖುಷಿಯಾಗಿದ್ರೆ ಮತ್ತೊಮ್ಮೆ ಚಪ್ಪಾಳೆ ಆಶೀರ್ವಾದ. ನಮ್ಮ ಕರಾವಳಿ ಕರ್ನಾಟಕ ಹೊರ ಹೆಸರಾಂತ ನೃತ್ಯ ತಂಡದ ಸಿಸ್ಲಿಂಗ್ ಕಾಯ್ಸ್ ಡಾನ್ಸ್ ಅಕಾಡೆಮಿ ಮಂಗಳೂರಿಗೆ ಮತ್ತೊಮ್ಮೆ ಪ್ರೀತಿಯ ಹೃದಯಾತರಾಳದ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇವೆ. ಸಂಗೀತ ರಸಮಂಜರಿ ಕಾರ್ಯಕ್ರಮವನ್ನು ಮುಂದುವರಿಸಿದ ವೇದಿಕೆ ಮೇಲೆ ಇನ್ನೋರ್ವ ಅತ್ಯದ್ಭುತವಾದಂತಹ ಪ್ರತಿಭೆಯನ್ನ ವೇದಿಕೆ ಮೇಲೆ ಬರಮಾಡಿಕೊಳ್ಳುವಂತಹ ಹೊತ್ತು. ಅಂಡ್ ಮೊನ್ನೆ ತಾನೇ ಬಹಳಷ್ಟು ವೈರಲ್ ಆಗಿರ್ತಕ್ಕಂತಹ ಕಲಾವಿದೆ ಕೂಡ ಹೌದು. ಯಾಕಂದ್ರೆ ನಮ್ಮ ತುಳುನಾಡಿನ ಅದರಲ್ಲೂ ಕೂಡ ನಮ್ಮ ಮಂಗಳೂರಿನ ಕಲಾವಿದೆ ಅಂತ ಹೇಳಲಿಕ್ಕೆ ತುಂಬಾನೇ ಹೆಮ್ಮೆ ಬಿಡಬೇಕಾದಂತಹ ವಿಷಯ. ಬೇರೆ ಯಾರು ಅಲ್ಲ, ನಮ್ಮ ಪ್ರೀತಿಯ ಮಂಗಳೂರು ಕಂಡಂತಹ ಅತ್ಯದ್ಭುತವಾದಂತಹ ನೃತ್ಯ ಕಲಾವಿದೆ ವೇದಿಕೆ ಮೇಲೆ ಬರ್ತಾ ಇದ್ದಾರೆ. ಇವರ ಕಲೆಗೆ ಸಿಕ್ಕಂತಹ ಅವಾರ್ಡ್ ಯಾವ್ದಪ್ಪ ಅಂತ ಕೇಳಿದ್ರೆ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತೆ. ಅದರ ಜೊತೆಗೆ
ನಮ್ಮ ದೇಶದ ಅತ್ಯುನ್ನತವಾದಂತಹ ಪ್ರಶಸ್ತಿ ಏನಿದೆ ಬಾಲ ಪುರಸ್ಕಾರ ಅನ್ನುವಂತಹ ಪ್ರಧಾನಮಂತ್ರಿಯ ಕೈಯಿಂದ ಕೂಡ ಪ್ರಶಸ್ತಿಯನ್ನ ಗಿಟ್ಟಿಸಿಕೊಂಡಂತಹ ನಮ್ಮ ಊರಿನ ನಮ್ಮ ಮಂಗಳೂರಿನ ಪ್ರತಿಭೆ ವೇದಿಕೆ ಮೇಲೆ ಬರ್ತಾ ಇದ್ದಾರೆ. ಜೋರಾದ ಚಪ್ಪಾಳೆಯೊಂದಿಗೆ ಸ್ವಾಗತಿಸಿ ವೇದಿಕೆ ಮೇಲೆ ರೆವೇನಾ ಪ್ರೇರ ಆನ್ ಸ್ಟೇಜ್. ಚಪ್ಪಾಳೆ ಬರ್ಲಿ. ನಮ್ಮ ಕುಟುಂಬದ ಮಕ್ಕಳು ನಮ್ಮ ತುಳುವೇರಿ ನಮ್ಮ ಮಕ್ಕಳು ಬಂದಿವಾಗ ನಂಗೆ ಬಾರಿ ಪ್ರೀತಿ ಅಭಿಮಾನ ಜಾಸ್ತಿಗೆ ಜೋರಾಗಿ ಕೈತಾಡಿದ ಹೊರಟು ನಮ್ಮ ನೆರೆಕರೆತ ನಮ್ಮ ಇಲಬರಿತ ನಮ್ಮ ಕುಟುಂಬದ ನಮ್ಮ ತುಳುವೇದಿನಿ ಎದುಕೊಂಡು ವೇದಿಕೆ ಬೀಳುತ್ತೆ. ಥ್ಯಾಂಕ್ ಯು. Three, 2, 1. கதிர்வேல் முருகனுக்கு திருமுருகு குமர குரு சரவணனே தமிழே போற்றி தவமே போற்றி தலைவா போற்றி பாபா மலை எங்கி தாத்தா மனம் இறங்கி ஆஹாலய முதையும் தருபத்தி திருநத்திர சக்தி சரவண முத்து குரு வித்து குரு பதோதும் பரமத்து பட்டதும் கற்பித்து முவர்க்கத்தமரும் அடி வேண தலை தத்தை தலை கிரி மத்த குரு பகல் வட்டத்து கிர தத்தை புயல் மெச்சத்தொடு ரட்சி தருவது
The India Book of Record, Bharat Book of World Record, Golden Back of World Record ಈ ಒಂದು ಪ್ರಶಸ್ತಿಯನ್ನು ವಿನ್ನ ನೆಚ್ಚಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ರೆಮೋನೋ ಪುರೇರಾ ಮೆರ್ನಾ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಖುಷಿ ಆದಿತ್ಯನ ಕೊಡೋರೆ ಚಪ್ಪಾಳೆ ಬಂಪಿನ ಆಶೀರ್ವಾದ ಜೋರಾದ ಬರಡು ಪ್ಲೀಸ್ ಆಲ್ ಲೇಡೀಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ವೆರಿ ಮಚ್ ಇಂಚಿತ್ತಿನ ಒಂದು ಕಾಲಿ ನಮ್ಮ ಪಿಕ್ಚರ್ ಮಾತ್ರ ಶುರುವಾಪನೆ ಇರೋದು ತುಂಬು ನಮ್ಮ ಟ್ರೈಲರ್ ಬಂದು ಬಿಡ್ಬ ಒಂದು ಈತಿನಟ್ಟು ಕಾಲಿ ಟ್ರೈಲರ್ ಮಾತ್ರ ರಿಲೀಸ್ ಆಯಿನಿ पिक्चर अभी बाकी है मेरे दोस्त ಬಂದಿಲ್ಲಕ ನನಾತು ಎಂಟರ್ಟೈನ್ಮೆಂಟ್ ನನಾತು ಮನೋರಂಜನೆಗೆ ಕೊರಬಲಿಸುವ ಪ್ರಯತ್ನ ಖಂಡಿತವಾಗ್ಲ ವೇದಿಕೆ ನಿಮಿತ್ತ ಬಂದ್ವಾ ನನ್ನ ಕೆಲವೇ ಪರ್ತುಡು ನಮ್ಮ ತುಳು ಚಿತ್ರರಂಗದ ಬಾರಿ ಸೌಂಡ್ ಮಲ್ಕೊಂಡು ಕುಣಿಚಿನ ಚಿತ್ರ ನನ ಬರಲೆ ಕುಣಿಚಿನ ಚಿತ್ರ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನೆತ್ತಲ ಮಾತ ಚಿತ್ರತಂಡದ ಕಲಾವಿದರು ನಮ್ಮೊಟ್ಟಿಗೆ ಪಾಲು ಪಡೆಯರು ನನ್ನ ಕೆಲವೇ ಪರ್ತುಡು ವೇದಿಕೆ ತುಂಬು ತುಳುನಾಡಿದ ಮಮಲ್ಲ ಜಾತ್ರೆ ಪಂಡ ಅವು ಬಪ್ಪನಾಡಿದ ಅಪ್ಪನ ಜಾತ್ರೆ ಬನಗ ಈತ ಸಾವಿರ ಜನಗಳನ್ನು ತೂನ ಗೊತ್ತಾಕೊಂಡು ಬಪ್ಪನಾಡದ ಜಾತ್ರೆ ಇವತ್ತು ವೈಭವದ ಜಾತ್ರೆ ಪಂದೆ ಈ ಬಪ್ಪನಾಡದ ಈ ಕ್ಷೇತ್ರದ ಬಗ್ಗೆ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಬಗ್ಗೆ ಬರೀತೀನಿ ಹೆಚ್ಚಿನ ಬಾರಿ ಪುರ್ಲ ಕಂಠದ ಭಕ್ತಿದ ಸ್ಥಿತಿಪೂರಿತ ವೇದಿಕೆ ಮಿತ್ತೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಒಂದು ಒಟ್ಟಿಗೆ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಬರುವಂತೆ ಪುಣಚಿನ ತಂಡ ರಾಗ್ ರಂಗ್ ನೆತ್ತ ನಾಯಕೆ ಗುರ್ಕಾರೆ ಮಿಸ ರವೀಂದ್ರ ಪ್ರಭು ಮೇಲಿನ ವೇದಿಕೆಯಲ್ಲಿ ಪುಣಚಿನ ಪಡ್ತು ಬಪ್ಪನಾಡದ ಅಪ್ಪನ ಬಾರಿ ಪುರ್ಲ ಕಂಠದ ಭಕ್ತಿದ ಸುಖಿಪೂರ್ಣಿಕೆ ನೆಚ್ಚಿನ ಕೆಟ್ಟಿನ ಮಾವಡಿ ಜೋರಾಯಿನ ತಾಟಿದ ಹೊರಟಿ ಎದ್ದುಕೊಂಡು ವೇದಿಕೆಯಲ್ಲಿ ಮಿತ್ತೆ ರವೀಂದ್ರ ಪ್ರಭು ಆನ್ ಸ್ಟೇಜ್ hello. This. ప్రతి వర్షాల ఈ పదను ఈగలు కార్ಯಕ್ರಮಗಳು ಪನ್ನೊಂದುಲ್ಲ ಒಂದು ಅಪೇಕ್ಷದ ಮಿತ್ತು ಮಲ್ಲ ಜಾತ್ರೆ ಪ್ರತಿ ವರ್ಷಲ 3 ವರ್ಷ ನಂಚು ಈ ಪದ ಅಚ್ಯುತ ಕಲ್ಲಾಪು ಮೇರು ಈ ಪದವನ್ನು ಬರೀತಾರೆ ಖ್ಯಾತ ಗಾಯಕರಾಯನ ಪುತ್ತೂರು ನರಸಿಂಹನಾಯ್ಕ ಮೇರು ಮೂಲ ಗಾಯಕರಾದ ಈ ಪದನು ಆ ಆಲ್ಬಮ್ ಪಂಟೇರು ಅವೇ ಪದವನ್ನು ನಿಕಲ್ ಎದುರುಡಿಕ್ತೆ ಮಲ್ಲ ಜಾತ್ರೆ ಶ್ರೀದೇವಿ ಇರೇನ सर्वभूतेषु
मातृरूपेण संस्थिता नमस्तस्यै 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 नमो नमः प्रणतानां प्रसीदत्वं देवि विश्वार्तिहारिणी त्रैलोक्यवासिनामिथे लोकानां वरदा भव लोकानां वरदा भव मल्लजात्रेये श्रीदेवीरेना मल्लजात्रेये श्रीदेवीरेना अप्पनाडिदा दुर्गा परमेश्वरीरेना मल्लजात्रेये श्रीदेवीरेना अप्पनाडिदा दुर्गा परमेश्वरीरेना मल्लजात्रेये श्रीदेवीरेना ಕೊಡಿಯೇರಿ ಶುಭ ದಿನಕ್ಕೂ ಭಗವತಿಗೆ ಬರುಡು ಜಗತ್ತೇ ನಡೆದರುದು ಪರಿವಾರದು ಕೊಡಿಯೇರಿ ಶುಭ ದಿನಕ್ಕೂ ಭಗವತಿಗೆ ಬರುಡು ಜಗತ್ತೇ ನಡೆದರುದು ಪರಿವಾರದು ಪೂಜೆ ಸೇರಿದೆ ಮಹಾಪೂಜೆ पूजे भरी पूजे महापूजे पूजे अनुदिनना संभ्रमने अप्पनाडुद कलुडु मल्लजात्रेये श्रीदेवीरेना मल्लजात्रेये श्रीदेवीरेना ನಾಳಿದಿಸೆ ತೋದು ತಿರುಗಂದು ಬರುಪುನಗಿರೆನ ದಾರಿ ತೊಲ್ಲುದ ಯಾತ್ರೆ ಶಾಂಭರಿ ನಾಳಿದಿಸೆ ತೋದು ತಿರುಗಂದು ಬರುಪುನಗಿರೆನ ದಾರಿ ತೊಲ್ಲುದ ಯಾತ್ರೆ ಶಾಂಭರಿ ಬ್ರಹ್ಮಾರಥಯೇರಿದಿ ನೆರವಿಲೊಂದಿಯೈಸಿದ ಬ್ರಹ್ಮಾರಥಯೇರಿದಿ ನೆರವಿಲೊಂದಿಯೈಸಿದ ತಾನೆಂದು ಪನೊಡಮ್ಮ ಬಪ್ಪನಾಡುದ ಸಿರಿಯೇ ಮಲ್ಲಜಾತ್ರೆಯೇ ಶ್ರೀದೇವಿರೆನಾ ಮಲ್ಲಜಾತ್ರೆಯೇ ಶ್ರೀದೇವಿರೆನಾ
ಶ್ರೀದೇವಿರನಾ ಮಲ್ಲನಾತ್ರೆಗೆ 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 ಶ್ರೀದೇವಿ మూడు మలిత నడుటు ధర్మ నిలత బరిటి మూడు మలిత నడుటు ధర్మ నిలత బరిటి ఉడలు గుంజಿ ಶಾಂತಿನ ಕೊರಪಣಿಸಿನ ಬಾರಿ ಪುರ್ಲ ಕಂಠದ ನಾಡೆ ಕಾರ್ಮಿಕದ ಬೂಡು ಪರಶುರಾಮರಿ ವೀರ ಕುಡರಿ ದಕ್ಕದ ಉಂಡಾಣಿಸಿನ ನಮ್ಮ ಹುಟ್ಟಿನ ನಾಡು ಅವು ತುಳುವ ನಾಡಿಗೆ ಚಿತ್ತಿನ ತುಳುವ ನಾಡು ಕಾರ್ಮಿಕನ ಮೇರೆಯನ್ನು ಕುಳಿಸಿನ ನಮ್ಮ ಒಲ್ಲ ಕ್ಷೇತ್ರ ಬಪ್ಪ ನಾಡಿನ ಅಪ್ಪ ದುರ್ಗಾ ಪರಮೇಶ್ವರನ ಬಾರಿ ಪುರ್ಲ ಕಂಠದ ಭಕ್ತಿದ ಸಿಗಿಗುಣ್ಣ ಮೊಟ್ಟಿಗೆ ಪಟ್ಟಣ ಚಿನ್ನ ಜಲ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜಯ ಒಟ್ಟಿಗೆ ಹಂಚಿ ತಂಡದ ಬುರ್ಖಾರೆ ತಂಡದ ನಾಯಕ ತಂಡದ ಸರ್ದಾರ ಮಂಡಲದ ಪವನ್ ರವೀಂದ್ರ ಪ್ರಭು ಮೇರೆಗೆ ಕುಡರ ಚಪ್ಪಾಳಿದ ಆಶೀರ್ವಾದ ಕೊಟ್ಟದು ಸಂದಾಯಿತ ಅವರ ಕುರಿಚಿನ ಲಿಪ್ಪುಲಿಕ್ಕಲ್ಲ ಅಂಜನೇಯ ಕಾರ್ಯಕ್ರಮ ಸಾವಿರ ಜನಮಂದ ಒಟ್ಟಿಗೆ ದೇಶ ವಿದೇಶ ಹುಡುಕೊಳ್ಳುವ ಈ ಬಪ್ಪನಾರದ ಕ್ಷೇತ್ರ ನರಗುಣ ಕಾರ್ಯಕ್ರಮನೆ ಫೋನ್ ಕುಳಿಚಿನ ಲಕ್ಷಾಂತರ ಜನಕಲು ದೈಸಿ ಒಳ್ಳೆ ಯೂಟ್ಯೂಬ್ ಚಾನಲ್ ಮುಖಾಂತರ ಕಾರ್ಯಕ್ರಮ ಸಾಮಾಜಿಕ ಜಾಲತಾಣ ಕುಳಿಚಿನ ಮಾತ ಸದ್ಭಕ್ತ ಬಾಂಧವರಿಗಳ ಕಲಾ ಅಭಿಮಾನಿಗಳ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ನಿಂತ ಪ್ರವಾದ ಕೊಡೋರ ಬುಕ್ಕರ ಸ್ವಾಗತ ಬೇಕಂದಿಲ್ಲ ನನ್ನ ಕೆಲವು ಕುರಿತು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ನಮ್ಮ ಅಲ್ಪ ವಿರಾಮನ ಪಾತ್ರ ಉಳ್ಳರೆ ಮನಗ ದೇವರನ ವೈಭವದ ಪಲ್ಲಕ್ಕಿ ಸೇವೆ ಸಾಗಿದು ಬರುವುದು ಮತ್ತು ಭಾರತ ಸದ್ಭಕ್ತ ಬಾಂಧವರ ದೇವರನ ಆಶೀರ್ವಾದ ಅನುಗ್ರಹಕ್ಕೆ ಪಾತ್ರರಾಗಡು ಬಪ್ಪ ನಾಡಿದ ಕಾರಣಿಕ ಕ್ಷೇತ್ರದ ಮೇರೆಯನ್ನು ಕುಳಿಚಿನ ಅಪ್ಪ ದುರ್ಗಾ ಪರಮೇಶ್ವರಿನ ವೈಭವದ ಜಾತ್ರಾ ಮಹೋತ್ಸವ ಇಚ್ಚಿ ಪುರ್ಲ ಕಂಡದ ಪರ್ವ ಕಾಲಡಿ ನಮ್ಮ ನೆಚ್ಚಿನ ಮಾತು ಭಕ್ತರಿಂದ ಇವನು ಕೋದು ಕಾಪುದೀದಿ ಕಾತಂದು ಬರಲು ಕುಳಿಚಿನ ಅಪ್ಪ ದುರ್ಗಾ ಪರಮೇಶ್ವರಿ ಬ್ರಹ್ಮರಥಗೆ ಏರು ನೆಚ್ಚಿನ ಮಮಲ್ಲ ಪುರ್ಲ ಗಳಿಗೆಗೆ ನಮ್ಮ ಮಾತೆಲ್ಲ ಸಾಕ್ಷ್ಯ ಹೊಂದಲ್ಲ ಗೋವಿಂದ ಗೋವಿಂದ ನಮ್ಮಂದು ಬರಲು ಪುನಚಿನ ತುಳುನಾಡಲ್ಲಿ ಕಾಪುದೇವಿ ಕಾಪನ್ನು ಬರಲು ಪುನಚಿನ ಬಂಗ ಬತ್ತಿ ಕೊಡ್ತಗೂ ಅಪ್ಪಂಕಿನ ಕಾಪುಲಿ ಬಂದು ಲುಪ್ಪನಾಗ ಯಾನುಲ್ಲ ಭಯ ಮಲ್ಪಡ ಪಂಪಿನ ಅಭಯನ ಕೊರಂದು ಕಲ ಕಾರ್ಮಿಕರ ಮರೆಯಲು ಪುನಚಿನ ಬಪ್ಪ ನಾಡಿದ ಅಪ್ಪನ ವೈಭವದ ಈ ಜಾತ್ರಾ ಮಹೋತ್ಸವದ ಪರ್ವ ಕಾಲಡಿ ಸೇರ್ದಿನ ಸದ್ಭಕ್ತ ಬಾಂಧವರೇ ದೇವರ ಕೃಪಾ ಕಟಾಕ್ಷಿಗೆ ಪಾತ್ರರಾವಂತಲ್ಲ ಏನಿನ ಚಿನ್ನ ಬೇಲೆದಾದಂಡು ಏನಿನ ಚಿನ್ನ ಕನ್ನದಾದಂಡು ಅವು ಮಾತಲ್ಲ ನಿಜ ಅವಡು ಬಂತು ನೆಚ್ಚಿನ ಪ್ರಾರ್ಥನೆದ ಒಟ್ಟಿಗೆ ಬಪ್ಪ ನೋಡಿದ ಅಪ್ಪ ಬ್ರಹ್ಮರಥನೆ ಏಳು ನೆಚ್ಚಿನ ಮಮಲ್ಲ ಪುರ್ಲ ಗಳಿಗೆಗೆ ನಮ್ಮ ಮಾತೆಲ್ಲ ಸಾಕ್ಷಿ ನೆಚ್ಚಿನ ಕೊಡ್ತು ಇತ್ತು ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಪಾದಾರ ಬಿಂದುಗಳಿಗೆ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಭಗವತಿ ಅಮ್ಮನವರ ಪಾದಾರ ಬಿಂದುಗಳಿಗೆ ಗೋವಿಂದಾನಿ ಗೋವಿಂದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಪಾದಾರ ಬಿಂದುಗಳಿಗೆ ಗೋವಿಂದಾನಿ ಗೋವಿಂದ
ದುರ್ಗಾವತಿ ಅಮ್ಮನವರ ಪಾದಾರ ಬಿಂದುಗಳಿಗೆ ಗೋವಿಂದಾರಿ ಗೋವಿಂದ. ಬೊಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಪಾದಾರ ಬಿಂದುಗಳಿಗೆ ಗೋವಿಂದಾನಿ ಗೋವಿಂದ, ಗೋವಿಂದಾನಿ ಗೋವಿಂದ, ಗೋವಿಂದಾನಿ ಗೋವಿಂದ. ಬೊಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಪಾದಾರ ಬಿಂದುಗಳಿಗೆ ಗೋವಿಂದಾನಿ ಗೋವಿಂದ. ಕಾರ್ಣಿಕದ ಮಮಲ್ಲ ಕ್ಷೇತ್ರ ಬಪ್ಪನಾಡಿದ ದುರ್ಗಾ ಪರಮೇಶ್ವರಿ ಅಪ್ಪನ ವೈಭವದ ಜಾತ್ರಾ ಮಹೋತ್ಸವದ ಪರ್ವ ಕಾಲ್ನಡೆ ಸೇರ್ಪಡಿಸಿದ ಮಾತ ಸದ್ಭಕ್ತ ಬಾಂಧವರೆಲ್ಲ ಈ ಪುಸ್ತಕಗಳಿಗೆ ಪುರ್ಲ ಕನ್ನಡ ಮಕ್ಕಳಿಗೆ ಎದ್ದುಕೊಂಡು ಅಪ್ಪ ದುರ್ಗಾ ಪರಮೇಶ್ವರಿ ಬ್ರಹ್ಮರ ತಂಗಿಯರ ನೆಚ್ಚಿನ ಮಮಲ್ಲ ಪುರ್ಲ ಗಳಿಗೆಗೆ ಮಾತ್ರ ಸಾಕ್ಷ್ಯವದಲ್ಲ ನಮ್ಮ ಕಟ್ಟಿ ನೆಚ್ಚಿನ ಕನದಾದಂದು ಏನು ನೆಚ್ಚಿನ ಬೇಲೆದಾದಂದು ಮಾತುಲ ನಿಜ ಅವಳಿ ಸಾಕಾರ ಅವಳಿ ಭಕ್ತಿ ನೆಚ್ಚಿನ ನಮ್ಮೆಲ್ಲ ಭಕ್ತಿದ ಪ್ರಾರ್ಥನೆಯ ಒಟ್ಟಿಗೆ ಅಪ್ಪನ ವೈಭವದ ಕ್ಷಣನ ಕಲ್ಲಲ್ಲಿ ಜವಣಿಚಿನ ಪ್ರತಿನಿಂಚಿನ ಮಾತಲ್ಲ ಸಾಕ್ಷಿಯ ಪ್ರಚನ ಮಮಲ್ಲ ಬೆಳಿಗ್ಗೆ
ಕೇವಲ ಕೊನೆಯ ಕೆಲವು ಟಿಕೆಟ್ಗಳು ಉಳಿದಿವೆ. ದಯವಿಟ್ಟು ಇಷ್ಟ ಕಡೆ ಬಂದು ನಿಮ್ಮ ಟಿಕೆಟ್ ಕೊಡಿ. 20 ರೂಪಾಯಿ ಒಂದು ಟಿಕೆಟ್ ಬೆಲೆ 20 ರೂಪಾಯಿ. ಚೂರು ತಿಲಕ್ ಅಂಚಿಂಚಿದ ಬ್ಯಾಂಕಿನಲ್ಲಿ ಇಂಚು ಮಾಡು ಮಾತ್ರ 50 ಸ್ಥಾನದಲ್ಲಿ ಬರೋದು ಕೊರಪಿನಂಚಿನ 20 ರೂಪಾಯಿ ಒಂದೊಂದು ರೂಪಾಯಿ ಇಲ್ಲ ಒಂದೊಂದು ಬೆಲೆ ಮಾತ್ರ ಇಂಚು ಬರೋದು ಇಂಚು ಬೆಲೆ ದಯದೀರಿ ಇಂಚು ಬೆಲೆ ಮಾತ್ರ ಇಲ್ಲ ಅಪ್ಪೋರ್ದು ಟಿಕೆಟ್ಗೆ ತಪ್ಪಲೆ ಖಾಲಿ ಕೆಲವು ಟಿಕೆಟ್ ಬರೆದಿಲ್ಲ ಖಾಲಿ ಕೆಲವೇ ಟಿಕೆಟ್ ಬರೆದಿಲ್ಲ ಬೆಲೆ ಮಾತ್ರ ಬರೋದು ಇಂಚು ಬರೋದು ಬಲೆ ಮಾತ್ರ ದಯದೀರಿ ಇಂಥ ಕಡೆ ಬನ್ನಿ ಕೈಯಲ್ಲಿರುವ ಮಕ್ಕಳ ಬಗ್ಗೆ ಜಾಗ್ರತೆಯನ್ನು ವಹಿಸಬೇಕು. ಹಾಗೆ ವಸ್ತುಗಳು ಬೆಲೆ ಬಾಳುವ ಇನ್ನಿತರ ವಸ್ತುಗಳ ಬಗ್ಗೆ ನಿಗಾ ವಹಿಸಬೇಕು. ನಿಮ್ಮ ವಸ್ತುಗಳಿಗೆ ನೀವೇ ಜವಾಬ್ದಾರರು. ಹಾಗೆ 20 ರೂಪಾಯಿ ಒಂದು ಟಿಕೆಟ್ ಅನ್ನು ಪಡೆದುಕೊಳ್ಳಬೇಕು. 20 ರೂಪಾಯಿ ನೋಡಿ, ಒಂದು ಟಿಕೆಟ್ ಬೆಲೆ 20 ರೂಪಾಯಿ. ಬೆಲೆ 20 ರೂಪಾಯಿ ತಲೆ 20 ರೂಪಾಯಿ ಒಂದು ಟಿಕೆಟ್ ಬೆಲೆ 20 ರೂಪಾಯಿ ತಲೆ ಬೆಲೆ ಅಂಚಿದ್ದು ಪ್ರೈಸ್ ಹೆಚ್ಚಿ ಅಕ್ಕನ ಬೆಲೆ ಅಣ್ಣನ ಬೆಲೆ ಬಲೆ ಮಾತೆಲ್ಲ ಇಂಚು ಮಾಡು ದಯದೀರಿ ಇಂಚು ಬೆಲೆ ಜಲಕದ ಬಲಿಯ ಒಂದ ಬರ್ಸ್ಗೆ ಡ್ರಾ 2 ಬೆಲೆ ಬಂಪರ್ ಪ್ರೈಸ್ ಟಿವಿಎಸ್ ಜುಪಿಟರ್ 2 ಬೆಲೆ ಅಂಚನೆ ಪೆಡಸ್ಟಲ್ ಫ್ಯಾನ್ ಉಂಟು ಅಂಚನೆ ಐನ ಆಕರ್ಷಕ ಬಹುಮಾನ ಉಂಟು ಬಲೆ अंचिजिदूर प्रयोजन है। भाई और बहनों, मुंबई से आए हुए हमारे दोस्तों सब इधर आके आपका 20 रुपये के एक टिकट लीजिए। दुबई से, बम्बई से, हर जगह से, दुनिया के कोने कोने से आए हुए लोग हैं इधर, सब आके एक 20 रुपये का एक टिकट लीजिए। भले न भले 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 अंचिದ್ದು ರೂಪಾಯಿಗಳಿಗೆ ಇಂಚಿ ಬರೋಣ ಮಾತೆಲ್ಲ ಇಂಚಿ ಬರೋಣ ಭಲೆ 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 ಅಂಚಿದ್ದು ರೂಪಾಯಿಗಳಿಗೆ ಭಲೆ ನ ಭಲೆ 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 रे बरले इंचेद ಅದೃಷ್ಟ ಏರ್ನ ಅನೇಕ ಬರೆತನ ಜಲಕದ ಬಲಿ ಆಯ್ನ ಮರು ಗಲಿಗೆಡೆ ಗೊತ್ತಾಪುಡು 20 ರೂಪಾಯಿದ ಒಂಜಿ ಟಿಕೆಟ್ಗೆ ತಂದ್ರೆ ದಯದೀದು ಬಲೆ ಇಂಚಿ ಬಲೆ ಕೊನೆಯ ಕೆಲವು
ಟಿಕೆಟ್ಗಳು ಬಾಕಿ ಉಳಿದಿವೆ. ಕೊನೆಯ ಕೆಲವು ಟಿಕೆಟ್ಗಳು. ಬನ್ನಿ ಹಾಗೆ ಈ ಕಡೆ ಬರಬೇಕು, ಎಲ್ಲರೂ ಬರಬೇಕು, ಈ ಕಡೆ ಬರಬೇಕು, ದಯವಿಟ್ಟು ಈ ಕಡೆ ಬನ್ನಿ, ಎಲ್ಲರೂ ಬನ್ನಿ. ಅತ್ತ ಇತ್ತ ನೋಡಿ ಪ್ರಯೋಜನವಿಲ್ಲ, ಇತ್ತ ಕಡೆ ಬರಬೇಕು, ಎಲ್ಲರೂ ಇತ್ತ ಕಡೆ ಬರಬೇಕು. ಬಲೆ 20 ರೂಪಾಯಿ ತಲೆ, ಒಂಜಿ ಟಿಕೆಟ್ ಬೆಲೆ 20 ರೂಪಾಯಿ. ಅಂಚನೆ ನಮ್ಮ ಪಠಾಣ್ ಬೈದೇವ್ ಪಠಾಣ್ರಿಗೆ 2 ಟಿಕೆಟ್ ಕೊಡ್ಲಿ. ಬನ್ನೇನ ಆ ಕಡೆ ಈ ಕಡೆ ನೋಡ್ಬೇಡಿ, ಎಲ್ಲರೂ ಈ ಕಡೆ ಬನ್ನಿ. ಒಂದು ಟೀ ಕುಡಿದು ಹೋಗುವಂತ ದುಡ್ಡು ನೋಡಿ 20 ರೂಪಾಯಿ ನೋಡಿ. ನೀವು ಕೊಡುವಂತ 20 ರೂಪಾಯಿನಿಂದ ದೇವಸ್ಥಾನಕ್ಕೆ ಮಾಡಿರುವಂತ ವಿದ್ಯುತ್ ದೀಪ ಅಲಂಕಾರ, ಬ್ರಹ್ಮರಥಕ್ಕೆ ಮಾಡಿರುವಂತ ಹೂವಿನ ಅಲಂಕಾರ, ವಿದ್ಯುತ್ ದೀಪ ಅಲಂಕಾರ, ದೇವಸ್ಥಾನದ ಒಳಾಂಗಣದಲ್ಲಿ ಮಾಡಿರುವಂತ ಹೂವಿನ ಅಲಂಕಾರ, ಇವೆಲ್ಲ ನೀವು ಕೊಡುವಂತ 20 ರೂಪಾಯಿನಿಂದ ನೋಡಿ. ಬನ್ನಿ ಅಂತ ಇದು ಕೆಲವೇ ಟಿಕೆಟ್ಗಳು, ಕೊನೆಯ ಕೆಲವೇ ಟಿಕೆಟ್ಗಳು ಮಾರಾಟಕ್ಕೆ ಬಾಕಿ ಇದೆ. ಹಾಗೆ ನಮ್ಮ ಬೆಂಗಳೂರಿನಿಂದ ಆಗಮಿಸಿರುವಂತ ನಾಗರಾಜ್ರವರು ಈ ಕಡೆ ಬಂದು ತಮ್ಮ ಟಿಕೆಟ್ ಅನ್ನು ಪಡೆದುಕೊಳ್ಬೇಕು. ವಿಕಾಸ್ ಯಾನೆ ನಾಗರಾಜ್ ಬರಬೇಕು, ಎಲ್ಲರೂ ಈ ಕಡೆ ಬರಬೇಕು ದಯವಿಟ್ಟು. ದೂರದ ಊರಿನಿಂದ ಸೇರಿರುವಂತಹ ಭಕ್ತಾದಿಗಳಲ್ಲಿ ವಿನಂತಿ, 20 ರೂಪಾಯಿ ಒಂದು ಟಿಕೆಟ್ ಇದೆ ನೋಡಿ. ಬನ್ನಿ, ಕೆಲವು ಟಿಕೆಟ್ಗಳು. ನಿಮ್ಮ ಅದೃಷ್ಟದ ಪರೀಕ್ಷೆ. ಬಲೆ ಮಾತಿರ್ ರಿಂಚ್ ಬರಡು ರಿಂಚ್ ಬಲೆ ಮಾತಿರ್ಲ ಬಲೆ ಹಾ ಮೇರೆಗೆ ಕೊಡ್ಲಿ. ಟಿಕೆಟ್ ಒಂದು ಶಾರ್ಟೇಜ್ ಉಂಟು. 10 ಬೊರ್ರ ಪೋಟ್ ಚಕಲೆಗ್ ಮಾತ 10 ಕೇಳೊಂದುಲ್ಲ. 10 ಕೊರ್ಲೆ ಇರುವ ಕೊರ್ಲೆ ಬರಂದುಲ್ಲ ಟಿಕೆಟ್ ಶಾರ್ಟೇಜ್ ಉಂಟು. ಮಾತಿರಕ್ಕೆ ಆವಡತ್ತ ಟಿಕೆಟ್. ಹಾ ಬನ್ನಿ ಇಂಥ ಕಡೆ ಬನ್ನಿ ದಯವಿಟ್ಟು. ಬಲೆ ಮಾತಿರ್ಲಿ ಇಂಚು ಬಲೆ ಅಂತೇಳಿ ತುಂಬಾ ಹೇಳಿದೆ. ರವಿರಾಜರು ಬೈದೇರು ವರ್ಷಲ ಜಾತ್ರೆ ಬಿಸ್ವಾಲ್ ಪೂಜೆರಾರು ರಾತ್ರಿ ಇಲ್ಲ ಬಸ್ತಿರಲ್ಲ, ಜಾತ್ರೆ ಮಾತ್ರ ಗ್ಯಾರಂಟಿ ಬರ್ತಿರೋರು. ಬಲೆ ಅಂತ ನೋಡಿ ಬೈದರಲ್ಲಿ ಇಂಥ ಕಡೆ ಬನ್ನಿ. ಕೊನೆಯ ಕೆಲವು ಟಿಕೆಟ್ಗಳು ಬಾಕಿ ಉಳಿದಿವೆ. ಬನ್ನಿ ಭಕ್ತಾದಿಗಳೇ ಬನ್ನಿ, ಇಂಥ ಕಡೆ ಬನ್ನಿ. ಯುವಕರನ್ನ ಸ್ಟಾಲ್ ಹತ್ರ ಬನ್ನಿ. 20 ರೂಪಾಯಿ ನೋಡಿ, 20 ರೂಪಾಯಿ ಒಂದು ಟಿಕೆಟ್ ಮೇಲೆ 20 ರೂಪಾಯಿ ನೋಡಿ. ನೀವು ಕೊಡುವಂತ 20 ರೂಪಾಯಿ ಬರುವಂತ ಬಂಪರ್ ಬಹುಮಾನ ಒಂದು ಟಿವಿಎಸ್ ಜುಪಿಟರ್, ಹಾಗೆ 2ನೇ ಬಹುಮಾನವಾಗಿ ಒಂದು ಪೆಡೆಸ್ಟಲ್ ಫ್ಯಾನ್ ಹಾಗೂ ಇನ್ನು ಭಕ್ತಾದಿಗಳಲ್ಲಿ ವಿನಂತಿ, ಇನ್ನು ಕೆಲವು ಕ್ಷಣಗಳಲ್ಲಿ ಬ್ರಹ್ಮರಥವು ರಥಬೀದಿಯಲ್ಲಿ ಹೊರಡಲಿದೆ. ಯಾರಾದರೂ ಅಕಸ್ಮಾತ್ ಆಗಿ ರಥಬೀದಿಯಲ್ಲಿ ತಮ್ಮ ವಾಹನಗಳನ್ನು ನಿಲ್ಲಿಸಿದರೆ ಅದನ್ನು ದಯವಿಟ್ಟು ತೆರವುಗೊಳಿಸಬೇಕು. ರಥಬೀದಿಯಲ್ಲಿ ನಿಲ್ಲಿಸಿರುವಂತ ಯಾವುದೇ ವಾಹನಗಳಿದ್ದರೆ ದಯವಿಟ್ಟು ಅದನ್ನು ತೆರವುಗೊಳಿಸಬೇಕು ಭಕ್ತಾದಿಗಳು. ಬಲೆ 20 ರೂಪಾಯಿ 20 ರೂಪಾಯಿ ಒಂಜಿ ಟಿಕೆಟ್ ಬೆಲೆ 20 ರೂಪಾಯಿ ತಲೆ. ನಿಖಿಲ್ ಕೊರ್ಪೇಸಿನ 20 ರೂಪಾಯಿ. ಬ್ರಹ್ಮರಥ ಮಂದಿರಕ್ಕಿನ ವಿದ್ಯುತ್ ದೀಪಾಲಂಕಾರ, ಭೂತಲಂಕಾರ, ದೇವಸ್ಥಾನ ಮಂದಿರಕ್ಕಿನ ವಿದ್ಯುತ್ ದೀಪಾಲಂಕಾರ ಅಂತಾನೆ
ಬಲೆ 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 ಮಾತೆಲ್ಲ ಇಂಚಿ ಬೇಡ ಮಾತೆಲ್ಲ ಇಂಚಿ ಬೇಡ ಅಂಚೆ ಪ್ರಯೋಜನ ಬಲೆ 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 ₹20 ತಲೆ ₹20 ₹20 ಬಲೆ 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 ಪೆಟ್ರೋಲ್ ಪಾಡಂದರೆ ಬೋಪಿನಂಚಿನ ಒಂಜಿ TVS ಒಂಜಿ ಗಾಡಿ ಎಂದರೆ ಬೋಲ್ ಬಲೆ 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 ಮಾತೆಲ್ಲ ಇಂಚು ಬರಡು ಮತ್ತೊಂದು ಕಳೆದು ಹೋಗಿದೆ. ಯಾರಿಗಾದರೂ ಸಿಕ್ಕಿದರೆ ದಯವಿಟ್ಟು ಯುವಕರಿಂದ ಸ್ಟಾಲ್ ಅನ್ನು ತಂದು ಕೊಡಬೇಕು. ಹಾಗೆ ಭಕ್ತಾದಿಗಳು ತಮ್ಮ ತಮ್ಮ ಕೈಯಲ್ಲಿರುವಂತಹ ಬೆಲೆ ಬಾಳುವ ವಸ್ತುಗಳ ಬಗ್ಗೆ ಜಾಗೃತಿ ವಹಿಸಬೇಕು. ಕೊರೋನಾ 4ನೇ ಅಲೆಯು ಏನು ಹತ್ತಿರದಲ್ಲಿ ಬರ್ತಾ ಇರಬಹುದು, ಸ್ವಲ್ಪ ಹುಷಾರಾಗಿರ್ಬೇಕು. ಹಾಗೆ ₹20 ಒಂದು ಟಿಕೆಟ್ ಅನ್ನು ಪಡೆದುಕೊಳ್ಬೇಕು. ಈ ಕಡೆ ₹20 ನೋಡಿ, ₹20 हंगे और एक टिकट के होगा क्या? हंगे और एक टिकट के होगा, इधर आके एक टिकट लेने का सब बाकी मुंबई से, दुबई से, अबू धाबी, जब दुनिया के कोने कोने से आए हुए लोग घूम रहे। ಜಗತ್ತದ ಮೂಲೆ ಮೂಲೆ ಹಿಡಿದು ಜನ ಸೇರಿನಂಚಿನ ಏಕೈಕ ಜಾತ್ರೆ ಪಟ್ಟ ನಮ್ಮ ಬೊಮ್ಮನಾಡು ಜಾತ್ರೆ. ದೇಶ ವಿದೇಶ ಡುಪ್ಪುನಂಚಿನ ನಮ್ಮ ಊರದ ಜವನಿರು ಮಾತೆಲ್ಲ ಸೇರಿನಂಚಿನ ಒಂಜಿ ಜಾತ್ರೆ ಪಟ್ಟ ಬೊಮ್ಮನಾಡು ಜಾತ್ರೆ. ಈ ಜಾತ್ರೆ ಬೊಪ್ಪನಾಡು ಯುವಕರೊಂದದ ಮಲ್ಪನಂಚಿನ ಒಂಜಿ ಲಕ್ಕಿಡಿ ಪುಟ್ರವಾದಲ್ಲಿ ಒಂದು ₹20 ತಲೆ ಒಂಜಿ ಟಿಕೆಟ್. ನಾನಾ ಜಾಸ್ತಿ ಪೂರ್ತಿಯಾಗಲೇ ಪಾತ್ರ ಸಿಕ್ಕಂದು ಟಿಕೆಟ್ ಖಾಲಿ ಕೆಲವು ಒರಿದುದು ಜಲಕದ ಬಲಿ ಮುಗಿಪೆಟ್ಟಿಗೆ ಡ್ರಾ ಈ ಸರ್ತಿ ಗ್ಯಾರಂಟಿ. ಆತ ಕಡಿಮೆ ಟಿಕೆಟ್ ಒರಿದಂತುಲೆ ಬಲೆಣ್ಣ ಬಲೆ ಮಾತೆರ್ಲ ಇಂಚಿ ಬರೋಡು ₹20 ತೊಲೆಣ್ಣ ಒಂಜಿ ಟಿಕೆಟ್ ಬಲೆ ₹20 ₹20 ₹20 में टिकट लीजिए। आपका मैं मिक्सर करने पेट्रोल चार्ज देता हूँ। ओ पॉइंट एक रूम का नाम ओ एक ಚಾರ್ಜ್ ಆಗ್ತದೆ ಒಂದು ಲೈವ್ ಒಂದು ಅವಳ ಇದು ಬಾಕ್ಸ್ ಬೇಕಲ್ಲ ಅವಳ ಬಾಕ್ಸ್ ಬಲೆ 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 ಮಾತಾಡಿ ₹20 ತಲೆ ₹20 ಒಂಜಿ ಟಿಕೆಟ್ ಬಲೆ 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 ಅನಿಸಿದ್ದು ಖಾಲಿ ಅಂತ ₹20 ತಲೆ ಒಂಜಿ ಟಿಕೆಟ್ ₹20 ಒಂಜಿ ಟಿಕೆಟ್ 12 घंटे ಬಲೆ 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 ಮಾತಿರ್ಬೇಕು ಬಲೆ
ಅಂಚನೆ ನಮ್ಮ ರಾಜಶೇಖರ್ ವೈದ್ಯರು ಆರೇ ಗುಜರಾತ್ ಟಿಕೆಟ್ ಕೊಡ್ಲ ನಾಡದು ಬರಂದಿಲ್ಲ ಟಿಕೆಟ್ ಯಾಪಂಡ ಒರಿಜಿನಿ ಖಾಲಿ ಕೆಲವೇ ಕೆಲವು ಟಿಕೆಟ್ ಅಂಚಾದು ಮಾತರೆಗಳ ತಿಕ್ಕುನ ಚಾನ್ಸ್ ಇದ್ದೀಸರು ಟಿಕೆಟ್ ಬಲೆ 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 ಅಂಚಿಂಚಿ ಪೋಡೆನ ಇಚ್ಚಿ ಬಲೆ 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 ಆ ಬಲೆ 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 ಇಚ್ಚಿ ಬಲೆ ಬಲೆ మీకు కొరపినంచిన 20 రూపాయల ಒಂಜೊಂಜಿ ಪೈಸೆಲ ದೇವೇಂದ್ರ ಸೇವೆಗೆ ವಿನಿಯೋಗ ಮಾಡ್ತಾರೆ ದಯದೀದಿ ಇಂಚು ಬಲೆ ಮಾತೆಲ್ಲ ಇಂಚು ಬಲೆ 20 ರೂಪಾಯಿ ತಲೆನು ಒಂಜಿ ಟಿಕೆಟ್ ಬೆಲೆ 20 ರೂಪಾಯಿ 20 ರೂಪಾಯಿ ನೋಡಿ ಒಂದು ಟಿಕೆಟ್ ಬೆಲೆ 20 ರೂಪಾಯಿ ರಥಬೀದಿಯಲ್ಲಿ ನಿಲ್ಲಿಸಿರುವಂತಹ ಯಾವುದೇ ವಾಹನಗಳಿದ್ರೆ ದಯವಿಟ್ಟು ಭಕ್ತಾದಿಗಳನ್ನು ತೆರವುಗೊಳಿಸಬೇಕಾಗಿ ವಿನಂತಿ. ಇನ್ನು ಕೇವಲ 4 ಪುಸ್ತಕಗಳು ಉಳಿದಿವೆ. ಬನ್ನಿ ಅತ್ತ ಇತ್ತ ನೋಡಿ ಪ್ರಯೋಜನವಿಲ್ಲ. ಇತ್ತ ಕಡೆ ಬನ್ನಿ ಅಣ್ಣ, ಬನ್ನಿ ಬಲೆ ಮಾತೇ ನೋಡು. ಇದು ಕೇವಲ 3 ಗಂಟೆಗಳಲ್ಲಿ ನಡೆಯುವಂತ ಡ್ರಾ ನಡೆಯಿದೆ. ಜನಕದ ಬಲಿ ಮುಗಿಯದ ಕ್ಷಣದಲ್ಲಿ ನಡೆಯುವಂತ ಅದೃಷ್ಟ ಪರೀಕ್ಷೆ. ಅದರಲ್ಲಿ ಗೆದ್ದವರಿಗೆ ಬಂಪರ್ ಬಹುಮಾನ TVS ಜುಪಿಟರ್, ಹಾಗೆ ಪೆಡೆಸ್ಟಲ್ ಫ್ಯಾನ್ ಇದೆ, ಹಾಗೆ ಸೈಕಲ್ ಇದೆ. ಬಲೆ ಅಂಚಿ ಇಂಚಿದ ಒಡೆಯನ್ನ ಇಂಚಿ ಬಲೆಯನ್ನ ಮಾತೆಲ್ಲ ಇಂಚಿ ಬರೋಡು. ಬಲೆ ನನ್ನ 1ನೇ ಟಿಕೆಟ್ ವರೆಗೆ 1ನೇ ಖಾಲಿ ಮೂಜಿ 4 ಬುಕ್ ವರೆಗೆ ನಾತ ಮುಗಿಯಲ್ಲದೆ ఒక ಡ್ರಾನೆ. ಬಲೆ ಮಾತೆರ್ಲ ಇಂಚಿ ಬರೋಡನ್ನ ಅಂಚಿಂಚಿದೊಂದು ಪ್ರಯೋಜನ ಇಚ್ಚಿ ಮಾತೆರ್ಲ ಇಂಚಿ ಬಲೆ ನಾನು ಜಾಸ್ತಿ ಟಿಕೆಟ್ ಒದಗಿಸಿ ಜಾಲಕದ ಬಲಿ ಮುಗಿನ ನೆಕ್ಸ್ಟ್ ಗಡಿಗಡಿ ಅದೃಷ್ಟ ಪರೀಕ್ಷೆ ನಡಪಡು. ಬಲೆ ಮಾತೆರ್ಲ ಇಂಚಿ ಬರೋಡು. ಬನ್ನಿ ಅಂಚಿ ಒಡೆನ ಇಂಚಿ ಬಲೆ ಮಾತೆರ್ಲ ಇಂಚಿ ಬರೋಡು. ಬಲೆ ಅಂಚಿ ಇಂಚಿರೋದು ಪ್ರಯೋಜನ ಇಂಚಿ ಬಲೆನ ಮಾತೆರ್ಲ ಇಂಚಿ ಬರೋಡು. ಅಂಚಿ ಇಂಚಿರೋದು ಪ್ರಯೋಜನ ಇಂಚಿ ಬರೋಡು.
ಬನ್ನಿ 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 ಅರ್ಥ ಆಯ್ತಾ ನೋಡಿ ಬೇಗ ನೋಡಿ ಇಂಥ ಕಡೆ ಬಂದು ನಿಮ್ಮ ಟಿಕೆಟ್ ಅನ್ನು ಪಡೆದುಕೊಳ್ಳಿ. ಕೆಲವು ಟಿಕೆಟ್ಗಳು ಉಳಿದಿವೆ. ಕೇವಲ 4 ಪುಸ್ತಕಗಳು, ಕೇವಲ 4 ಪುಸ್ತಕ ನೋಡಿ. ಬನ್ನಿ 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 ದೇಶ ವಿದೇಶಗಳಿಂದ ಆಗಮಿಸಿರುವ ಭಕ್ತಾದಿಗಳಲ್ಲಿ ವಿನಂತಿ, 20 ರೂಪಾಯಿ ಒಂದು ಟಿಕೆಟ್ ನೋಡಿ. ಬಂಪರ್ ಬಹುಮಾನವಾಗಿ CS ಜುಪಿಟರ್ ಇದೆ. ಹಾಗೆ 2ನೇ ಬಹುಮಾನವಾಗಿ ಪೆಡೆಸ್ಟಲ್ ಪ್ಯಾನರ್ ಸೈಕಲ್ಗಳು, 3ನೇ ಬಹುಮಾನವಾಗಿ ಬಲೆ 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 ಬಲೆ
ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಅಂದು ಗೋವಿಂದ ಗೋವಿಂದ ಅಂದು ಗೋವಿಂದ. ಬಪ್ಪರಾಜ್ ಶ್ರೀ ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಅಂದು ಗೋವಿಂದ. ಪಂಚ ದುರ್ಗಾ ಪರಮೇಶ್ವರಿ ಪಾದಾರವಿಂದಕ್ಕೆ ಗೋವಿಂದ ಅಂದು ಗೋವಿಂದ. ಜಯ ದುರ್ಗಾ ಪರಮೇಶ್ವರಿ ಪಾದಾರವಿಂದಕ್ಕೆ ಗೋವಿಂದ ಅಂದು ಗೋವಿಂದ. ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಮ್ಮನವರ ವರ್ಷಾವಧಿ ಜಾಥಾ ಮಹೋತ್ಸವ ಈಗ ತಾನೇ ರಥ ಆರೋಹಣಗೊಂಡು ಒಂದು ಪ್ರದಕ್ಷಿಣೆ ಬರ್ತಾ ಇದ್ದಾರೆ. ತದನಂತರ ಚಂದ್ರಶಾನುಭಗರ ಕುದುರೆಗೆ ಜಳಕಕ್ಕೆ ಹೊರಡಲಿದ್ದಾರೆ. ತದನಂತರ ಜಳಕದ ಉತ್ಸವ ಬಲಿ ನಡೆಯಲಿಕ್ಕಿದೆ. ಅದೇ ರೀತಿ ಧ್ವಜ ಆರೋಹಣ ಆಗ್ಲಿಕ್ಕಿದೆ. ಇದರೊಂದಿಗೆ ನಮ್ಮ ಲಕ್ಷ್ಮೀ ಡ್ರಾ ನಡೆಯಲಿಕ್ಕಿದೆ. ಬನ್ನಿ, ಕೇವಲ 20 ರೂಪಾಯಿ ಬಂಪರ್ ಬಹುಮಾನ ಇದೆ ನೋಡಿ. ಜುಪಿಟರ್, ದ್ವಿತೀಯ ಬಹುಮಾನ ಸೈಕಲ್, ತೃತೀಯ ಪೆಡೆಸ್ಟಲ್ ಫ್ಯಾನ್ ಹಾಗೂ 5 ಆಕರ್ಷಕ ಬಹುಮಾನಗಳು. ಬನ್ನಿ, ಕೆಲವು ಟಿಕೆಟ್ ಉಳಿದಿವೆ. ನಿಮ್ಮ ಅದೃಷ್ಟ ಪರೀಕ್ಷೆಯೊಂದಿಗೆ ದೇವಸ್ಥಾನಕ್ಕೆ ಮಾಡಿದಂತಹ ವಿದ್ಯುತ್ ದೀಪಾಲಂಕಾರ, ದೇವಳಕ್ಕೆ ಮಾಡಿದಂತಹ ಹೂವಿನ ಅಲಂಕಾರ, ಬ್ರಹ್ಮರಥಕ್ಕೆ ಮಾಡಿದಂತಹ ವಿದ್ಯುತ್ ದೀಪಾಲಂಕಾರ, ಇದೆಲ್ಲ ನೀವು ಕೊಡುವ 20 ರೂಪಾಯಿಯ ಸೇವೆ ನೋಡಿ. ಬನ್ನಿ, ನಿಮ್ಮ ಅದೃಷ್ಟ ಪರೀಕ್ಷೆಯೊಂದಿಗೆ 20 ರೂಪಾಯಿಯ ಸೇವೆಯನ್ನು ನೀಡಿ. ಕೇವಲ 20 ರೂಪಾಯಿ. ಬನ್ನಿ. ದೇವಳಕ್ಕೆ ಮಾಡಿದಂತಹ ವಿದ್ಯುತ್ ದೀಪಾಲಂಕಾರ, ಬ್ರಹ್ಮರಥಕ್ಕೆ ಮಾಡಿದಂತಹ ವಿದ್ಯುತ್ ದೀಪಾಲಂಕಾರ, ದೇವಳಕ್ಕೆ ಮಾಡಿದ ಹೂವಿನ ಅಲಂಕಾರ, ಇದೆಲ್ಲ ನಿಮ್ಮ ಈ ಅದೃಷ್ಟ ಚೀಟಿಯ 20 ರೂಪಾಯಿಯ ಒಂದು ಧನಸಹಾಯ ಮುಖಾಂತರ ಆಗುವಂತಹ ಕೆಲಸ ನೋಡಿ. ಬನ್ನಿ. ಅಲ್ಲೇಣ್ಣ, ಖಾಲಿ 20 ರೂಪಾಯಿ ತುಲೆ. ಫಸ್ಟ್ ಪ್ರೈಸ್ ಜುಪಿಟರ್, ಎರಡನೇ ಪ್ರೈಸ್ ಸೈಕಲ್ ಉಂಡು, ಮೂರನೇ ಪ್ರೈಸ್ ಪೆಡೆಸ್ಟಲ್ ಫ್ಯಾನ್, ಅಂಚಿನ 5 ಆಕರ್ಷಕ ಬಹುಮಾನ. ಮತ್ತೆ ಕೆಲವು ಟಿಕೆಟ್ ಉಳಿದಿವೆ. ಬನ್ನಿ, ನಿಮ್ಮ ಅದೃಷ್ಟ ಪರೀಕ್ಷೆ ಮಾಡಿ ಅದೇ ದೇವರ ಸೇವೆ ಮಾಡುವ ಒಂದು ಅವಕಾಶವನ್ನು ಪಡೆಯಿರಿ. ಬನ್ನಿ, ಕೇವಲ 20 ರೂಪಾಯಿ. ನೀವು ಕಾಣುವಂತಹ ವಿದ್ಯುತ್ ದೀಪಾಲಂಕಾರ, ಅದೇ ರೀತಿ ದೇವಳಕ್ಕೆ ಮಾಡಿದಂತಹ ಹೂವಿನ ಅಲಂಕಾರ, ಬ್ರಹ್ಮರಥಕ್ಕೆ ಮಾಡಿದಂತಹ ಹೂವಿನ ಅಲಂಕಾರ, ಇದೆಲ್ಲ ಈ ಅದೃಷ್ಟ ಚೀಟಿ ಯೋಜನೆಯಿಂದ ಬರುವಂತಹ ಒಂದು
ಕಾರ್ಯಕ್ರಮವಾಗಿದೆ. ಬನ್ನಿ, ಕೇವಲ 20 ರೂಪಾಯಿಯಲ್ಲಿ ನಿಮ್ಮ ಅದೃಷ್ಟ ಪರೀಕ್ಷೆಯನ್ನು ಮಾಡಿ ಅದರೊಂದಿಗೆ ದೇವರ ಸೇವೆಯನ್ನು ಮಾಡುವಂತಹ ಒಂದು ಅವಕಾಶವನ್ನು ಪಡೆಯಿರಿ. ಕೇವಲ 20 ರೂಪಾಯಿ. ಬನ್ನಿ, ಕೆಲವೇ ಟಿಕೆಟ್ಗಳು, ಕೇವಲ ಒಂದು ಬುಕ್ ಮಾತ್ರ ಉಳಿದಿದೆ. ಬನ್ನಿ, ಆದಷ್ಟು ಬೇಗ ನಿಮ್ಮ ಟಿಕೆಟ್ ಅನ್ನು ಪಡೆದು ಒಂದು ಅದೃಷ್ಟ ಪರೀಕ್ಷೆಯೊಂದಿಗೆ ದೇವರ ಈ ಪುಣ್ಯ ಕಾರ್ಯದಲ್ಲಿ ಭಾಗಿಯಾಗಿ ಕೇವಲ 20 ರೂಪಾಯಿ.
ಅಂಜಿಗಿದೀವಲ್ಲ ಆಮೇಲೆ ಬತ್ಕೊಂಡ ಹೋಗ್ಬೇಕು. ಹೌದು.
అట్లంతా సైడ్ ఇస్తుంది పన్నెండు అడే పోదు ఉంది అడే పోదు ఉంటుందా అడే పోదు ఉంటుందా అందావే ವಿನಂತಿ ರಬ್ಬರ್ ಒಂಜಿ ಮೊಬೈಲ್ ತೆಗೆದ್ರೆ ಐತ ಗುರ್ತ ಬಂದು ಎಲ್ಲ ಪಕ್ಕ ಬೋಲಿ ಒಂದೇ ಕಟ್ಟಡ ಅಷ್ಟು ಮೊಬೈಲ್ ಉಂಟು ನೈನಿದೈದು ಗುರ್ತ ಬಂದು ಪಕ್ಕ ಬೋಲಿ ರಬ್ಬರ್ ನಮ್ಮ ರಥವೇಂದ್ರ ಜವಾನಿಯರನ್ನ ಏನಾರಂತ ಉಪಯೋಗಿಸಬಹುದು ಅವಿನ ಮೂಲ ಕಂಡು ಹೋಗ್ತಾರೆ ದಯచేసి ಇದರಿಂದ ಆಫೀಸರಿಂದ ಬಂದಿದ್ದಲ್ಲ ಮೊಬೈಲ್ ನ ಗುರ್ತ ಬಂದು ಮತ್ತೊಂದು ಬೋಲಿ
லட்ச மொபைல் இருக்குது ఏదో దగ్గర కొడుతున్నా ఆయన గుర్తున్న పక్కన ఇప్పుడు పక్కన పోయి మూడు యువకులతో స్టాల్ ఉంటుంది లక్ష మొబైల్ ఇస్తుంది మంచి బస్సులు దిగుతుంది ರಸಬೀಡಿದೆ ಅಷ್ಟು ಮೊಬೈಲ್ ಸಿಗುತ್ತದೆ ನಮ್ಮ ರಸ ಉಳಿಸಿನ ಜವಾರಿ ಅನ್ನಬಹುದು ಡೈರಿ ರೈತ ಗುಡ್ಡ ಮತ್ತು ಸಾಧು ಬೋಲಿ
ಪ್ರೇಮದ ಮನಸ್ಸುಗಳಿಗೆ ಸಂಚಿತವಾದವನ್ನು ಮಾಡುವಂತಹ ಸುಧಾರಿತ ಗೀತೆಯನ್ನ ಇಷ್ಟೇ ಅದ್ಭುತವಾಗಿ ವೇದಿಕೆಯಲ್ಲಿ ಪ್ರಸ್ತುತಪಡಿಸಿದ ರವೀಂದ್ರ ಪ್ರಭು ಚಿತ್ತಿಗುಡಿ ರೇಷ್ಮಾ ಮಂಜುನಾಥ್ ಮತ್ತೊಮ್ಮೆ ಪ್ರೀತಿಯ ಒಂದನೇ ವಂದನೆಗಳನ್ನು ಸಲ್ಲಿಸಿದ್ದಾರೆ. ಕಾರಣಿಕ ನಕ್ಷತ್ರ ನಾಡಿನ ಒಂದು ದುರ್ಗಾ ಪರಮೇಶ್ವರಿಯ ಪವಿತ್ರವಾದಂತಹ ನಕ್ಷತ್ರದಲ್ಲೇ ಜಾತ್ರಾ ಮಹೋತ್ಸವದ ಪೂರ್ವಕ ಆಚರಿಸಿರುವಂತಹ ಎಲ್ಲ ಭಕ್ತ ಮಹಾಶಯರಿಗೆ ಕಲಾ ಅಭಿಮಾನಿಗಳಿಗೆ ಪ್ರೀತಿಯ ಸ್ವಾಗತವನ್ನು ತಿಳಿಸಿದ ವೇದಿಕೆಯಲ್ಲಿ ಮುಂದಿನ ಹಾಡನ್ನ ಹಾಡಲಿಕ್ಕೆ ನಮ್ಮ ಕರಾವಳಿ ಕರ್ನಾಟಕದ ಹೆಮ್ಮೆಯ ಗಾಯಕವಿದ್ದ ದಿನೇಶ್ ಕಿಣಿಗೋಳಿಯವರನ್ನ ವೇದಿಕೆ ಮೇಲೆ ಆಹ್ವಾನಿಸ್ತಾ ಇದ್ದಾರೆ. ಮತ್ತೊಂದು ಸುಮಧುರವಾದಂತಹ ಗೀತೆ ನಮಗೋಸ್ಕರ ವೇದಿಕೆ.
Thank you.